ಗತ್ತದ ಮೀಸದ ಬೀರೆ ಒಂದು ಡಿಕೋಲಂಜಿ ಸುತ್ತೋದ ಸೀಮೆಗೆ ಉಮ್ಮನೆ ದೇವರ ಬರುವಾದು ಕಣ್ಣಿಗೆ ಕಾಣುವ ದೇವರು ಮುಚ್ಚಿಲೈ ಬಾಯಿ ಬಚ್ಚನು ತಾನೆ ಅವು ದೇವರು ತಾನೆ ಸುಮಾರು ಸರ್ತಿ ಪಂಡೆ ಮರೆಯಲಾರದೆ ದುರ್ಘಟನೆ ನಡೆಯುವ ವೇದಿಕೆ ಮದುವೆ. ಕೆಲವೊಂದು ಪೇರು ಮಧು ಆಜಿ ತಿಂಗಳು ಮುಟ್ಟ ಚೀಪೆಗೆ ಬುಕ್ಕವೇ ಯಾರಿಗೆ ಯಾರುಂಟು ಎ ರೆಹಮಾನ್ನ ಸಂಸಾರ ಮೇಲಿನ ಒಳ್ಳೆ ನಿಜವುಳ್ಳ ದಾನ பண்ணுவேரு பொருளுத பொஞ்சவு ஒருத்தே புடு இருவர் இருவர் இருவராய் பத்து ಎಲ್ಲ ಮೋನೆ ಇದು ಭಾಗ್ಯ ಇದು ಭಾಗ್ಯ ಇದು ಭಾಗ್ಯವಯ್ಯ ಪದ್ಮನಾಭನ ಬೇಗ ಸೇರಯ್ಯ ಪೋ. ಗಾವೋ ವಿಶ್ವಸ್ಯ ಮಾತರಃ ಅಂಚೊಂಡ ಬೆತ್ತ ಚತುರ್ದಶ ಬೋನ ಪ್ರತೀಕವಾಯಿನವು. ಬೆತ್ತದ ಮೋನೆಡು ಬ್ರಹ್ಮದೇವರೇನು, ಬೆತ್ತದ ಕಂಟೆಲುಡು ರುದ್ರದೇವರೇನು, ಬೆತ್ತದ ರಡ್ಡು ಕಣ್ಣುಲೆಡು ಸೂರ್ಯ ಚಂದ್ರರೇನು, ಬೆತ್ತದ ರಡ್ಡು ಕೊಂಬುಲೆಡು ರಾಮ ಲಕ್ಷ್ಮಣರೇನು, ಬೆತ್ತದ ಮೇಲ್ದಿತ್ತಿನ ಕೋಟಿ ಕೋಟಿ ರೋಮಲೆಡು 33 ಕೋಟಿ ದೇವತೆಲೇನು, ಬೆತ್ತದ ಬೀಲೊಡು ಸರ್ಪ ಸಂತತಿನು, ಬೆತ್ತದ 4 ಕಾರುಡು 4 ವೇದುಲೇನು, ಬೆತ್ತದ 4 ಕಾರುದ ಎನ್ಮ ಹಾವಡಡು ಅಷ್ಟದಿಕ್ ಬಾಲಕೆರೇನು, ಬೆತ್ತದ ಕಿರ್ಂದೆಲ್ಡು ಅಮೃತನು ತೂಯಿನ ದೇಶಮಗ ನಮ್ಮ ಭಾರತ. ಕೇಳಿ ಸಂಗತಿ ಮಾನವತನೆ ಪನುವಿಯಾರು ಹಿರಿಯ ಪಂಪಿನಿಲಿಟು ಆನು ನಮ್ಮನೆ ಓತೆ ಬೋನ ಪಡಿಕಾದಿನಿಗೆ. Yaksha Tilike. This program is sponsored by Gold Winner Refined Sunflower Oil. Powered by M. Sanjeev Shetty Silks and Readymades, MG Road, Mangalore, Main Road, Puttur. Co-sponsored by Atmashakti Vividodesha Sahakari Sangha Niyamita, Mangaluru. SS Sheet Jewelers and Diamond House, Mangaluru. Agri Enterprises, Electronics and Furnitures. And Rohan Corporation, Rohan City, Vijay, Mangalore. Jayatu Brahmari, Jayatu Sharvari, Jayatu Jaya Parameshwari. Jayatu Brahmari, Jayatu Sharvari, Jayatu Jaya Parameshwari, Jayatu Jaya Parameshwari. Bharita Bhagyada Nidhige Parisu. Bharita Bhagyada Nidhige Parisu, Jayatu Rajarajeshwari, Jayatu Rajarajeshwari. Bharita Bhagyada Nidhige Parisu, Jayatu Jayarajeshwari. Jayatu Brahmari, Jayatu Sharvari, Jayatu Jaya Parameshwari. Bharita Bhagyada Nidhiye Parisu, Jayatu Rajarajeshwari. Jayatu Brahmari, Jayatu Sharvari, Jayatu ತೀರ್ಥ ಪ್ರಸಾದ ಎಂಚಿನ ಮಂಗಳಾರತಿ ವಾಲ್ತೇನೆ ದೇವರನ್ನು ದೇವಿನ ತುತಿ ವಾಲ್ತೇನೆ. ಆ ಸ್ತುತಿ ಇನಿ ಅಂಗಾರದ ದಿನ ಇನಿ ದೇವಿನ ಸ್ತುತಿ ಅಂಚ ಎಂಕಲ್ನ ಇಲ್ಲ ಮತ್ತೆ ಅಂಚ ಕ್ರಮ ಉಂಡು. ಎಲ್ಲೆ ಬುಧವಾರ ಎಲ್ಲ ಬುಧವಾರದಲ್ಲಿ ಅಂಜಿದ್ದಿ ಬುಧವಾರದ್ದಿ ರಜೆ ಅಂದತ್ತೆ ಬುಧವಾರದ್ದಿ ಗುರುವಾರದಾನಿ ರಾಘವೇಂದ್ರ ಸ್ವಾಮಿ, ಶುಕ್ರವಾರದಾನಿ ಅಪ್ಪೆ ಚಾಮುಂಡೇಶ್ವರಿ ಚಾಮುಂಡೇಶ್ವರಿ, ಬೊಕ್ಕ ಶನಿವಾರದಾನಿ ಅಯ್ಯಪ್ಪ ಸ್ವಾಮಿ, ಐತಾರದಾನಿ ರಜೆ, ಸೋಮವಾರದಾನಿ ಕೂಡ ಐಸರದೇವಿ. ಅಂಚ ಏರೆಗ್ ಬನ್ನಿ ಏರೆಗ್ ಕಷ್ಟ ಏರೆಗುಂಡು ಜೀವನುಡು ಅಕ್ಲೆಗಂಚ ಅಪಗ ದೇವರನ್ನ ನೆನಪಾಪುಂಡು ದೇವೇರ್ನ ನೆನಪಾಪುಂಡು ದೇವೇರ್ ಮಂಡೆ ಬೆಚ್ಚಾಪುಂಡು ಬೇರೆ ಪನ್ನೇರೆ ಪಿದಾಡ್ನ ಉಂಡತೆ ಎನ್ನ ಪರಿಚಯ ಉಂಡ ಪಚ್ಚನಾಡಿದ ಪದ್ಮನಾಭೆ ಬಂಡಯಾನೆ ಪಚ್ಚೆ ಪದ್ಮನಾಭೆ ಪಚ್ಚೆ ಪದ್ಮನಾಭೆ ಎಂಕದನೆ ಪತ್ರ ಅರಿತು ಹೆಚ್ಚಾತಲ್ಲ ಪಚ್ಚೆ ಅಂದೆ ಪಚ್ಚೆ ಪಚ್ಚನಾಡಿ ಪಚ್ಚನಾಡಿ ಕಜಾಬಾಡ್ನ ಜಾಗದತ್ತು ವಾಸನೆ ಅವರಿಯರೆ ಪಚ್ಚನಾಡಿ ಬಂಡ ದುಂಬು ಇತ್ತೆ ನಿದ್ದಿ ಇತ್ತೆ ಮುಲ್ಪ ಇಂಚಿ ಬರ್ತದೆ ಇತ್ತೆ ಮುಳ್ಳು ಪಚ್ಚಿನಾಡು ಕಡಪು ಅಂದ ಅಂಚ ಪಚ್ಚೆ ಬೋಡು ಪಚ್ಚೆ ದಿನ ಒಂಚೂರು ಬಂಗ ನನ್ನ ಕಷ್ಟ ಅಂಚ ಪಂಡ ಪಚ್ಚೆ ಪಂಡ ಕೃಷಿತ ಸಂಕೇತ ಬೇರೆ ಕೃಷಿ ಓಳುಂಟು ನನ್ನ ತರಕಾರಿ ತಿನ್ನೋಡಿಯಾ ಅಂಚ ಅಂಚ ಅದು ಪದ್ಮನಾಭೆ ಪನಿಯರೆ ಪದ್ಮನಾಭೆಯನ್ನು ಒಟ್ಟಿಗೆ ಉಳ್ಳಾಳು ಬುಡೆದ್ದಿ ಸುಂದಾರಿ ಪೋಂಡು ಸುಂದರಿ ಸುಂದರಿ ವಾ ಪುಡೆರ್ತದ ಉಂಡವು ಗುಣ ಸುಂದರಿ ಕಾಳಿ ಸುಂದರಿ ಗುಣ ಸುಂದರಿ ಪುದಾರ ಪುನಃ ಸುಂದರಿ ಅತ್ತಿ ಗುಣ ಸುಂದರಿ ಗುಣ ಸುಂದರಿ ಆ ಮೋನೆ ಕಪ್ಪುತ್ತನ ದಾನೆಂ ಬೇರೆ ಬುಕ್ಕ ಮನಸ್ಸು ಎಡ್ಡೆ ಬೋ ನಿಜವಾದಲ ಕೆಲವು ಬೊಲ್ದುದ ಪೊಂಜನಕ್ಲೇನ್ ತೂವೋಡು ಬೇರೆ ಇಂಚ ತೂನಗಂಚ ಸೆಡ್ಡಿಂದ ನೆತ್ತೆರ್ ರಟ್ಟು ಅಡಿಗೆ ಮನಸ್ಸು ಮನಸ್ಸು ಬಿಡು ಇಲ್ಲ ಬಾಕಿಲ್ಗೆ ಬಂಡ ಒಂಜಿ ಲೋಟೆ ನೀರು ಕೊರ್ಪೇರ ಒಲ್ತು 10 ಸರ್ತಿ ಲೆಪ್ಪುಡು ಪಿದೈ ಬರೋಡ ಅಕ್ಕೆ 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 ತುಲೆ ಕಪ್ಪು ವೈಕಲ ಬಡ್ಚಂದ ಕಾಪು ಕಾಲು ಹಿಂದೆಡ್ದು ಕಪ್ಪುದ ಕೆಲವು ಪೊಂಜನಕ್ಲು ನೆಡ್ದುಲ ಕಪ್ಪು ಉಂಡ ನೆಡ್ದು ಕಪ್ಪುದ ಪೊಂಜನಕ್ಲು ಅಪ್ಪಗೇನು ಆತು ಕಪ್ಪ ಆತು ಕಪ್ಪ ಇಜ್ಜ ಎಂಕ್ ನಿನ್ನ ತೂದು ತಪ್ಪೆ ಸತ್ರ ಹೊಸತ್ತು ನ ಕಪ್ಪುಂದ ಆಪುಂಡು ಅವು ಕೆಲವು ಕೆಲವು ಜಾಗುತ್ತಲ್ಲ ನಮ್ಮ ಹೊಸ ಸುರು ಪೊಗ್ಗುನಗ ವಾಸನೆ ಆರ್ಪುಂಡು ಬೊಕ್ಕ ಅಭ್ಯಾಸ ಅಭ್ಯಾಸ ಅಂಡ ಬೊಕ್ಕ ನಂಗೆ ವಾಸನೆ ಎಲ್ಲಿ ಎಲ್ಲಿ ಅತ್ತಪ್ಪ ನನ್ನ ಓಡಿ ನನ್ನ ಎಲ್ಲಿ ಅಂತ ನೀ ತೋಜೋನೆ ಇರಲ್ಲ ಅಪಗಂಡ ಪಿರ ಇಟ್ಟಿಲ್ಲ ಎಂಚಿನ ಅನ್ಪ ಮಾರ ಇದ್ದಿ ಒಂಜಿ ಮೂಕುತ್ತಿ ಅಲ್ಲ ನೆಡ್ದು ಮಲ್ಲ ಆರ್ಪುಂಡು ಕೆಲವು ಗಟ್ಟದಾಕಲ್ ಏರ್ ವಾಡ್ನು ಕೆಲವು ಗಟ್ಟದ ಹಂಚಿದಾಕಲ್ನ ಕಪ್ಪಿತ್ತಿನಟ್ಟೆ ಮೂಕುತ್ತಿ ತೋಜು ಜತೆ ಕಪ್ಪುದ ಇಸೆ ತುಳಿ ಒಯ್ಕಲ ಬೋಡ್ಚನ್ನ ಕಪ್ಪುದ ಪೊಂಜನಾಕ್ಲಿ ಏರ್ ಗುರ್ತದ್ಯನ್ನೇ ಬತ್ತನಲ್ಲ ನೀರ್ ಕೊರ್ಪುನ ಬುಡಿ ಮಧ್ಯಾಹ್ನ ಬತ್ತನ ಉಂಡುದು ಬೋಪರನ್ನ ಅಂದಕೇನು ಬೇರೆ ಮೋನೆದ ಕಪ್ಪು ಮುಖ್ಯತ್ತನ್ನ ಮನಸ್ಸುದ ಬೊಲ್ದುನರ ಮನೆಯಾಗ ಬೋಡೈನ್ ನಮ್ಮಡ ಅವು ಉಂಡು ಬೋಡೈನ ನಿದ್ಯ ಮಂಡೆ ಪದ್ಮನಾಭೆ ಪುದಾರಿ ಪದ್ಮನಾಭೆ ಒಂಜಿಲದ್ದಿ ಪದ್ಮನಾಭಡಪ್ಪು ನಾವು ಬೋಡಿತಿನ ಓ ಬೋಡಿತಿನ ಬೊಡ್ಚನ್ನಲದ್ಯ ಬೋಡ್ತ ಪೆದಂಬ ನೀ ಅವಳ ಪಿದಂಬ ಅಂಚ ಪಿದಂಬತ್ಯ ಪೆದಂಬು ಅಯ್ಯೋ ದೇವರೇ ಪೆದಂಬುಲ್ಲ ಪಿದಂಬು ಪೆದಂಬುಡೆಲ್ಲ ಪೆದಂಬು ಅವು ಈರ್ನೊಟ್ಟಿಗೆ ಇತ್ತಿತ್ತದ ಅಂಚ ಇತ್ತಿತ್ತದಾತ ನಿನ್ನ ಅಂಬಲ್ನ ಅಪ್ಪೆ ಇಲ್ಲದ ಭಾಷೆ ಅವು ಕಾಪಿ ನಡ್ಕದ ಅಂಚ ಅಲ್ಪತ್ತ ಇಲ್ಲಿ ಅಂಚ ಅದು ಅವು ನಮ್ಮ ಗುರುನೇರಿ ತಲ್ಪೊಲೈ ಅಲ್ಪ ಅಡ್ಕದ ಭಾಷೆ ಅವು ಅಂಚ ಅಂಚ ದಾಯ್ತ ಅನ್ಬುನಿ ಮದಿಮೆ ಅಂಜಿ ಆಯಣ್ಣ ಮದಿಮೆ ಬಂಡದ ಆಯ್ತಾ ಗೊತ್ತುಂಡೆ ಬೇರೆ ಸುಮಾರು ಸರ್ತಿ ಅನ್ ಪಂಡೆ ಮರೆಯಲಾರದೆ ದುರ್ಘಟನೆ ನಡೆಯುವ ವೇದಿಕೆ ಮದುವೆ ಕೆಲವೊಂದು ಪೇರು ಮಧು ಆಜಿ ತಿಂಗಳು ಮುಟ್ಟ ಚೀಪೆಗೆ ಬುಕ್ಕವೇ ಅಂದ ಮದುವೆ ಹಿಡಿದು ದುಂಬಾಂಡ ಚಿಲ್ಲಾರಿ ಮಿನಿ ತಿರ್ಗೇದಿನ ಬೇರೆ ದಾಳದಿತ್ತೆ ದುಂಬು ಒಯ್ಟೆ ಕೈಪಾಟನಲ್ಲಿ ತಿಕ್ಕೇದಿಂಡು ಇತ್ತೆ ಓಳು ನಾಟಿನೆಲ್ಲ ತಿಕ್ಕು ಹೌದಾನೆ ತೇವಂಡ ಯಾನ ಕೈಪಾಡಿನ ಜಾಗಡಿ ಇಜ್ಜನ್ನ ಜಾಗಕ್ಕೆ ಕೈಪಾಡಿನ ಮುಖ ಓಳು ತಿಕ್ಕು ಪನ ಉದ್ದಿ ಕೈಟ್ ಕಾಸು ಉಂತುಜಿ ಇಲ್ಲದ ಕಂಡಿನ ಒರ್ಂಬ ಸರ್ತಿ ಗರ್ಭದಾಂಡು ವಾಸ್ತು ಸಮದ್ದಿನ ಬುಕ್ಕ ದಿಕ್ಕೆಲಿ ಇತ್ತೆ ಇತ್ತೆ ಸ್ವಲ್ಪ ಬೆಂದಿರ್ಡತ್ತ ಅಡಿಗೆ ಅನ್ಪುಣೆಂಕ್ಲ ಬೆಂದಿರ್ಡು ತಿನ್ಪು ತಿನ್ಪುನೆ ಮೀನ್ ಮಾತ ಮಲ್ತಾನೆ ಜಾಲ್ಡುಗುಳ್ಳುದು ಉಲೈಗೊನೇರಲ್ಲಿ ಅಂತ ಬೊಕ್ಕ ಅಗ್ನಿ ಮುಲೆಂದೇ ಇದ್ದಿ ಎನ್ನ ಇಲ್ಲಿ ಇಲ್ಲಿ ತಿರ್ಗಾದ್ ಕಟ್ಟದಿರು ಕಟ್ಟು ನಾವು ಅವು ಹಿಂದಿದ ತಿರ್ಗಾದ್ ಬಂಡ ಅಂಚಿ ತಿರ್ಗಾದ ಅಂಚಸ್ಕಿ ವಾಸ್ತುಕು ತಿಕ್ಕು ಅವು ಹಿಂದಿದ ಮಲ್ಪೈನೇನೆ ಉತ್ತರ ಪ್ರದೇಶದ ಅವು ಬಯ್ಯ ಬಯ್ಯ ಅಂಡ ಬುಕ್ಕ ಬಯ್ಯ ಅಯ್ಯನಗ ಕಟ್ಟದಿನ ತಾಯಿ ಬಯ್ಯ ಅಯ್ಯನ ತೋಜಿದ ಒಟ್ಟಾರೆ ಅವು ಎಂಚಿನಂದು ಎಂಕಲಂದ ಎಂಚಿನ ತೂಪೆ ಬೇರೆ ಒಡೆ ಮುಟ್ಟ ಗೊತ್ತನೆ ಹಿಂದಿ ನಮ್ಮ ಪನ್ಪುನತ್ತಿ ಪನ್ಪೇರತಿ ಒಂಜಿ ಬೇಲೆ ಮಲ್ಪೆದೆ ಬೇರೆ ಹೊಸ ಕಂಡಿ ಕೊಣತ್ತದ್ದು ದೀತಿನಿ ಮನದನಿ ಬೊಲ್ಪು ತೋ ಪೋದು ತುಪ್ಪೆ ಕಂಡಿನಿ ತಿರ್ಗಾ ದೀತಿ ಬುಕ್ಕ ನೆರ್ನೆತ್ತ ಸಾರನೆ ಆತನ ಕೈ ಬೊಲಿಪೆಂಡೆ ನಿಕ್ಲೇನ ವಯಸ್ಸೊನ್ನೆ ಬುಕ್ಕ ವಯಸ್ಸೊನ್ನೆ ಬರ್ತದೆ ಗರ್ತದ ಕೂಡ ತಿರ್ಗಾದ್ದೀನಿ ಅಂಚ ಅಂಚ ಆಯ್ಕು ವಾಸು ಮತ ಸರಿ ತಿಕೊಡ್ಚ ಬೇರೆ ದುಂಬು ಮಾತ ಎಂಚ ಗೊತ್ತುಂಡೆ ಒಂಜಿ ಇಲ್ಲು ಕಟ್ಟುಂಡು ಅವು ವಾಸ್ತು ಗೀಸ್ತು ದುಂಬುದ್ಯಾಂಡು ಕುಟ್ಟಿ ಹಾಕೊಂಡು ಕುಟ್ಟಿ ಹಾಕುನು ಆಕಲ್ ನೆಟ್ಟಾಂಡ ಆಕಲ್ ಒಂಜಿ ಗುರುಕುಲ್ ಬತ್ತು ಕುಟ್ಟಿ ಹಾಕುನು ನಮ್ಮ ನೆಟ್ಟಾಂಡ ಒಂಜಿ ಅನ್ನೇರ ಇದಿನ ಒಂಜಿ ಎಡ್ಡೆ ಒಂಜಿ ಆಚಾರಲು ಬಂದ್ಪೇರ ಆಯ ಅಂಚ ಬತ್ತದ ಆಕಳು ನ್ಯಾಯ ತೂದು ಒಂಜಿ ಕುಟ್ಟಿ ಹಾಕದು ಕ್ರಮ ಇತ್ತೆ ಓಲುಂಡು ಕುಟ್ಟಿ ಓ ಒಕ್ಕಿಯರಿ ರಡ್ಡು ಕಲ್ಲು ತೀದು ಬುಡಿಯರಿ ಕುಟ್ಟಿನ ನೀರಿನ ಚೆಂಡೆದ ಕುಟ್ಟಿ ಹತ್ತು ಬೇರೆ ನೀರಿನ ಮಂಡೆಗೆ ಹಾಕು ಚೆಂಡೆದ ಕುಟ್ಟಿ ಹತ್ತು ಕುಟ್ಟಿ ಬಂಡ ತಳಕ್ಕೆದ ಕುಟ್ಟಿ ಮಲ್ತ ಹಾಕು ಅಂದ ಇತ್ತೆ ಕುಟ್ಟಿ ಬಂಡೆ ಅವು ಕುತ್ತಿ ಪೂಜೆ ದುಮ್ಮ ಇಲ್ಲೊಕ್ಕೆಲ್ದ ದುಮ್ಮನ ಇಲ್ಲು ಬುಡ್ದು ಕೊರ್ಪುನು ಇಲ್ಲು ಬುಡ್ದು ಕೊರ್ನಾಗ ಹಾಕ್ಲಿಕ್ಕೆ ನಮ್ಮ ಮತ್ತೆ ಒಂಜಿ ಅವು ಕೋರಿನ ಮತ್ತೆ ಅವು ಆಚಾರ್ಯನ ಹಾಕ್ಲು ಮರತ್ತ ಬೆಳೆದಾಕ್ಲು ಅವು ಉಲಿಟ್ಟು ಕೋರಿನ ಕೊಯ್ದ ನೆತ್ತೇರಿನ ಮಾತ ಮುಟ್ಟದ ಅಂಚ ಮಾತ ಉಂಡು ಕಿರಮ್ಮ ಕಿರಮ್ಮ ಅಂಡೆ ಇಂಚಿನ ಗೊತ್ತುಂಡೆ ಪಕ್ಕಾಸು ಒವ್ವೋ ಮರ ತಗೊಂಡು ತುಪ್ಪ ನಮ್ಮ ನೆಲಕ್ಕೆ ಬಣ್ಣ ಕಲ್ಲು ಇಜ್ಜಿನ ಉಲಾಯಿ ಬಣ್ಣ ಎಂಜಿನೆಲ್ಲ ಕಲ್ಲು ಗೋಡೆಗೆ ದಿನ ಕಲ್ಲು ಪೊಲ್ ಪೊಲ್ಪ ತಗೊಂಡು ಐಟಿತ್ತಿನ ದುಷ್ಟ ಶಕ್ತಿಲಿಗೆ ಮಾತಂದು ಕೊರ್ದು ಐನು ಅಂಚಿ ಕಡಪುರ್ದು ಮುಕ್ಕುಲು ಐನು ದೆತ್ತು ನಂಗೆ ಬುಡ್ದು ಕೊರ್ಪುನು ಒಂದು ಕ್ರಮ ಇತ್ತೆ ಕುಟ್ಟಿ ಓಳು ಇತ್ತೆ ಕುಟ್ಟಿ ಹಾಕೊಂಡು ಕೆಸರುಗಲ್ಲು ಬಾಡ್ನು ಐಕು ಕುಟ್ಟಿ ಹಾಕ್ಯಾರುಂಡತೆ ಒಂಜಿ ಪೊರ್ಲು ಇಂಚ ಒಂಜಿ ಕೆತ್ತದ ಕುಟ್ಟಿ ಮಲ್ತದೆ ಗಣಪತಿ ಐನು ಬುಟ್ಟು ದುಂಬು ಓಳುತ್ತನು ದುಂಬು ಆತ ತಾಕತ್ತನ ದಾನೆಗೆ ಆನೆ ಇಲ್ಲಡೆ ಕುಟ್ಟಿ ಹಾಕುನಿಗೆ ನೀಂದು ಇತ್ತೆಂಜಿನಗೆ ಶಿಲಾನ್ಯಾಸ ಕೆಲವು ಇಲ್ಲದ ಎಂಚಿನ ದೇವಸ್ಥಾನ ಕಟ್ಟುನು ಆಂಡ ಇಂದೆ ಅಂಚಂದು ಮಲ್ತಂದಾಂಡಲ್ಲ ಅಂದೆ ಇಂಚಾಪುನುಂದಿ ಎನ್ನ ಅವಸ್ಥೆ ಬೋಡಂಬೇರೆ ಅಲಕ್ಕ ಬರ್ಬತ್ತತಿ ಅಲಕ್ಕ ನಿರಂಜನ್ ದಾಲ ಅಂದು ಅತ್ತು ದಾಲದಿ ಇತ್ತನ ಮಾತ ಪೋತುನು ಏತ ಸರ್ತಿ ಸಯ್ಯಾರ ಬೈರು ಮಂಡೆ ಚೋಟ್ ಬುಕ್ಕ ಇದಾನೆ ಬುಡನೆ ಸಯ್ಯಾರ ಬುಡ್ತು ಮೂಜಿ ಸರ್ತಿ ಪಾನೇರ್ಡ್ ಲಾಗಿದೆ ಆ ಬುಕ್ಕ ನಂದ ನಂದಾರ್ಡ್ ಲೆತಾತ್ ಮಿತ್ತಂದು ಮುಸ್ತಕ ಲೆತಾತ್ ಮಿತ್ತು ಟೋಪಿದಾಗ್ಲಿ ಮಿತ್ತು ಕೊಡತ್ತು ಬಾರ್ ಮುಸ್ತಫೆ ನಮ್ಮ ಗುರ್ತದ ಈ ಪೇಡು ಗೂಡಿನ ಬಲಿಟ್ಟು ಬುಡ್ತು ಪೋಲಿ ಬೋಡ ರಡ್ ಸರ್ತಿ ಬುಕ್ಕ ಬಂಡೆ ನನೊರ ಮೀನಿಂಬ್ಯ ನೀನು ತುಯ್ಯಂದ ಯಾನೆ ಒಂಜಿ ಕಲ್ಲು ತುಂಬುದು ವಾಡ ಇಲ್ಲಿ ಬೊಲ್ಲೊಡೆ ಓಡು ದಾನೆ ಎಂಕ್ಲೆ ಇಂದುವೆ ಬೇಲಣ್ಣ ನಿಕ್ಲೇನು ಕಾಪುನ ನಿಕ್ಲು ಮುಲ್ಪ ಬರ್ತದೆ ಆಂಡ ಮುಲ್ಪ ಉಳ್ಳಾಲ ಸಂಕೊಡ್ದು ಲಾಗಿಗೆ ಅಂದ್ ಪೋತೆ ಈ ತೆತ್ತರ ಅಂದ್ ಲಾಗಿದ್ದು ಬೂರ್ಂಡ ಸೈ ತೊಂದರೆ ಓ ಇರ್ತು ಒಂದೇ ಮಾತಕೆಂಡ ಆಂಡ ಅಲ್ಪ ಲಾಗಿದ್ದು ಸೈತನ ಪೋಂಡೆ ಒಳ್ಳ ಬೇಲಿಡಿ ಬಡ್ತನಾಗ ಒಳ್ಳ ತಿಕಲೊಂಡ ಮಾರಿ ಅಲ್ಪ ಮುಲ್ಪ ಪರಿಂಡ ಕುಡಾಯ್ಕ ಪೊಲ್ಲ ಆಟ ಆಡಿಯರೆ ಕಾಸು ಹೊರಡ್ತ ಮರ್ಲ ಸೈಯರೆ ದಾಂದ ಅನ್ನ ಒಂಜಿ ಒಯ್ಯೋಟ್ ಮಲ್ತ ಎಂಚಿನ ಆಂಡ ಮಲ್ಪೊಡುದು ನಿಗಂಟು ಎಂಚಿನ ಮಲ್ಪುಣ ಏಪಲ ಪನ್ನೊಂದೇ ಗುಳ್ಳುನ ತಂದ ಆಪುನದ ಜೀರ್ಣ ನಿನ್ನ ಕಾರ್ ತಗೊಂಡ ಇಂಚಾತನೆ ಯಾನು ಬಣ್ಣಗಿತ್ತು ಐನಂಜಿ ಪಗಪೊಡೆ ಎಂಚಿನ ಪಗಪೆರೆ ನಿನ್ನ ಓವು ಕಾರವು ಬೊಗೆ ಕಾರ್ದ ನಾಲ್ ಚಕ್ರದ ಕಾರ ನಿನ್ನ ಪಗಪ್ಪಿಯರೆ ಬೊಗೆ ಎಂಕದ ನೆರಪುನು ಮುಕ್ಕುದಿಂದನ ಪೂರ ಈರಿ ಎಂಕದ ನಿನ್ನ ಕೆಪ್ತಂಡೆ ದಿವ ಗೊತ್ತು ನನ್ನ ಬತ್ತಿ ಬೆಟ್ಟಿಗೆ ಬರ್ಪೆದಾರು ಬಾರಿ ಅಡ್ಡೆ ಗುಣ ಎನ್ನ ಬುಡೆದ್ದಿ ಅಂಚ ಇಂಚ ಅಂದ್ ಇತ್ತ ಈರ್ನ ಮುಗಿಲಾಗ ಎಂಕ ನೆರಪರತ ಎಂಚಿನೇ ತಿಜಲಗ ಒಂದು ಬಂಗಾರದಿತ್ತು ನಿತ್ರ ಸಂತೆದ ಪೂರ ಐನ ಮುಕ್ಕುದಿಂದ ಜಾರ ಒಂಜಿ ಎಡ್ಡೆ ಕಾಜಿ ಉಂಡೆ ನಡ ಒಂಜಿ ಮುಂಕುದುಂಡಿ ಪಾತೇರ್ ಬೇರೆ ಬೀರ ಮಂತಿಗಿಂದ ಏಟ್ಲ ಪಾತೇರ್ ಬಾರು ಸಯ್ಯಾಡು ಪಾತೇರ್ ಗಿಂದು ಕುಳ್ಳುನು ವಾಸ್ತು ಸರಿಜ್ಯ ವಾಸ್ತು ಇಲ್ಲದತ್ತು ವಾಸ್ತು ನಾಲೈದ ವಾಸ್ತು ಸರಿ ಸರಿ ಭಾಷೆ ಕೆಟ್ಟ ಮಲ್ಪುಣಪುರ ಮಲ್ಪುಣ ಈ ಇತ್ತಲ ಮಲ್ಪುಣ ಮುಕ್ಕು ತಿಂದರೆ ಏನನು ಎಂಚಿನ ಇತ್ತನ ಬೇರೆ ಹೆಣ್ಮ ಚಕ್ರದ ಗಾಡಿಗೆ ಹೋದ ದುಡ್ಡು ಹೊರತು ಬೈದೆ ಗೊತ್ತುಂಡೆ ಹೆಣ್ಮದೇಕ ಪಾಯಿನಂತ ದುಡ್ಡು ಎನ್ನ ಬಂಗಾರನ ಪೂರ ಆನೆ ಮಾರ್ದಿದ್ದೀನಿ ಬಂಗಾರನ ಮಾರ್ದಿದ್ದೀನಿ ಪಡ ಮದುವೆ ಆಲ್ತನ ಸಾಲ ಸಂದ ಅವ್ರಚ ಸಾಲ ಸಂದಾರ ಎನ್ನ ಬಂಗಾರ ಇರೇ ಬೇನಿಯರದನೆ ಸಣ್ಣ ಬುಕ್ಕ ಮದುವೆ ಆಪನೆ ಎಂಚಿನಕ್ಕೆ ಬುಡೆತಿನ ಮದುವೆ ಆಪನೆ ಮದುವೆ ಆಪನೆ ಬುಡೆತಿನಿ ಏರ್ನ ಬುಡೆತಿನಿ ಇಲ್ಲಿ ತಪ್ಪ ಅವ್ರಚಿ ಬೇರೆ ಬುಡೆತಿನ ಮದುವೆ ಆಪನೆ ದಾಯೆ ದಾಯೆ ಮದುವೆ ಆಪನೆ ಕಂಡಾನಿ ಬುಡೆತಿ ಖಾಲಿ ಕಂಡಾನಿ ಸುಕೊಟ್ಟು ಮಾತಾಡ್ತು ಕಷ್ಟ ಅಟ್ಲ ಬುಡೆತಿ ಆಯ್ನಾಳು ತಾಂಗು ನೋಡು ಗೊತ್ತುನ ಎನ್ ನೆಮ್ಮದಿತ್ತಿ ಬೇರೆ ನೆಮ್ಮದಿತ್ತಿ ಗೊತ್ತುಂಡೆ ಕಂಡಾನಿ ಆಯ್ನ ಎಂಚಪ್ಪಡು ಗೊತ್ತು ಇಲ್ಲಲ್ಲಿ ನರಮ್ಮಣಿ ಬಯ್ಯಾನಗ ಇಲ್ಲ ಬರ್ಪುಂದೆ ಮಾನಸಿಕ ನೆಮ್ಮದಿ ಇಲ್ಲಲ್ತಿ ಕೊಡು ಇಲ್ಲಲೇ ಮಾನಸಿಕ ಮಲ್ತನ ಬದುಕು ಏನಬೇಕು ಅದು ಇಂಚಿನ ಕಂಡ ನನಗೆ ಅಟ್ಟಿನ ಏರೆಗೆ ಮಾನಸಿಕ ಎಂಕ ಶುರು ಆವಡಿತ್ತು ಸುರುಟು ಸುರುಟು ನಾಲ್ ದಿನ ಬತ್ತರಿ ಬತ್ತರಿ ಬುಕ್ಕ ಒಂತೆ ಸಮಯ ಬತ್ತಾನ ಬಳಂಬೆ ಬಲ ಏರ್ ಮರ್ಯಾದೆ ಉಗ್ರ ಸ್ವರೂಪಿ ಅದು ಬುಕ್ಕ ಕಂಡನಿ ಬನ್ನಾಗ ನೆಂಜು ಸ್ವಲ್ಪ ಪರೊಂದು ಬರ್ಪಿ ಬುಕ್ಕ ಬರಂದರಿಂದ ಇಲ್ಲ ಕೊನಪ್ಪುನ ಇಲ್ಲಡೆ ಕೊನತ್ತು ಮಾಡೋಡು ಆಂಡ ಮಾರೈತೆ ಬುಡೆದಿನ ಮಣ್ಣು ಬುಡೆದಿರ ಬಂಗಾರ ಬಂಡ ಎಂಚಿನ ಗೊತ್ತು ಮನೆಯಲ್ಲಿ ಇದ್ದರೆ ಚಿನ್ನ ಚಿಂತೆಯು ಯಾತಕ್ಕೆ ಬಂಡು ಬಂಡದೆ ನಾನು ಮನ್ಪಂದೆ ಗುಳ್ಳಲ್ಲಿ ಮುತ್ತೊಟ್ಟು ತಾರ್ ಬಣ್ಣೆ ಮುರಾಜಿ ಅರಿ ನಾನು ನೇಲ ನೇಲ ಮೇರೆ ತಾರ್ ಬಣ್ಣೆ ಇಲ್ಲಲ್ಲಿ ಬಂಗಾರ ಉಂಡ ಕಾಣಲಿ ನಾನು ಉಂದೊಂಜುಂಡು ಏನಲ್ಲ ಉಂದೆಲ್ಲ ಮುಕ್ಕದಿಂದ ಸಂತೆದ ಕೊನಪುಜೇರಿ ದಿನ ಮುರನೇರ ಪಾತಂ ಪೋತೆ ಜೆತ್ತಿಪ್ಪುನಾಗ ಕಂಡುನೆ ಬಂಗಾರ ಅಂದ ಬೊಗ ಕಂಡುನೆ ಪನಿಯಾರ ಎಡ್ಡೆ ಪೂಜಿ ಕಂಡನೆ ಅತ್ತ ಕಂಡುನೆನ್ ಪಂಟನೆ ಜೆತ್ತು ದಿಪ್ಪುನಗನೆ ಎರೆಗ್ಲ ಗೊತ್ತಾ ಒಂದ್ ಲೆಕ್ಕದಲ್ಲ ಮಲ್ಪು ಇರತ್ತ ಐಕ ಕಂಡುನಂದೇ ಕಂಡನಿ ಮಂಡ ಕಂಡುನೇನ ಕಂಡನಿ ಮಂಡ ಕಂಡುನೆ ಅತ್ತಿ ಪನಿಯಾರ ಎಡ್ಡೆ ಅಪ್ಪುಜಿ ಎಣ್ಣೆ ನೇಂದ ಪನ್ಪುನು ಮಿತ್ತದು ಉಪ್ಪಿನ ಮೋನೆಗೆ ಬುರ್ನ ಇದ್ದಿ ಉಬ್ಬಿದ ಅಂಚಿ ಬಲಿಪುಡು ಇಂಚ ಅವು ಇಲ್ಲ ಚಂದ ಎಂಕ ಅಂದವು ಅಂದು ಬೊಕ ಇಪ್ಪಾಡು ಬಿಡು ನಿನ್ನ ನಾನೆಂತ ಮದಿಮೆ ಆತನೆ ಸುಂದರಿಯೇ ಸುಂದರಿ ಇರಿ ಪಕ್ಕ ಏನು ಬಿಡ್ಲಿ ಮೋನೆ ಪೂಜೆ ಪೂಜೆ ಮೇರೆ ಜನ್ಮ ಮೋನೆ ಪೂಜೆ ಪೂಜೆದು ಎಣ್ಣೆ ವರ್ಷ ತಾನು ಮದಿಮೆ ಆದಿ ಅಂಗನೆ ಆತ ಎನ್ನ ಬಂದಿಡು ಒಂಜಿ ಪುರಿ ಆತನೆ ಇರ್ನ ಬಂಗಾರ ಪುರಿ ಆವಡುಂಡ ಬಯ್ಯಾನಕ ಪೂದುದಾಲ ಸಂಕವಾಸನ ತಿನ್ನು ಸಂಕವಾಸನ ನಾನ ಇನ್ನೇ ತಿನ್ನೋಡತ್ತೇನು ಸಂಕವಾಸನ ಅಕ್ಕ ಮೋನೆ ಮುಟ್ಟಿರ್ತೀವಿ then ಬಣ್ಣ ಹೋಗ್ದ ಬಣ್ಣ ಇತ್ತು ಹೂ ಬಣ್ಣ ಬಣ್ಣ ಬತ್ತು ಇದ್ಯ ಬೇಜಾರ್ ಮಾಡಿ ಇದೆಯಲ್ಲ ಎಂಜಿನ ಇತ್ತೆ ನಮಕ್ ಬೇಲೆ ಇದ್ದಿಂದ ಮಂಡಿ ಚಾನಲ್ ಉಂಡ ಬೇಲೆ ಇತ್ತೆ ನಮ್ಮ ಆರು ಬರಿತಾರ ಇದ್ದೀರ ನಮ್ಮ ಜತ ಬನ್ನಿ ಉಳ್ಳೇರು ಆರ್ಡ ಪೋಯ್ ಆರು ಮುರನಿಂದ ಬಂದಿರು ಪೇಂಟೆ ಅಲ್ಪ ತಿಕ್ಕನಾಗ ಪೇಂಟೆ ಅಲ್ಪ ತಿಕ್ಕನ ಬಂದಿರು ಇಂದಂಬಿಯ ಪದ್ಮನಾಭ ಎಲ್ಲ ಬಲ ಏನು ಪುರ್ಸೊತ್ತು ಪುನಕ ಇಂಚನೆ ಪಾಡ್ಯರ್ಲೆ ಕಲ್ಪ ಅಲ್ಪ ತಿರುಗುಣತ್ ಒಂಜಿ ವ್ಯವಹಾರ ಮಲ್ಪುಂದು ಬುಕ್ಕ ಬೇರೆ ಇಂಕ ಕಲ್ಲು ಬೇರೆ ಬೇರ್ಲ ತೀರು ಜನ ಪ್ರಾಯ ಆತದ ಪ್ರಾಯ ಆತಜಿ ಪ್ರಾಯದ ತಾವು ದುಂಬುರ್ದು ಅಭ್ಯಾಸ ಆ ಒಂಜಿ ಕಲ್ಲು ಒಂಜಿ ದಿನೊಟ್ಟು 10 ಕಲ್ಲು ಮಿನಿ ಅಂಡ ಒಂಜಿ ಗೋಣಿ ಹಿಡಿದಿದ್ದಲ್ಲ ಹೋಯ್ತು ಒಂಪೋವೆ ಆ ಏನು 10 ಕಲ್ಲು ಕೊಂಡು ಮೇಸ್ರಿ ಮಂಡೆ ಗುಟ್ಟಿವಾಡೆ ಬುಕ್ಕ ಈಡುವೆ ನಾನು ಐಕ್ ಬಡತ ಕಲ್ಲು ತುಂಬಿಯರೆ ಆಪುಜಿ ಗೊಬ್ಬರ ತುಂಬಿಯರೆ ಅಲ್ಲಿ ಅಂತೀರಂಡ ಅವು ಏನ ಅಲ್ಪ ದೈವಗೂ ನೀರು ದೀಪನೆ ತುಂಬೋಡ್ಚು ಅಂತೀರಿ ತುಂಬುನ ಬೆಲೆ ಮತ್ತೆ ಆಪುಜಿ ಕಷ್ಟ ಆಪುನ ಬೇತೆದಾಯ್ತ ಎಂಕ ದುಡ್ಡು ಗೆಂಪುನ ಬೆಲೆ ಕೊರ ಅಲ್ಪ ಅಂಚ ನಂಕಾಪುನ ಬೇಲೆ ಊರುಡುದ್ದಿ ಅಂಚದು ಅಡೆ ಪೊಂಡ ತಾನೆಲ್ಲ ಬೇಲೆ ತಿಕ್ಕು ಮಾತ್ರ ಬೇಲೆ ತಿಕ್ಕುನ ತಾರ್ದ ವಿಷಯ ಉಂಡೆಡ್ಡೆ ಸ್ವಂತ ಅವು ತಾರ್ದಂತೆ ಕೇಂದ್ರ ಅಂಚತೆ ಕಾಸು ಮತ್ತ ಕಂಡಾವಟೆ ಉಂಡು ಕೊರ್ಪುನಕುಲುಳ್ಳೇರು ನಮ್ಮಡದ್ದಿಂಡಲ ಬೊಕ ಉದಾರ ಪದ್ಮನಾಭಿ ಎಂಡ ಮುರಣಿ ಬಂತೇರಿ ಮುರಣಿಯನ್ನ ಜಾತಕ ಕೊನ್ನದು ತೋಜನಗ ಅಣ್ಣೇರು ಬಂತೇರಿ ನಿಕ್ಕಿತ್ತೆ ನಿನ್ನ ನಿಕ್ ಮಗುರುಂಡು ಬರ್ಪಿಯವ್ರು ಸೊಡ್ದು ಬುಕ್ಕ ಇಲ್ಲ ಮಗರ್ನತ್ತು ನಿಕ್ ಗಜ ಕೇಸರಿ ಯೋಗ ಮಗು ಗಜಕರ್ಣ ಗಜಕರ್ಣ ನಂಡ ಪುರಿ ಮೇಪು ಅವತ್ತು ಐಕ್ ಪೂಜುನ ಕೊನತ್ತಾರೆ ತಮುರಾಣಿ ಅಂದ ಅಂದ ಎಂಚೆ ನಾವು ಪೂಜುನ ಕಡಮೆ ಎಂಚೆ ನಾವು ಐರು ಬಂಡಾರಿ ಮೂಂಕು ಬಂಜಿದೊಡೆ ಬೋಡು ಗೊತ್ತುನ ಗಜಕರ್ಣತ್ ಗಜ ಕೇಸರಿ ಯೋಗ ಅಂಚಾಂಡ ಇಟ್ಟು ಕಂಡಾಟೆ 4 ಜನನು ಬೆನ್ಪೌನ ಯೋಗ ಗಜ ಕೇಸರಿ ಬಂಡ ಅಂದ ಅಂದ ಇತ್ತ ಪಜೆ ತಿಂದು ಪಜೆನೆ ಪತ್ತನ ಅಂದಾಜಿ ಪಜೆ ಕೇಸರಿ ಪಜೆಟ್ಟಿ 4 ಜನ ಬೆನ್ಪಾಡು ನಮ್ಮ ಕುಳ್ಳುದು ತಿನ್ಪುಣ ಅಂದ ಅಪಗೆ ನನ್ನ ಬಾರೆ ಜೋಲ್ಲ ಈತನೆಟ ಉಂತೊಂತಿನಂತ ಈತನೆಟ ಕುಳ್ಳುದು ತಿಂತ ಪಾರೆ ಅಯ್ಯ ನೆರ್ಪುಂದೆ ನೆರ್ಪುನೆ ಬುಕ್ಕ ಹೋಯ್ ಬಲ್ಲ ಏನ ಐಕೆ ಪಿದಾಡನ್ ಬರ್ತೇನೆ ಬಲ್ಲ ಮತ್ತೆ ಯಾವ ಬಲ್ಲ ಮಿತ್ತೂರ ಮಾಣಿ ಪತ್ತೆ ಪೊತ್ತು ಸರಿಯಾದ ಪತ್ತೂರು ಪೊಗರು ನಲ್ಜಿ ಬಿದ್ದು ನರಿಪಾದು ಮಿತ್ತೂರ ಮಾಣಿ ಪತ್ತೆ ಪೊತ್ತು ಸರಿಯಾದ ಪತ್ತೂರು ಪೊಗರು ನಲ್ಜಿ ಬಿದ್ದು ನರಿಪಾದು ಗತ್ತದ ಮೀಸದ ಬೀರೆ ಒತ್ತುಡಿ ಕೋಲಿ ಸುತ್ತೋದ ಸೀಮೆ ಗುಂಬನೆ ದೇವರ ಬರುವಾದಿ ಜತ್ತಪ್ಪೆ ಜತ್ತಪ್ಪೆ ಬರುವೆ ನಮ್ಮ ಜತ್ತಪ್ಪೆ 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 ಬರುವೆ ನಮ್ಮ ಜತ್ತಪ್ಪೆ ಬರುವೆ ನಮ್ಮ ಜತ್ತಪ್ಪೆ ಬರುವೆ ನಮ್ಮ ಜತ್ತಪ್ಪೆ. ಜತ್ತಪ್ಪೆ ಜತ್ತಪ್ಪೆ ಎಂಚ ಪುದಾರ್ ವತ್ತಿನಿ ಎಂಚೆ ಯಾನ್ ಎಲ್ಲಿಯ ಬಾಳೆ ಪುಣಗಾಗಿ ಎನ್ನ ಅಪ್ಪೆ ಬಣ್ಣೊಂದಿತ್ತನಿ ಅಪ್ಪೆಗ್ಲ ಅಮ್ಮೆರೆಗ್ಲ ಲಡಾಯಿ ಎಲ್ಲಿ ಪುಣಗ ಯಾನ್ ಎಲ್ಲಿಯ ಪುಣಗ ಅಪ್ಪೆ ಅಮ್ಮ ಎಲ್ಲಿಯ ಪುಣಗತ್ತು ಲಡಾಯಿ ಆನಂದು ಬಣ್ಣದು ಕೋಪೋಡು ಎನ್ನ ಅಮ್ಮೇರು ಮೊಟ್ಟು ಜತ್ತೊಂದು ಸೀದಾ ಪೋಯಿನಿ ಮಿತ್ತು ಉಂತೊಂದು ಯಾನ್ ಅಪ್ಪ ಜತ್ತು ಬೋಪರಪ್ಪ ಜತ್ತು ಬೋಪರಪ್ಪ ಜತ್ತಪ್ಪ ಜತ್ತಪ್ಪ ಅವ ಕೇರಿಗ ಜತ್ತು ಬೋಪುಜಿ ಜತ್ತಪ್ಪ ಈ ಜತ್ತಪ್ಪ ಜತ್ತು ಬೋಯಿನ ಅಪ್ಪೆ ಜತ್ತಪ್ಪೆ ಒಕ್ಕದಾದೆ ಅಲ್ಲ ಬರ್ತೊಂಬೋತಿರ್ನ ಬರ್ತಪ್ಪೆ ಓಕೆ ಎಂಚಿನ ಮಾತೆಗ್ಲ ಉತ್ತರ ಉಪ್ಪುಜಿ ಮಾರೆ ತೆರಿದಿನಕಲು ಬಂತೀನಿ ಎಂಚಿನ ಯಾರಿಗೆ ಯಾರುಂಟು ಎ ರೆಹಮಾನ್ನ ಸಂಸಾರ ನೀರ ಮೇಲಿನ ಒಳ್ಳೆ ನಿಜವುಳ್ಳ ಎ ರೆಹಮಾನ್ ಸಂತಾನ ಯಾರಿಗೆ ಯಾರುಂಟು ಎ ರೆಹಮಾನ್ ಯಾರಿನ ಸಂಸಾರ ಯಾರಿಗೆ ಯಾರುಂಟು ಸಂಸಾರ ಎಂಕ್ ಕೇನ್ ಒಂಚೂರು ಆ ಮುರನಿ ಮುರನಿ ಒಂಜಿ ಪ್ರಕಾರನಲ್ಲ ನವ್ವೇ ತರಿ ಕೋರ್ಪುಣೆ ಕೊಕ್ಕಡೆ ಪರಿ ಅಂಚ ಅಂಚ ಪದ್ಮನಾಭಿ ಅಂದು ದಾನೆ ಎಂಚೊಳ್ಳೆ ಎಂಚಿನ ಪುದರ್ಗ್ ಸರಿಯಾದ ನಿಕ್ಲು ಇರುವೆರ್ಲ ಇಜ್ಜಾರಿ ಪಬ್ಬಣ್ಣಿ ಪಬ್ಬಣ್ಣಿ ಪಬ್ಬ ಪಬ್ಬಗ್ ಪಬ್ಬಣ್ಣಿ ಪಬ್ಬು ಪಬ್ಬು ಬೋಲೆ ಅಲ್ಪ ಸುಭಾಷ್ ಪಾಟೀಲ್ ಕಾತೊಂದು ಪಬ್ಬು ನಡೆ ಪೋಪುಜನೆ ಕೈ ಮುಗಿಯರೆ ಐನು ಅನ್ಯಾನ್ ಪದ್ಮನಾಭಿ ಎಂದು ಪಂಡ ಏರಿಯಾ ಪದ್ದು ದೇವೇನಿ ಪದ್ಮನಾಭಿ ಪದ್ಮನಾಭಿ ನಾಭಿ ಪಂಡದಾದ ನಾಭಿನ್ ಮಂಡ ಪೂಲು ಪದ್ಮ ಪಂಡದಾದ ಪದ್ಮ ಪಂಡ ಪೂಲು ತಾಮರೆ ತಾಮರೆ ನಿನ್ನ ಪೂಲ್ಡು ತಾಮರೆ ಉಂಡ ಓನ್ ಓ ರಾಮ ಏತು ಗುಂಡಿಗೆ ಹೋಗ್ತೀನಿ ಆಯ್ತು ಒಂಜಿ ತಾರೆದಾಯಿ ನಡು ಓಲ್ ಗುಂಡಿಯಾಡ ಕೈಟ್ ಕಾಲು ಓಂಡು ಈ ಬಚ್ಚೆ ಅವು ಇಂದು ಬೊಡೆ ಹೆಚ್ಚಿನ ಬೊಡೆ ನಿನ್ನ ಕಣ್ಣು ಹುಡದನೆ ಮದಿಮೆ ಇಂದು ಅವೇ ಸಣ್ಮುಖಿ ಲೆಕ್ಕ ಅವೇ ಸಣ್ಮುಖಿ ಅಸನ್ಮುಖಿ ಕೋಣೆ ಸುಂದರಿ ಇಂದು ಪೂದಾರ್ ಎಂಚಿನ ಸುಂದರಿ ಒಂಜಿ ಬರ್ಸೋಗು ನನೆ ಅಲ್ದಾಂಡ ಏರಿಂದು ಸಮಾಗತ್ತ ಅಣ್ಣನೇ ಒಂಜಿ ಅಣ್ಣ ಬಣ್ಣುಡ್ದ ಆದೊಂಡ ಬಣ್ಣುಡತ್ತು ಪುದರ್ಗ ಸಮಾದ ನರಮಣಿ ಪೇರು ಪೇರು ಸುಂದರಿ ಇಂದು ಬಂದಾಳ ಮಲ್ನ ಮೊನ್ನೆ ಸರಿ ತುಂಡ ಗುಜಿರಿ ಗುರಿಯರ ಗುದ್ದು ದಿನ ತೊಂದೂರ್ದೆಲ್ಲ ಅದು ಸುಂದರಿ ಇರ್ದು ಗುಜಿರಿಂದ ಅತ್ತೆ ಅವು ಬುಡ್ಲೆ ಅಲ್ನ ಬುಡ್ಲೆ ಎಣ್ಣೆ ಇಲ್ಲದತ್ತ ಕೆಲವು ಜನ ತಪ್ಪುದಾರು ಸುಂದರಿ ಬೈಯಡು ಏಳರೆ ಕರಿನಾಗ ಕಣ್ಣು ಪೂಂಕೆರ ಐನು ತುಯ್ಯಾರ ಆಪುಡ ಅವ್ರು ಅಡ್ಡ ಮೂಜಿ ದಿನ ನಿದ್ರೆ ಹಚ್ಚಿರ್ನೆ ಎಂಚನ ಬುಕ್ಕಂಪಣ ಆಯ್ತ ಪುದರ್ಗದ ಆಯ್ತು ನರಮಣಿ ನರಪುನ ಜೀವನದ ಮನೆ ಹೊರಗೆಟ್ನೆ ಮಾರಿ ಬತ್ತನೆಯ ನದರಿಡುಪ್ಪುನೆ ಕೈನಿ ಅಕ್ಕಡ ಅವನು ಬಂತೋಲಿ ಅವಳು ಬಂಡದ ಲೋಕೋಡು ನಾದ ಅವಡು ನಿಜ ಅಯ್ಯೋ ಪುದರಿಡದ ಆಯ್ತು ಬೇರೆ ಜೀವನದ ನದರಿಡುಪ್ಪುನೆ ಬಕ ದಿನೇಶೇ ದಿನ ಏಸಪ್ಪುಂಡೆ ಇಪ್ಪುಂಡ ರಜೆ ಪೂಜಾ ತಿಂಗೊಳಗು ನಾಲು ಉಪ್ಪುನು ದಿನೇಶ್ ಬಂಡಾಂಡೆ ದಿನೇಶೆ ಬಂಡ ಏರ್ ಪುದರಿಡದ ಆದಂಡ್ಯ ಸೂರ್ಯದೇವ ಸೂರ್ಯದೇವ ಬೊಲ್ಪು ಕೊರ್ಪುನೈ ದಿನೇಶ ಅನ್ಪುನಕ್ಲು ಇಲ್ಲಲ್ಲಿ ಮಾತ ಜನ ಇಲ್ಲಲ್ಲ ಬೊಲ್ಪು ಉಪ್ಪುಂಡ ಓ ರಾಮ ಜಪ್ಪುನಗ ಇತ್ತಿನಲ್ಲಿ ತೆಕ್ಕ ಜಪ್ಪು ದಾನೆ ಬತ್ತಾಯ ದಿನೇಶ ಪಾತಿರ್ದು ಆಯನೆ ತರಕು ಪದ್ಮನಾಭ ಪದ್ಮನಾಭ ಏ ಫಲವಾರ ಒಂದು ಉಪ್ಪ ಅಜ್ಜರ ಎಂಚೊಲ್ಲಾರು ಎಡ್ಡೆನ್ನ ದೀತೆರ ಪದ್ಮನಾಭ ಪದ್ಮನಾಭ ಪಂಡ ಏರು ಶ್ರೀಮನ್ ನಾರಾಯಣ ನಾರಾಯಣ ಅಪರ ಅಪರ ಅಪರಾವತಾರ ಅಂದ ಅಂಚಿತ್ತಿನ ಪದ್ಮನಾಭನ ಸ್ಥಿತಿ ತೂಲೆ ಜೋಡು ಜೋಡು ಬಾಡಿಯರೇ ಗತಿ ಇದ್ದು ಬೊಕೇರ್ಲ ಕೇಂಡ ಏನೆಲ್ಲ ಮಲೆ ಕೋಯರುಂಡ ಐಕ್ ಜೋಡು ವಾಡಿ ನಾಚಿಗೆ ಆಪುಂಡು ಗೊತ್ತುಂಟು ಬೇರೆ ಮಣ್ ಬೇರೆ ಸಣ್ಣಿ ನಿಕ್ ಬೆನಿಯರೆ ಕಲ್ಲು ದೇರ್ಪೇರ ಆಪುಜಿ ಕಲ್ಲು ಏರ್ಪೇರ ಆಪುಜಿ ತುಂಬೇರ ಆಪುಜಿ ತುಂಬೇರ ಇಂಕ ಉಂಡು ಎಡತ್ತ ಉಡಿಟ್ಟು ಒಂಜಿ ಪತ್ತೊನ್ಲೆಕ ದೇರ್ಪೇರ ಆಪುಜಿ ದೇರ್ತು ದಿನ ಕೊಣಪೆ ದೇರ್ತು ತರಕ ದಿನ ಕೊಣಪಣ ಐಜಿ ನಾಲಿ ಬೇನೆ ಆಪುಂಡು ಬೊಕ್ಕ ನಿಕ್ ಆಪಿನ ಬೇಲೆವಿಯ ಅಂಚ ತುಂಬೇರ ಆಪುಜಿ ఒక ಮುರಾಣಿ ಎಂಚಿನ ವಿಟ್ಲಾಡು ತುಂಬುನಿ ಎಂಜಿ ಓ ಎಂಚಿನ ತುಂಬಿನೆ ಕಲ್ಲು ಕಲ್ಲು ಕೊಣ ಕಲ್ಲು ಕೊಣ ನಾವು ಒಂಜಿ ರಡ್ಡು ಕಲ್ಲು ಕೊಣಪ್ಪೆ ಅಂಚ ಒಂಜಿ ದಿನೊಟ್ಟು ಒಂಜಿ ನಾಲೇನು ಮಿನಿ ತುಂಬೋಲಿ ಐದು ಹೆಚ್ಚ ತುಂಬಿಯರೆ ಆಪುಜಿ ಆಪುಜಿ ದೆರ್ಪೊಡ್ಚೆ ಒಂಜಿ ಒಂಜಿತೆ ಬೇಲೆಗೆ ಪೋ ಕಲ್ಲುದ ಬೇಲೆಗೆ ಪೋ ನಾಲ್ ಕಲ್ಲು ಕೊಂಡ ಯಾವುಂಡ ಬುಕ್ಕ ಇರ್ದ ಆಯ್ತ ಅನ್ಪರ್ ಇರು ಮಂಡೆ ಚಾಪನ್ ಗೊತ್ತುಂಡು ಎಂಕಲ್ನ ನಿಕ್ಲಗಿ ಇರಗೊಂತ ಉಂಡು ಅಂದತಿ ಒಂದ ತಮ್ಮೇರ್ ಮಲ್ತು ಬಾಟ್ ನಾವು ಬುಕ್ಕ ಅಂಚ ಎಂಕಲ್ನ ಆಯ್ತುಂಡು ಅವು ಕಷ್ಟದಾಗಿ ಕಷ್ಟನೇ ಬೇರೆ ಪನಿಯರೇ ಆಪುಜಿ ಬುಕ್ಕ ಅಂಚ ಅಂಚ ಬುಕ್ಕ ಈ ಪೊಲ ಉರಿ ಎವರ್ ಪುಣೆ ಏನೋಡ ಪಾಚರೋಡು ಅಂದ್ ಬೊಡೆದಿಲ್ಲಲೆ ತೊಂದು ಒಯ್ದ ಅಂದ್ ಇಂದು ದಾಲಜ್ಜಿ ಇರ್ಡನೆ ತೂದು ಅಯ್ಯ ಸದಯ ಸೊಲುಮೆ ಬಯ್ಯ ಪುರ್ತುದ ಮಾನೆ ತೂಯ ದೇವರ ಬರುಟು ಇರಿನ ತೂಯ ದೇವರ ಬರುಟು ಇರಿನಯ್ಯ ಕೋಯ ಕೆಟ್ಟಿದೆ ಇಂಚ ಕಾಯ ಕಸುಬುಲದಾದ ಕೋಯ ಕೆಟ್ಟಿದೆ ಇಂಚ ಸಾಯದಾದಿನ ಪಣಲು ಗೀರು ಇಂಕು ಸಾಯದಾದಿನ ಪಣಲು ಗೀರು ಅಯ್ಯ ಸಂದಯ ಸೊಲುನು ಬಯ್ಯ ಪುತ್ತುದ ಬಾರಿ ಬೇಜಾರಾಪುಂಡು ಅಜ್ಜರೆ ಬೋ ಜಕ ಜಕಪಣ್ಣ ಜಕಪಣ್ಣೆ ನಮ್ಮಿ ಜತ್ತಪ್ಪೆ ಜತ್ತಪ್ಪಣ್ಣ ಬೇಜಾರು ದಾಯ ಗೊತ್ತುಂಡು ದಾಯಗ್ಯ ಓಲ್ಲ ಎಕ್ಕುಜಿ ಬೇರೆ ಓ ಎಕ್ಕುಜಿ ಐಕ್ ಮನೆ the ಓಡಾಡಿಟ್ಟು ಓ ಎಂಚಿನ ಎಕ್ಕುಜಿ ಮಿತ್ತು ದೆಪ್ಪೆರದಲ್ಲ ಎಕ್ಕುಜಿ ದೆಪ್ಪೆರ ಎಕ್ಕುಜಿ ನತ್ತು ಎತ್ತುಜಿ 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 ಇಜ್ಜಿ ಬೇರೆ ಎಂಚಿನ ತಿಕ್ಕೋಡ ನಂಬೇರ ಯಾರಲ್ಲ ತುಳಿ ನಾಲ್ ನಾಲ್ ಕಡೆಟ್ ಒಯ್ಸೊಂದುಲ ಎತ್ತುಜಿಂದು ಪಂಡ ಏರ್ಲ ನಂಬು ನಂಚಿನ ಬನು ನನವರ ಎತ್ತುಜಿಂದು ಪಂಡ ದಾಯ ಸಾಪದಿ ಪರ್ನಿ ಎತ್ತುಜಿ ಪಣ್ಣೆ ದಾಯ ಗೊತ್ತು ದಾಯೆ ಈ ಬೆನ್ಪ ಬೇರೆ ದುಡ್ಡು ಕೊರ್ಪು ಜೇರು ದುಡ್ಡು ಕೊರ್ಪೇರು ಏಪ ತೂಂಡಲ್ಲ ನಂಕ್ ಮರ್ದಗ್ ಐಕ್ ನೆಕ್ಕಂದೆ ಇಂದು ತುಯ್ಯರ ಇಂಚದ್ಯ ಅಲ್ಲ ಅಂಚಾಯಿನ ಎಂಚ ಎಂಚ ಅರೆಡ್ದಾರ ಮರ್ದು ಬರ್ದೆ ಬೊಕ್ಕ ಮಂಡೆ ಹೆಚ್ಚು ನೇವಸತ ನೇವಸ ಬುಕ್ಕ ಚಲಿತೋರ್ತುಡು ವೈಪುನ ಸಾಧಾರಣ ಈಡೆ ಬಿಕರ್ನಾಟೆಗೆ ಬುಕ್ಕ ಅವು ಈ ರಾಟೆಗೆ ಎಣ್ಣೆ ಉಡ್ಜಿನಕ್ಕೆ ಉಂಡತೆ ಕೆರೆ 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 ಎಂಕೊರ ಜೆತ್ತು ನಾಟದಲ್ಪ ಜೆತ್ತು ಲೆಕ್ಕ ಹಾಕು ಆ ನಮ್ಮನ್ನೇ ಸ್ವರ ಏನ್ ಬುಕ್ಕ ಬೋದು ಜಗಲಿಡು ಮತ್ತೆ ಜೆತ್ತು ಉಂಟು ಯಂತ್ರದ ಸ್ವರ ಯಂತ್ರದ ಸ್ವರ ಅಂತ ಗುಡ್ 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 ಹರಿ ಬೇರೆ ಹರಿ ಬೇಜಾರು ಬುಕ್ಕೊಂದು ದಿಕ್ಕಿಲ್ಗೊಂತ ಮುಂಚೆ ಮಾತ ಪಾಡ್ದು ಪುಗೆ ಕಿಂಚ ಮಂಡೆ ಬತ್ತು ಒಂತೆ ಕರದಂಡ ಜಪ್ಪಡು ಬುಕ್ಕ ಪುಗೆ ಹೊತ್ತದ ಕಪ್ಪ ಪುಗೆ ಹತ್ತದ ಕಪ್ಪ ಹೆಚ್ಚಿನ ದೆಂಗದಲ್ಪ ಆಜಿನ ಕುಂಟಾವು ಬೊಕ್ಕ ಕತ್ತಲ ಏನಾಗ ಬೊಕ್ಕ ಕಪ್ಪಂಡದಾನೆ ಬುಲ್ತಾಂಡ ಪೂರ ಸಸರ ಮಲ್ಪುನ ಈರೆ ದಾರ ಈರು ಸರಿ ಪುಣ್ಣ ಇಂಚಾಡೆ ಬಣ್ಣೋಡು ದಾಲ ಬೊಕ್ಕ ಕತ್ತಲೆ ಅವು ಈರು ಪಣ್ಣ ವಿಷಯ ಸರಿಯಾವು ದಾದ ಗೊತ್ತುಂಡೆ ರಂಬೆ ಊರಸಿ ಅಕ್ಕಲು ಮುಕ್ಕಲು ಮಾತ ಏತು ಬೊರ್ತು ಏತು ಬೊಲ್ಪು ಬೊತ್ತೊಂದಿತ್ತು ನಾಡೆ ಮುಟ್ಟ ಬೊಲ್ಪು ತೆಕ್ಕಾಯಿ ಬುಕ್ಕ ಮಾತ ಪೊಣ್ಣು ರಂಬೆ ಊರಸಿ ನಕ್ಲಿ ಅಂದ ನಮಕ್ ಕೇನಿಯರೆ ಅವು ಕೂಸಾಲು ಮರಲು ತೋಜು ಸರಿ ಯೋಚನೆ ಅಲ್ಪ ಗಂಭೀರವಾದ ಇನಿ ಮುಟ್ಟಲ್ಲ ಇನ್ನ ಬಗ್ಗೆ ಏರ್ಲ ಯೋಚನೆ ಮಲ್ತಿ ಯಾನು ಇನಿ ಮುಟ್ಟ ಅಣ್ಣ ಯಾನು ಬದುಕುದಿನ ದಯ ಗೊತ್ತುಂಡು ಸೈಪುನ ಬೊಡ್ಚಿನ್ ದಯನೇಟ ಬದುಕುಗ ಇನಿ ಹತ್ತಂಡ ಎಲ್ಲೆ ಎಂಕೊಂಜಿ ದಾಲ ನಿಲೆ ತಿಕ್ಕು ತಿಕ್ಕು ಇಂದು ವಿಷಯ ಗೊತ್ತುಂಡಿ ರಾಮದೇವೇರು ಕಾಡಿಡೆ ಪೂಜಾರ ಅಂದ ತಿಕ್ಕೇರಿ ಇಂಕ್ ಬಣ್ಣಗ ಸಾದಿ ಏರು ಆಟೋಡತ್ತ ಬನ್ನಿ ಆಟೋಡತ್ತೆ ರಾಮದೇವೇರು ಕಾಡಿಡೆ ಪೋನಾಗ ಆರು ಪಾದಕ್ಕೆ ಜೋಡು ಪಾಡಂ ಪೋಯ್ನತ ಆತು ಬೊರ್ತುಗು ಜೋಡು ಬುಲ್ತನ್ಗೆ ದೊಂಕೊಂದು ಪೋಂದುಲ್ಲೇರು ದೇವೇರೇ ದೊಂಕು ನಡೆದು ಬುಕ್ಕ ಯಾನ್ ಏನನ್ನು ನನ್ನ ಬದುಕವನಕ್ಲು ಏರು ಏರು ಅಪ್ಪಗ ರಾಮದೇವರು ಇಂಚ ತೂದು ತೆಲ್ತೇರು ತುದುಕೆಂಡೇರಿಗೆ ದಾದ ಬೇನಾಪು ನನಗೆ ಜೋಡು ಅಂದ ಕತೆ ಮಾತ ಕೆಲವುದ ನೀತಿ ಅಂಚಿನ ಅಂದತೆ ಆತು ಬೊರ್ತುಗು ಜೋಡು ಬಣ್ಣನಿಗೆ ದೇವೇರೆ ಯಾನು ಬುಲ್ಪಂದೆ ಬುಕ್ಕ ದಾದ ಅನ್ಪುಂಡು ದೇವೇರು ಈಯೇ ದೊಂಕುದ ಏನು ದಾದ ಅನ್ಪುಂಡು ಐಕ ಬಂಡೇರಿಗೆ ತೊಂದರಿದ್ದಿ ಮಂಡೆ ಚಮಲ್ ಪೊಡ್ಚಿ ಮಂಡೇರು ಪೋಯ್ ಪೋಯಿನೆಡ್ದು ಬುಕ್ಕೊಂತ ಸಮಯ ಕರಿನಾಗ ಭರತೆ ಪೋದು ಅವೇ ಜೋಡುನು ಕೊನತ್ತದು ಅಯೋಧ್ಯದ ಸಿಂಹಾಸನ ಹೊಡೆದು 14 ವರ್ಷ ರಾಜ ಲೆಕ್ಕ ಆತಿಥ್ಯ ಮಲ್ತದು ಪೂಜೆ ಮಲ್ತಿಜೆ ಅಂಚ ಅವೇ ರಾಮದೇವರು ಪಂಡದ ಆರಾಧನೆ ಮಲ್ತೊಂದು ಆಳ್ವಿಕೆ ಮಲ್ತಿ ನಿತ್ತ ವಿಷಯ ಇಂಚಿನ ಒರ ನಮ್ಮನ್ನು ದೇವಿಯರು ದೊಂಕಿರ್ದು ನಮ್ಮ ಮಂಡೆ ಚಾಲ್ಪುಣು ಬೇಜಾರು ಮಲ್ಪುಣು ಆತ್ಮಹತ್ಯೆ ಮಲ್ತೊಂಡು ನತ್ತು ಏತು ನಮ್ಮ ತಗ್ಗುಬಣ ಆತೇ ನಮ್ಮ ಇನಿಯತ್ತನೆಲ್ಲ ಮಿತ್ತು ಪೋವ ಪನ್ಪುಣಂಜಿ ಧೈರ್ಯ ಬೋಡು ಪಂಡ ಈಲ ಆ ಭವಿಷ್ಯದ ಒಂಜಿ ನಿರೀಕ್ಷೆ ಉಲ್ಲ ಎಲ್ಲೆತ್ತನೆ ನಿಗಂಟು ಆರೊಂಜಿಯಪ್ಪ ಮಿತ್ತು ಪೋಪೆರು ಪಂಡ ನಿಕ್ಕು ಮುಳ್ಳು ಬೇತೆ ವ್ಯವಸ್ಥೆ ಉಂಡ ಮೋನೆ ದೆಕ್ಕಿಯರೆ ಸುಲಭ ಪಂಡತೆ ವ್ಯವಸ್ಥೆ ಓಳು ಅಲ್ಲಿ ದಾಲ್ ದಾಲದ್ದಿ ಇಲ್ಲಲಿತೆ ಇತ್ತಲ್ಲ ಆಟ ಇದ್ದುದೇ ತೊಂದ ದುಡ್ಡು ಎಂಚಿನೇನು ಈ ಬೇಲೆ ಅತ ಅಂಚ ಅದೇ ಬೇಲೆ ಅವಡ ಎಂಚಿನ ಅಲ್ಪನೆ ಒಂಜಿ ಕಾಸು ಅನ್ಪುನ ಸಾದಿ ಮಿನಿ ಪನ್ನೆ ಕಾಸು ಮಲ್ಪುಣ ಅಂದಿ ಅಂದಲ್ಲ ಪನ್ನೆ ನಿಕ್ ಬದುಕೆರೆ ತಕ್ಕ ಒಂಜಿ ಯಾನ್ ಒಂಜಿ ಬೇಲೆಗೆ ವ್ಯವಸ್ಥೆ ಆಪುನ ಒಂಜಿ ಬೇಲೆ ದಾಯ್ತ ಅನ್ಪುನ ದಾಯ್ತ ಅನ್ಪುನ ಎಂಚಿನಲ್ಲ ವಾರ್ ಮಲ್ಪು ಈ ಒಂಜಿ ಬೇಲೆ ಪರಾ ಮಂಡೆ ತೀರ್ ಅಂಚಾದ ಪುನಗ ಇರ್ನ ಮಂಡೆಡ್ದಲ್ಲ ಇಪ್ಪು ಒಂದು ಮಂಡೆಡ್ ಲಗಡಿ ಕೊರ್ಪಿನತ್ತು ಒರಿಯನ್ ಈ ಒಂಜಿ ಬೇಲೆ ಅನ್ಪೋಣ ಈ ಸುರೂಕ್ ಒಂಜಿ ಬೇಲೆ ಅನ್ಪು ದಾಯ್ತ ಅಲ್ಪೋಡು ಒಂಜಿ ಬಾಲೆ ಅನ್ಪು ಸುರೂಕ್ ಅವು ಒಂಜಿ ಬೋಡ ಮೂಲು ಕೈಟ್ ಕಾಸದ್ದಿನ ಮಂಡದ ಮಂಡೆ ಚೊಡುಂಡು ಸಂತಾನ ಭಾಗ್ಯ ಪ್ರಾಪ್ತಿಯಾನಂದಾಂಡ ಅಕ್ಲ ಅದೃಷ್ಟ ಬದಲು ಅದೃಷ್ಟ ತಿರ್ಗುಣು ತಿರ್ಗುಣು ಈರೋರು ಮಣಿ ಪಂಜುಲಿ ಮೂ ಒಚ್ಚಪ್ಪ ನನ್ನ ತ್ಯಾಲ್ ಬಂಜಿನಲ್ಲ ಕೂಡ ಬೈಕಿಗೆ ತುಂಬೆ ಉಬ್ಬೇಸ ಅಂದಪ್ಪ ನನ್ನ ಬಂಗಾರ ಕುರಿಯ ಕಟ್ಟಿದೆ ಆತ ನಿಂಚ ಅಂಚ ಈ ಉಪ್ಪಡದ ಬೇರ ಅಂತೀಯ ಉಪ್ಪಾಡು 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 ಅಲ್ಪನೆ ಇಪ್ಪಾಡು ಉಪ್ಪಾಡಿಯಾ ಉಪ್ಪಾಡು ಬೊರ್ಚಿ ಉಪ್ಪಾಡಂದಿ ಬೊರ್ಚಿ ಉಪ್ಪು ಬೊರ್ಚಿ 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 ಉಪ್ಪಾಡು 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 ಏರೆಗೆ ಈರೆಗೆ ಒಂತೆ ಪೋವು ಮುಗಿಯು ಬುಕ್ಕ ಉಪ್ಪಾಡು ಏರ್ತೆ ತೊನ್ನಕು ಉಪ್ಪಾಡು ಏತೇತು ಮಲ್ಲ ಜನಕುಲ ತಿನಕುಲು ಖಾಲಿ ನಕ್ಕಡು ನಕ್ಕಡ ಕೊಡಕ್ಕೆ ಉಪ್ಪಾಡು ಬೋಡೆ ಅತ ಎಂಚ ಅಂದ ಸುರು ಕೊಂಜು ಸುತ್ತು ಪೋಯಿ ನಡ್ದುಕ ಉಪ್ಪಾಡೆ ಆವಡುಂದು ಉಪ್ಪಾಡೆ ಆವಡುಂದು ಖಾಲಿ ಕೆಂಪು ತೋಜಿನ ನಕ್ಕುನೆ ಆತ ಅಂದ ಸುನೆ ಮುಟ್ಟುನ ಅವು ಎಂಕ ಎಂಚಿನ ಗೊತ್ತನೆ ಎಂಕ ಕುಕ್ಕುದ ಸುನೆ ಮುಟ್ಟುನ ಅವು ಕೈ ಮಾತ ಕಿರಿಂಬೇರೆ ಸುರು ಬುಕ್ಕ ಎಂಕ ಕುಕ್ಕುದ ಮರ ಪೂ ಪೋನಾಗ ಎಂಕ ನೆಟೆ ಪೂ ಪೂ ತೆಲಕ್ಕನೆ ಪೂ ಬುಕ್ಕ ಎನ್ನ ಈ ತಂಡಲ ಉಂಟು ನಾನು ಹೆಚ್ಚಿಗೆ ಕಪ್ಪ ಅವು ಸುನೆ ಮುಟ್ಟುಂಡು ಅಲ್ಲ ಮೋನೆಡೆ ಪೂ ನಾನು ಕುಕ್ಕುದ ಮರ ಪೂ ಪೋನಾಗ ಎಂಚ ಮೋನೆಡಿ ಇಂಚಿನ ಅವು ಅಪ್ಪುಜಿ ತೇರದ ಮಾಡಿ ಮರ ತಡ್ಡಿ ಪೋಯ್ಲ ಕಪ್ಪ ಬೇತೆದಲ್ಲ ಪ್ರಕೃತಿಗೆ ವಿರೋಧವಾದ ಉಪ್ಪು ಉಪ್ಪು ಹೆಚ್ಚತ್ತಂಡ ಶರೀರನೇ ಅಲ್ಲ ಆಪುಜ ಉಪ್ಪಡು ದಿವಸ ಬೇತೆದಲ್ಲ ಬೇತೆ ಉಪ್ಪಡು ಆಪುಜಿ ಉಪ್ಪಡು ಆಪುಜಿ ಅಪ್ಪಳದ ಬೇರೆ ಅನ್ಪು ಅಪ್ಪಳ ಅವೇ ಅಪ್ಪಳ ಅಪ್ಪಳ ಎಡ್ಡೆ ಪುಂಡ್ಯ ಅಂದ ಅಪ್ಪಳದ ಬೇರುಡಾಯಿನ ಕಾಸು ಒರಿಯುಜಿಗೆ ಅಪ್ಪಳ ಪೊಡಿ ಐಲೆಕ್ಕನೆ ಪೊಡಿ ಪೊಡಿ ಅದು ಪೋಪುಂಡು ವಾ ಬೇಲೆಲ ಆಪುಜಿ ಪೂರೈಕಲು ಒಂಜೊಂಜಿ ಕಾರಣ ಉಂಟು ಸರಿ ಸರಿ ಪೆಲಕಾಯಿ ಮಾರಿಯಾ ಪೆಲಕಾಯಿ ಮಾರು ಪೆಲಕಾಯಿ ಮಾರುಂಡು ಪೆಲಕಾಯಿನ ಮಾರ್ಗದ ಬರಿಟ್ಟು ದೀಪು ಅಟ್ಟಿ ಹೋಯ್ತದ ಅಟ್ಟಿ ಹೋಯ್ತದ ದೀನದಂಡ ಅವು ಪಚ್ಚಿಲಿ ಇಂಕ ಮರೆ ಆಪುಜಿ ಪೆಲಕಾಯಿದ ಮರೆ ಕಣ್ಣುಗೀರು ಬೇರೆ ಶುರು ಪ್ರಕೃತಿ ದತ್ತವಾಯಿನ ಓಲ ಆಪುಜಿ ನೀನು ಒಂಜಿ ಬೇಲೆ ಅನ್ಪು ಸುಲಭದ ಓ ಏನ ಒಂದು ಈ ಕೋರಿ ಸಾಂಗ್ ಕೋರಿ ದಾಲ ದಕ್ಕುನವು ಬಂಡದ ದಾಲ ಇದ್ದಾನೆ ಕೋರಿ ಸಾಂಗ್ ತೂಲ ಕೋರಿದ ಸುಯಿ ಸ್ವೀಟ್ಲ ಪ್ರಯೋಜನ ಎಂಚಿನ ಸುಯಿ ಕೆಬಿ ಕಿರ್ಮುಣ ಕೆಬಿಕ್ ವಾಡಿಯರ ಒಂಜಿ ಒರಿನ ಸುಯಿ ಒಂಜಿ ಉದೆತ್ತದಿಲ್ಲ ದೆಕ್ಕದಿವಡ ದೆಕ್ಕದಿಲ್ಲ ಬೊಕ್ಕ ಐತವೆ ಒಲ್ಲ ಆಟದಕ್ಲೆಗ್ ಮಾತ ಈ ಕಾಡು ಮಣ್ಣು ಸೇರ್ನ ಏಸ ಮಲ್ಪೇರ ಪೂರ ಸುಯಿ ಸುಯಿ ಕೊರಿಯರ ಅಪಗ ಬುಡ್ಚಿ ಅಪಗ ಎಣ್ಣೆ ಉಜ್ಜೇರ್ಲ ಎಣ್ಣೆ ಉಜ್ಜೇರ ಆಪುಂಡು ಏರ್ಲ ಮೂಸುಂಟು ಧರಿತೇರ್ನ ಬೊಕ್ಕ ಬಿನ್ನೇರು ಬತ್ತನ ಕೋರಿನ ಬತ್ತದ ಕಜಿಪು ಅನ್ಪೇರ ಆಪುಂಡು ಒಂಜಿ ವೇಳೆ ಕೋರಿಯೇ ಬೊಡ್ಚಿ ನನ್ನ ಕೂಡುದ ಪಡಿದೆತ್ತು ಗುಂಡಾಂಡು ಓಟೆಲ್ಲ ನಮ್ಮಡಿ ಹೋಗಿ ಬೊಡ್ಚಿಂದಂಡಲ ಕುದುಕ ಕಾಣಲ ಬೋಡ ಮರಲ ಕೋರಿ ಸಾಂಕು ಒಂಜಿ ವೇಳೆ ನಿನ್ನ ಕೋರಿ ಸಾಂಕುನ ಗೂಡು ಒಲ್ಲ ಬರ್ಸೋಡು ಗಾಲಿಡು ತೆಡಿಲ್ಡು ಒಲ್ಲ ಬೂರ್ನುಂದಲ್ಲ ಐಕ್ ಪರಿಹಾರ ಅರ್ಥವಾದ ದುಡ್ಡು ದಿಕ್ಕೊಂಡು ಓ ಇರ್ತ ಒಂಜಿ ಕೋರಿ ಸಾಂಕ್ಯಾರ ಅನ್ಪಡತಿ ಬೊಲ್ತು ಕೋರಿ ಬೊಲ್ತು ಕೋರಿ ಬೊಲ್ತು ಕೋರಿ ಸಾಂಕ್ಯಾರ ಬೊಲ್ತು ಕೋರಿದ ಮುರನಿಯರ ಪಂಡೇರಿ ಓಲ ತಿಕ್ಕುನು ಅಂದಿರತ್ತ ಓಲಿ ಧೈರ್ಯ ಜವಾಕಲಿ ಕಿನ್ನಿ ಬಾಡ್ಬೇಕು 45 ದಿನ ದೆಪ್ಪಿಯರೆ 45 ದಿನ ಒಂಜಿ ರಡ್ಡ ರಡ್ಡರೆ ಮುಟ್ಟ ಬರೋಡು ಒಂಜಿ ಕೋರಿ ತಿಕ್ಕುಂಡು ತಿಕ್ಕುಂಡು ಒಂಜಿ ರಡ್ಡರೆ ಸಾರ ಕೋರಿ ಮಲ್ಪು ಎಲ್ಲಿ ಕಿನ್ನಿ ನಾಲನೆ ಪುಣಿ ಐಕು ಮಲ್ಲೆನಗ ಅವು ನೀರು ಎಲ್ಲಿ ಪುನಗ ನಾಲನೆ ನಾಲನೆ ಕೊರೆ ಮಂಡೆ ಸುಗುರು ಎನ್ನ ಪ್ರಾಯದ ಪೊರ್ತುದೇನು ಇತ್ತೆ ಬದಲ್ದುಪ್ಪು ಅಜ್ಜೆ ವಿಷಯ ಇತ್ತೆ ಒಂಜಿ ಸಾವಿರ ಕಿನ್ನಿ ಪಾಡ್ನ ಒಂಜಿ ಕಿನ್ನಿಗೆ ಒಂಜಿ 25 ಒಂಜಿ ಸಾವಿರ ಕಿನ್ನಿಗೆ ಕಾಸಿ ಎತ್ತ ಅತ್ತ ಒಂಜಿ 25,000 ಕೋರಿದ ಗೊಬ್ಬರ ಗೊಬ್ಬರ ಕೋರಿದ ಗೊಬ್ಬರನು ತೋಟ ಇತ್ತು ನಕಲಿಗೆ ಮಾರ್ಯಾರ ಹಾಪುಂಡು ಐಟು ಪಣ ಗೊಬ್ಬರ ಎಲ್ಲ ಮಾರ್ಯಾರ ಹಾಪುಂಡು ಅವು ಎಡ್ಡೆ ಗಂಡ ಒಂದು ಅಜ್ಜೆರ್ಡ ಕೋರ್ಲುಲ್ಲ ಎಂಡಜ್ಜಿ ಬೊಕ್ಕ ಕೋರಿ ಈ ಮಾರ್ಗೋಡು ಉಂಡು ಕೋರೆತ್ತು ಈ ಮಾರ್ಗೋಡು ಉಂಡು ಕೋರಿ ಆ ಮಾರ್ಗೋಡು ಈ ಮಾರ್ಗ ಅಂಚಿ ತಮಿಳ್ನಾಡು ಆ ತಮಿಳ್ನಾಡು ಈ ಮಾರ್ಗೋಡು ನಮ್ಮ ತಮಿಳ್ನಾಡು ತಮಿಳ್ನಾಡು ಈ ಮಾರ್ಗ ಈರೋಡು ಈರ ಅರ್ಥ ಮಾಡ್ತೋಲ್ಲೆ ಈರೋಡುಪ್ಪ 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 ಈರೋಡು ಅವು ಆಪುಜ ಆಪುಜಿನ ಪೆತ್ತ ಸಾಂಕಿ ಅತ್ತ ಅವತ್ತು ಅವು ಇತ್ತೆ ಪೆತ್ತದ ಬುರ್ಚಿ ಪೆತ್ತ ಮತ್ತೆ ಇಂಕಾತ ಸರಿಗಟ್ಟ ಬುರ್ಚಿ ಕೋರಿದಾವ್ ಕೋರಿದಾವ್ ಕೋರಿ ಅತ್ತಿತ್ತೆ ಕೋರಿ ನಮ್ಮ ಒಂಜಿ ಕಿನ್ನಿ ಒಂಜಿ 25 ಒಂಜಿ ಒಂಜಿ ಸಾವಿರ ಕಿನ್ನಿಗೆ 25,000 ಅಲ್ಲ ಬೊಡ್ಚ ಕುಡಾಯ್ಕು ಗೂಡು ಮತ ಕಟ್ಟೆರೆ ಬೊಡ್ಚ ಪಿರಾಯ್ಕು ತಿನ್ನಿಯರ ಕೊನೆಯಾರ ಬೊಡ್ಚ 25,000 ಓಡಿಯಾರುಂಡಿಯಾ ಒಂಜಿ 25,000 ಯಾವಂದು ಕಟ್ಟಣ ಐಕ್ ಮಲ್ಲ ಕೋಡಿರ್ದು ಕೋಡಿದ ಒಂಜಿ ಮಾಡಿತ್ತನ ಒಂಜಿ ಐಕ್ ಕುಲ್ಲೇರ ಮಾತ ವ್ಯವಸಾಯ ಅವಡು ಮಾರ ನೀರು ದೀಪಿನ ಅವಡು ಗಾಳಿ ಬೀಜು ನಂಚಿನ ಮಿನಿಮಮ್ 10 ಲಕ್ಷ ಕನಿಷ್ಠವಾದ 10 ಲಕ್ಷ ಬೋಡು ಯಾನು ಬಂಡಿನ ಓಲಾನಿಕ ಆಪುಜಿ ಬೊಕಂಬಿ ಎಂಚ ಅಂಚೆ ಕೋರಿದ ಮಲ್ಪುಗತ್ತೆ ಮಲ್ಪು ದುಡ್ಡುದೊಂದು ಒಂಜಿ ಕೋರಿ ಸಾಂಕುನು ನಿಗಂಟಂದು ನಿಗಂಟಿ 10 ಲಕ್ಷ ಕೊರಿಯಾರ್ ನಾನು ಸೈನೇಟ ಇರೇನು ಮರಪುಜ ಸೈವಕ್ಕ ಐಕ್ ಬೋಡಾಪಿನ 10 ಲಕ್ಷಗೂ ವ್ಯವಸ್ಥೆ ಆನ್ ಮಲ್ಪ ಬೊಕ್ಕ ಸಮ ಕಟ್ಟೋಡು ಮಾರೆ ಒಯ್ನು ಕೋರಿನ ಕಟ್ಟುನ ಯಾನ ಸರಿ ಕಟ್ಟುವೆ ಇಜ್ಜಿನ ಗಿಜಿರುಂಡತಿ ಅವು ಲತ್ತಿ ಪಣವು ಯಾನು ಎನ್ನವರಿ ಗುರ್ತದಾರವರಿ ಉಲ್ಲೇರು ಅಜ್ಜರೆ ಈರ್ ದುಡ್ಡು ಯಾರು ಅಜ್ಜೇರ ಅತ್ತತ್ತು ಈರ್ದ ಬಣ್ಣ ಎಂಕ್ಲಿಗೆ ಆರು ಏರಿನ ದೇದ್ದಿ ಈರ್ನೊಟ್ಟಿಗೆ ಬರ್ಪೆ ಎಂಕಲ ಈರು ದೆತ್ತೊಳಿ ಯಾನ್ ದೆತ್ತು ಈರು ಎಂಕ ಕೊರ್ಲಿ ಯಾನ ದೆತ್ತು ಯಾನೇ ಈರೇ ಕೊಡತ್ತು ಕೊರ್ಪೆ ನಿನ್ನ ಮಿತಿ ಈರೇ ಯಾರೇ ಕೊರ್ಲಿ ಆಂಡತ ನಿನ್ನ ಮಿತಿ ಎಂಕ ನಂಬಿಕೆ ಅಂದ್ರು ದಯಬಂಡ ನಿನ್ನ ಇನಿ ಕೋಡೆ ಮೇನ ಗುರ್ತತ್ ಮೇನ ಅಮ್ಮೆ ಈಶ್ವರನ ಗುರ್ತ ಎಂಕ ಬೊಕ್ಕ ಎಡ್ಡೆ ಮನುಷ್ಯ ಮಾರೆ ಅಂಡ್ ಆಯನೊಂಜಿ ಕುದಿಕೆ ತುಂಬುಂಡು ಆಯನ ಬೇಜಾರು ಕುದಿಕೆ ಅಡೆ ತುಂಬನೆ ತೀರ್ಪೋಯಿನ ತೀರ್ಪೋಯಿನ ಪನ್ಪಿನ ಒಂಜಿ ಪಾತೆರ ಕುದಿಕೆ ಆತನ ಬಾರಿ ಬೇಜಾರು ವಾರಡೊಂಜಿ ಕೋರಿ ವಾರ ಒಂಜಿ ಆಯೆ ಕಟ್ಟದ ಕೋರಿ ಆಯೆ ಕಟ್ಟೋಡು ಕಟ್ಟಿ ಅಂದಾನ ಒಂಜಿ ಕೋರಿ ಆರು ಕಟ್ಟೋಡು ಕೊರೊಂದಿತ್ತೆರತ ಯಾನ್ ಇರೆಗ್ ಕೊಣತದು ಎನ್ನ ಬೊಲ್ದು ಕೋರಿ ಎನ್ನ ಒಂಜಿ ಕೋರಿ ಇರೆ ಒಂಜಿ ಇರೆ ದಿನೋಲ ಬೋಡಂಡ ದಿನೋಲ ಕೋರಿ ಇರೆ ನಿನ್ನ ಅಮ್ಮೆ ಲೈಕ್ ಕೆನಿ 10 ಲಕ್ಷ ಅಂಚ ಮತ ಬನಿರೆ ಪೊಕ್ಕಡೆ ಆಸೆ ಏಪಲ ಕೋರಿ ದೆತ್ತೊಂಡ್ರೆ ಆನಿ ಎಂಚಿನ ಗುಡ್ಡೆದ ಬೈರವೇನೆ ಅವು ವರ್ಷೋಡರ ವರ್ಷೋಡ ಎಂಕಲ್ ಅಲ್ಪ ವರ್ಷೋನು ಒಂಜಿ ದಿನ ಅಂದ್ ಲೆಕ್ಕ ಐಕ್ ಬಣ್ಣ ಬಾಂಡಾಂಡ್ ಐಕ್ ಒಂಜಿ ಒಂಜಿ ಬೊಲ್ದು ಬಣ್ಣದ ಸುಯಿ ಅಲ್ಲ ಸುಯಿ ಸಮೇತ ಒಲ್ಲ ಕಜಿಪೋಂತ ಬಳಸುಡ ಒಂಜಿ ಸುಯಿನ ಹೊರ್ತು ದಕ್ಕುಣ ಒಂಜಿ ಸುಯಿಕ್ ಮಜಿ ಮುಟ್ಟಾನ ಆತ ಮುಗಿನಾಡಿ ಶಾಸ್ತ್ರ ನಮ್ಮ ಇಟ್ಟು ಅಂಚ ಒಂಜಿ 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 ಆಡೆ ಒಂಜಿ ಪೋಯಿ ನಮ್ಮ ಇನಿ ಇನಿ ಪೋಯಿ ದಾಯ್ತ ಮತ ಬೋಡೈಕ್ ಎಂಚಿನ ದಾಲ ಪತೊನ ಬೋಡ ಪೂರ ನಿನ್ನ ಒಂಜಿ ಭಾವಚಿತ್ರ ಒಂಜಿ ಪತೊನ್ ಆರ ನಿನ್ನ ಖೇನಯರು ಎನ್ನವೇ ಖೇನು ಇರ್ನ ಗುರ್ತಾತ ಎನ್ನ ಗುರ್ತೈತು ನಾವು ಬರೇರೆ ಗೊತ್ತುಂಡತ ಬರೇಪಿನ ಅತ್ತು ಎಬ್ಬೆಟ್ಟ ಈರ್ನನೆ ಪತೊನ್ಕ ಈರ್ನನೆ ಕೊರ್ಕ ಭಾವಚಿತ್ರ ಏರ್ನಾಂಡದಾನೆ ನಿನ್ನ ಅಮ್ಮೇರ ಮಿತ್ತದ ನಂಬಿಕೆ ನಿಖ್ಯಾನ ಅವನ ಆವಿ ಆವಿ ಎನ್ನ ಅಮ್ಮೇರು ಪೋತೇರತೆ ಮೀನ್ಯಾನ ನಿಕ್ ಈರೆ ಎನ್ನ ಅಮ್ಮೇರು ಅವ ಈರೆ ಎನ್ನ ಅಮ್ಮೇರು ಆ ಜನಕ್ಕೆ ಮೀನು ಯಾನ್ ಮೀನಿರಾ ಮೀನು ಅಂದ ಜಾಮೀನು ಜಾ ಎಂಡನೆ ಉಂಡು ಜತ್ತಪ್ಪಿ ಮೀನು ಮಿತ್ತೂರ ಮಾನಿ ಪತ್ತೆ ಪತ್ತು ಸರಿಯಾದ ಪತ್ತೂರು ಪುಗರು ನಂಚಿ ಬಿದ್ದು ನಡಿಪಾನೆ ಜತ್ತಪ್ಪೆ ಜತ್ತಪ್ಪೆ ಬರುವೆ ನಮ್ಮ ಜತ್ತಪ್ಪೆ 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 ಬರುವೆ ನಮ್ಮ ಜತ್ತಪ್ಪೆ ಸಿರಿಪುರ ಸಿರಿಯಾದ ಮೆರೆಯನೇ ಬಟ್ಟಪ್ಪಿ ಕರಬದಿ ಸಂಪತ್ತುದಾಯೇ ಯೋಗದ ಗುರುಕುಲ ಚೀಲ ತುನಗ ಬಡ್ಡಿ ಬಡ್ಡಿಗೆ ಪಣವು ಕೊರ್ಪುಣ ನಮಸ್ಕಾರ ನಮಸ್ಕಾರ ಬಚ್ಚಿನ ನೀರು ಮೀನಿ ಬೋಡ ಬೊರ್ಚಿದೆ ಬಚ್ಚಿಂದ ಯೋಗರ್ದು ಬತ್ತನ ಓ ಯೋಗರ್ದು ಏರಿಯ ಬತ್ತನ ಅತ ಏರ್ ಪನ್ನ ಸಮ ಯಾನ್ ಪುಟ್ಟುದು ನೀ ಯೋಗೋಡಿ ನಮ್ಮೇರ್ ಪಂತೀರ್ ಸುಯೋಗನ ದುರ್ಯೋಗನ ಸುಯೋಗ ಸುಯೋಗ ದುರ್ಯೋಗ ಬಣ್ಣ ತೂನ ಗೊತ್ತಾಬಿ ಸುಯೋಗ ಯಾನ್ ಪುಟ್ಟಿನೇ ಬಾರಿ ಎಡ್ಡೆ ಗಲಿಗೆಗೆ ಐದಕ್ಕ ಅಮ್ಮೇರು ಮಿತ್ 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 ಪೋಯ್ನಿ ಕಡೆಕ್ ಸೈತಿದ್ಲ ಮಿತ್ತೆ ಪೋಯ್ ಸುರುಕು ಪಣ ಉಡು ಮಿತ್ ಪೋಯ್ನಿ ಆ ಕೇರಿನ ಪ್ರಾಯ ಆದ ಬೊಕ್ಕ ಸೈತದ ಪೋಯರ್ ಬಣ್ಕ ಐದಕ್ಕ ಆಸ್ತಿಗೆ ವಾರ ಸುಧಾರೆ ಯಾನ್ ಪೊರ್ತು ಬನ್ನಗೆ ಏರಿ ಏಪ ಎಂಚಾನ್ ಪಂಟ್ರೆ ಪಾಣಿಯರ ಪೊಯಿ ಆತಿ ಆಂಡೆ ಊರು ಸಿರಿಪುರ ಸಿರಿಪುರ ಎಲ್ಲ ಬುಧಾರ ಎಂಚ ಗೊತ್ತುಂಡ ಬಟ್ಟಿಯಪ್ಪಿ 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 ಪಂಡ ಬಟ್ಟಿ ಬಟ್ಟಿ ಮುಡೆಪ್ಪುನ ಎತ್ತಿ ಬಟ್ಟಿಯಪ್ಪಿ ಬಟ್ಟಿಡು ಪಣ ಕೊಣಪ್ಪುನ ಬಟ್ಟಿಯಪ್ಪಿ ಎಲ್ಲ ಅಮ್ಮೇರು ಬಾರಿ ಒಂಜಿ ಕಲ್ಪನೆ ದೀದಿಯ ನಾನು ಪುದಾರ್ದಿ ಕಲ್ಪನೆದಾರ ಮೂಲೆ ಮುಟ್ಟ ಕಲ್ಪನೆ ಗಂಜಿ ಮಾಟ ಕಲ್ಪನೆ ಅತ್ತ ಮಾರೇರೆ ಅವತ್ತು ಒಂಜಿ ಭವಿತವ್ಯದ ಬಗ್ಗೆ ಚಿಂತನೆ ಮಲ್ತ ಶಬ್ದలు ಇಷ್ಟ ದಿಕ್ಕಲ್ಲ ಶಬ್ದ ಭಂಡಾರ ಎಕಾರ್ದಿಂಚಿ ನಾಡು ಅಂತ ಗಾಲಿ ರಾವ್ ಅಂತ ಪಕ್ಕ ದಿಕ್ಕಂಡು ಚಿಂತನೆ ಮಲ್ತದೆ ಎಂಕ ಪುದಾರ್ ದೀತೇರು ಬಟ್ಟಿ ಅಪ್ಪೇಂದು ಪಂಡ ಬಟ್ಟಿಡು ಎಂಕಲ್ನ ಪಣ ಉಂಡು ಸಿರಿಪುರ ಅರ್ಧ ಎಂಕಲ್ನಾನೆ ತೆರಿನಕುಲೊಂಜಿ ಪಾತ್ರ ಪನ್ಪುನಗೆ ಎಂದಿಜಾರ ದುಡ್ಡೇ ದೊಡ್ಡಪ್ಪ ಬಡ್ಡಿಗೆ ಕೊಡುವವ ಅವನಪ್ಪ ಅವು ಅನ್ಸೇರ್ ಅದು ಹಾಗೆ ದುಡ್ಡು ಬೋಡೈನಾತು ಉಂಡು ಹೆಸರು ಬಟ್ಟಿಯಪ್ಪ ಪುದರ್ ಬಟ್ಟಿಯಪ್ಪಿ ದುಡ್ಡುಗೂ ಕೊರ್ಪು ಬಡ್ಡಿಗೆ ದುಡ್ಡು ಕೊರ್ಪುಣೆ ಸಾಧಾರಣ ಬಡ್ಡಿಗೆ ದುಡ್ಡು ಕೊರ್ಪುಣಲ್ಲ ದುಡ್ಡನ್ನು ಬಡ್ಡಿಗೆ ಕೊರ್ಪುಣಲ್ಲ ರಡ್ಲ ಒಂಜಿ ನಮ್ಮ ಬಡ್ಡಿ ಒಂಚೂರು ಹೆಚ್ಚ ಆನ್ನ ಬಂಡ ಎಡ್ಡ ಕತೆ ಮಾರಿರ ಬಡ್ಡಿಗೆ ದುಡ್ಡು ಏರ್ನೆ ಬೊಂಡ ಪೋಯ್ ಜನ್ನ ಕರಿ ಕೊರಿಯರ್ನಾಂಡು ಬೊಕ ವೇತ ಎನ್ನದಲ್ಲ ದಿಂಜಜ್ಜಿ 100 ರೂಪಾಯಿಗೆ 10 ರೂಪಾಯಿ ಬಡ್ಡಿ ಓ ವಾರಗು ವಾರಕ್ಕೆ 10 ರೂಪಾಯಿ ವಾರ ತೊಂದರೆ ಆತಾ ಅಂಚ ಊರಿಗೂ ಪೂರ ಬಡ್ಡಿಗೆ ಕಾಸು ಕೊರ್ತೆ ಮಾತ ಪೊರ್ತು ಪೊರ್ತು ಕೊಣತ್ತು ಕೊರೊಂದುಲ್ಲೇರು ಅಂಚ ಇತ್ತಿತ್ತೆ ಎಂಚ ಪಿರದಲ್ಲ ತೊಂದರೆ ವಾ ತೊಂದರೆ ಜಾಂಡ ಕೆಲವು ಪೂರ ಉಂದಿ ವೆಹಿಕಲ್ ಕೆಲವು ಬಡ್ಡಿಗಿಂದ ಕೆಲವು ಆಮೆ ಹಿಡಿದು ಬತ್ತನ ಉಲ್ಲ ಗಟ್ಟದ ಮೇಟ್ ಆಮೆ ಹಿಡಿದು ಆಮೆ ಹಿಡಿದು ಅತ್ತೆ ಆಮೆ ಇಟ್ಟು ಗಟ್ಟದ ಸೀಮೆ ಹಿಡಿದು ಬತ್ತನ ಹಾಕಲು ಅಂದವ ಉಲ್ ಬೇಲೆಗಿಂದ ಬರ್ಪುಂಡು ಏರಿಯರ್ನ ಬುದಾರು ಏರಿಯರ್ನ ಬುದಾರು ಸಾಲ ದೆಪ್ಪು ಸಾಲ ದೆತ್ತದು ಏನು ಈ ಬಡ್ಡಿದ ಪಣವು ಬೋಡಾದು ಬಿಜಾಪುರಕ್ಕೆ ಬೋದು ನಾಡ್ರ ಹಾಕ್ಲೇನು ಭಾವಚಿತ್ರ ಆಯನ ಆಯನ ಮೂಲು ಇಂಬ್ಯಾಗ ಪೋಂಡು ಅಂಚ ಇತ್ತ ಜನ ತೂದು ಕೊರ್ಪುಂಡು ಈರೆಗೆ ಮೀನು ಬೋಡ್ದು ಅಂದ ಕೇಳಿ ಈರೆ ಕೊರ್ಕ ಏರೇ ಇಲ್ಲಲ್ಲ ಏರ್ಲ ಇಲ್ಲಲ್ಲ ಏರ್ಲ ಇಜ್ಜಂದೆ ಬೊಕ್ಕ ಮೂಲು ಮುರಿಯೋಡ್ನೇರಿ ಎನ್ನ ಅಮ್ಮೇರ ತುಚ್ಚುನಂಡ ತುಚ್ಚುನ ತುಚ್ಚುನ ಉಂಡು ಕೊರ್ಪುನ ಇಜ್ಜಿ ಕೊರೆಪ್ಪುನಕೇನುಂಡು ಕೊರೆಪ್ಪುನ ಅವು ತುಚ್ಚುನವೇ ನಾಯಿ ಅವು ಇಲ್ಲಲ್ದಾಕ್ಲೆಗ್ ಮಾತ್ರ ಅವು ಬರೋಡಾ ಇಜ್ಜಿ ಬರೋಡತ್ತೆ ಎನ್ನ ಸಿರಿಪುರ ಬಾಕಿಲ್ ಬಾರ್ದುಂಡು ನೂಕುದ್ ಬರೋಡಾ ಬಾಕಿಲ್ ನೂಕುಲೇ ಉಲೈ ಬಲೆ ಗತ್ತದ ಮೀಸದ ಬೀರೆ ಒಂದು ಡಿಲೋಲಂಜಿ ಸುತ್ತದ ಸೀಮೆ ಗುಂಬನೆ ದೇವರ ಬರುವಾದು ಜತ್ತಪ್ಪೆ ಜತ್ತಪ್ಪೆ ಬರುವೇರಮ್ಮ ಜತ್ತಪ್ಪೆ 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 ಬರುವೇರಮ್ಮ ಜತ್ತಪ್ಪೆ ಆತಲಾಕದ ಪದ್ಯನು ಅದೇ ಮುಟ್ಟ ಐತಲೆ ಐತೆ ಐಕ್ ಕೊರ್ತಾರ ಐತೆ ಐಕ್ ಓಡೆಗ ಅವು ಹೆಂಗ್ ಓಡಿತ್ತು ನಾವು ಆತ ಎಲ್ಲ ಲೆಕ್ಕ ಉಮೇದ್ ಏ but A wow but ಏ ಮಾಮು ಬಲೆ ಅವ್ನು ಬಲ್ಲಿ ಬಟ್ ಏ ಬೀರಿಯರಿ ಕಟ್ಲಿಸ್ ಮಾರ್ನ ಕಟ್ಲಿಸ್ ಮಾರ್ನ ಕಟ್ಲಿಸ್ ಮಾರ್ನ ಲೆಕ್ಕ ಬಡ್ಡಿ ಕಾಸು ಕೊರ್ಪಿಣೆ ಬಡ್ಡಿ ಕಾಸು ಕೊರ್ಪಿಣೆ ಬಟ್ಟಿ ಬಟ್ಟಿ ಜೆತ್ತು ಮಾಮ್ ಅಪ್ಪ ಇವಾಗ ಜೆತ್ತು ಮಾಮ್ ಜತ್ ಜತ್ ಮಾಮು ನಾಯಿ ಮಾಮುಂದು ಲೆಪ್ಪುನೆ ಎಲ್ಲಿಪುಣಗೆ ವ್ಯಾವಹಾರಿಕವಾದ ಬಾರಿ ಒಂಜಿ ಸಂಬಂಧ ಎಂಕ ಅಯ್ಯೋ ಇಂದೇ ಉಸಾರ ದುಂಬು ಉಂಬಿ ಅಂತ ಓಡಾಂಡು ಈರ್ನ ಅಮ್ಮೆರಡ ಕೇಳಿ ಈರೇ ಗೊತ್ತಪ್ಪ ಅಂದು ನಟ್ಟುಣೆ ಎಂಬಿ ಜತ್ ಮಾಮು ದಾದ ಜತ್ ಮಾಮು ಖಾಲಿ ಒಂಜಿ 5 ರೂಪಾಯಿಡು ಶುರು ಮಲ್ತೀನಿ ಇತ್ತ ಎಂಕಲ್ ನಟ್ಟು ನಕಲಾತ ಮಾತ್ರೆನ ಒಂಜಿ ಮಾತ್ರೆಗೆ 5 5 ಬೆಚ್ಚಿಗೆ ಬಡ್ಡಿ ಕೊರಿಯ ಅಲ್ಲರ್ ಲೆಕ್ಕ ಮಾತ್ರ ವಾಯ್ದ ಮಾತ್ರ ಮಾರ್ರ ನಾನು ಅಂಚ ಮಾರ್ಲಾ ಬಡ್ಡಿ ಕೊರಿಯ ಆಗ ಕೊರ್ಪು ಎಂಕ ಆರೆನ್ ಆಗಂದು ಪಂಡೆ ಎಂಕ ಆ ಜನ ತೂನಗ ಈ ಪೂನಾದಂಚಿ ಪೋನಾಗ ಗಾಡಿಗೆ ಕಟ್ಲಿಸ್ ಮಾರುಂದು ಬಕ್ಕ ನಿನ್ನೆಲ್ಲ ಒಂಜಿ ಎಂಚಿನ ಎಂಚಿನ ಮಾಮು ಈತು ದುಡ್ಡ ನಿನ್ನೊಂಜಿ ತುತ್ತೈತಡು ಒಂಜಿ ಅದಾನ ಒಂಜಿ ಬದಲಾವಣೆ ಕಣಯರ ಜತ್ ಮಾಮು ನರಮ್ಮನಿ ಏತೆ ದುಂಬು ಪೋಂಡಲ ಆಯ್ ಬತ್ತನ ಲೆಂಚಿನ ಮದ ಪರವಲ್ಲಿ ಕಾಡದ ರಾಜ ನಂಚಿದ್ರ ಸಿಂಹಾಂಡಲ 10 ಬಜ್ಜೆ ದುಂಬು ಬೋದಾಯ್ ಬಕ್ಕ ವರ ತೀರ್ಪಿಗೆ ಐನು ದಾನಂದ ಮಂಡೇರಿ ಸಿಂಹಾವಲೋಕನ ತಿರ್ಗನೇಕೆ ಬಟ್ಟಿ ಅವಲೋಕನ ಸಿಂಹಾವಲೋಕನೆ ಇಲ್ಲ ಸಿಂಹನೆ ಸಿಂಹಗ್ ಬೇಜಾರಾವ್ಯ ಸಿಂಹಗ್ ಬೇಜಾರಾವ್ ಬಟ್ಟಿ ತಿರ್ಗನೇಕಲ ಎನ್ನ ಪುದಾರ ದೀತೆತ್ತ ಸಿಂಹಾವಲೋಕನ ಮಲ್ತೊನುಡೋ ನರಮಣಿ ಎತ್ಮಿತ್ ಬೋಂಡಲ ಇತ್ತೆಲ್ಲ ಈ ಅಂಚಿ ಫೋನ ಮಹಾರಾಷ್ಟ್ರ ಫೋನಾಗ ಬೇಲೆ ಏನ ದುಂಬುದಾವೆ ಅವು ಕೆಬಿಕ್ ಇಂದು ಬಾರ್ದು ದೆಪ್ಪಿ ಇಂಚನೆ ತಾವು ಒಂಜಿ ಮಾರ್ಗದ ಬರಿ ಮತ್ತ ಕುಲ್ಲ ಕುಲ್ಲದ ಕೆಬಿಕ್ ಆ ಒಂಜಿ ಗಿರ್ಗೋಲ್ ಪಾಡ್ದು ಒಯ್ತೇರಿ ಉಲಾಯ್ದ ಬೊಂಡುನು ಸುದ್ದ ಕುಡ ತಲ್ಲು ಮೂಲ ವೃತ್ತಿ ಅವ ಪರ್ತಿದಿ ಕುಲಕಸು ಕುಲಕಸು ಬುಡಿಯ ಮಾಮು ಈ ರೈನ್ ಪುರ ಫಾನೋರ್ಚಿತ್ತೆ ನಮ್ಮ ಈ ಫಂಡಿ ನಮ್ಮ ಸಿಂಹಾವಲೋಕನ ಮಲ್ಪೊಡ್ಚ ಸಿಂಹಾವಲೋಕನ ಪೊಡ್ಚವು ಮಾಮು ಒಂಜಿ ಕೆಬಿಕ್ ಏತ್ ದೆಪ್ಪುನ್ಗೆ ಜನ ಒಂಜಿ ಕೆಬಿಕ್ ಒಂಜಿ ಕೆಬಿಟ್ ಒಂಜಿ ಬಟ್ಟಿದ ಆತು ದೆಪ್ಪುವೆ ಬಲ ಕೆಬಿಡಲ್ಲ ನಿನ್ನ ಕೆಬಿನ್ ರಡ್ಡೆ ಅಲ್ಲ ದೆಪ್ಪೆ ಬಲ ಬಲ ಬೆ ಮೂರ್ದು ಪೋಡಿ ಮಲ್ಪೆ ಮಗ್ಗ ಅಂಚಪುರ ಮಲ್ಪೆ ಬೆದಂಪಾತೇರ್ ಬೇಡ ಆಡ ಸಂಗೊಂಡು ಒಂಜಿ ವೇಳೆ ಕೆಬಿನ ಮೂರ್ಯಾರ್ದಾಂಡ ಜನ ಎತ್ತು ಬರುವ ನಿನ್ನ ಬುಡ ಇರ್ದು ದಾಯ ಬತ್ತನಿ ದಾನೆ ಮಾಮು ಬೇರಿ ಪಾಪದಪ್ಪೆ ಮಗೆ ಏರಿ ಆಯ್ ಪಾಪದಪ್ಪೆ ಮಗೆ ಆವಡು ಮಲ್ಲಪ್ಪೆ ಮಗೆ ಆವಡು ಎಂಕದಾನೆ ಪದ್ಮನಾಭ ಪದ್ಮನಾಭ ಪದ್ಮನಾಭಿ ಪಾಪದಪ್ಪೆ ಮಗೆ ಇದು ಭಾಗ್ಯ ಇದು ಭಾಗ್ಯ ಇದು ಭಾಗ್ಯವಯ್ಯ ಪದ್ಮನಾಭನ ಬಾದ ಬೇಗ ಸೇರಯ್ಯ ಪೋ ಹಿರೇಗೆ ಬನ್ನಿ ಪದ್ಮನಾಭಗೆ ಬನ್ನಿ ವೈಕುಂಠ ಸೇರಯ್ಯ ಅಂದ ಅವು ಪಡೆ ದಾಳ ಬೇಲೆ ಜನ ಉಳ್ಳಿ ಕೇನು ಸಂಗತಿಯೇ ಮಾನವತೆನೆ ಪಣುಬೇ ಕೇನು ಸಂಗತಿಯೇ ಮಾನವತೆನೆ ಪಣುವೇ ಯಾನು ಹಿರಿಯ ಪಣಪಿನಿಲಿட்டு ಬೂದಿ ಮುಚ್ಚುನ್ಯಸ್ತ ಕೇಳಿ ಸಂಗತಿ ಮಾನವತೆನೆ ಪಣುವೆಯಾನ ಹಿರಿಯ ಪಂಪಿನಿಲಿಟೆ ಪಣುವೆಯಾನ ಹಿರಿಯ ಪಂಪಿನಿಲಿಟೆ ಆನು ನಮ್ಮನೆ ಓತೆ ಬೋನ ಪಡಿ ಕಾದಿನಿಗೆ ಆನು ನಮ್ಮನೆ ಓದೆ ಬೋನ ಪಡಿ ಕಾದಿನಿಗೆ ತಾನು ಪತ್ತಿನಿ ಸಕಯಗಿಂದು ಓ ಕೇಳು ಸಂಗತಿ ಮಾನವತೆನೆ ಬಣುವೆ ಕೇಳು ಬಟ್ಟಿಯ ಬಟ್ಟಿಯಾರಜ್ಜಿ ಬಲ ಉಂಡೈಟಾ ಅಡಿಮೇಲೆ ಆತನ ಅಡಿಮೇಲೆ ಆತಿಜ್ಜಿ ಮಾಮು ಕಚ್ಚೆ ಕಚ್ಚೆ ಒಂಜಿ ಕೊಡಿ ಗಿದಿರ್ಲೆಕ್ಕ ತೋಜುನಿ ಅಲಜ್ಜಿ ನೋ ಬತ್ತಿನ ಉತ್ಸಾಹದಾದ ಬಂಡ ಅಯ್ಯ ಪದ್ಮನಾಭಿ ಪದ್ಮನಾಭಿ ಅವೇ ಮೋನೆ ದಾನೆ ಇಜ್ಜಿದೆ ಒಂಜಿ ಕಾಂಡೆ ಲಕ್ಕದ ಮೋಂದೆ ಕೊಡಿಯ ಏರೇ ವನ್ಪಿನಿ ಸುರುಕು ಈ ಕೂಲಿ ದೆಕ್ಕಲ ಬೊಕ್ಕ ಹೇಗೆ ಬನ್ ಆನ್ ಮಾಮು ಈ ರತ್ತ ಮಲ್ಲೆಜ್ ಬಲ್ಲೆ ಬಲು ಆಯನ ಬುಡಿದಿಗೆ ಧರ್ಮಪತ್ನಿ ಯಬಾ ಹಾಯಿಗೆ ಪೊಡಿಗೆ ಆಯಾಗ ಅವಿಗೆ ಇರಕ್ಕೆ ತಾನೆ ಸುಂದರಿ ಸುಂದರಿ ಈ ನನಂಜಿ ಸುಂದರಿ ಬರೆದು ಪತ್ತಾವುಡು ಎಂಚಿನ ಸುಂದರಿ ಸುಣ್ಣದಂಡೆ ಸುಂದರಿ ಅದು ಸುಣ್ಣ ವಾಲ್ತು ಮಾರನೆ ಇಲ್ಲ ಅದು ಅಂಚ ಮಲ್ಲೇಜಿ ಜೋಕ್ಲಾತನ ಆ ಒಂದು ಓಡೆ ಆಪುನ ಆ ಸುಂದರಿನ ಪಾತೊಂದು ಎಂಚ ನಾನೇ ದೇವೇರು ಕೊರಚ ದೇವೇರು ಕೊರಂಡ ಯಾವ ಆಯ್ ಪ್ರಯತ್ನ ಅಲ್ಪುಡ್ಚ ನಿಕ್ಲಿ ಎಂಕ್ ಜೋಕುಲ ಒಂದೆತ್ತ ಬಗ್ಗೆ ನಿಕ್ಲಿ ಎಂದು ಮಲ್ಪೆರೆ ಬರ್ತದನ್ನ ಅತ್ ಏನನ್ ದಾಯಲ್ಲ ನಮ್ಮ ಮೂಲ ಉದ್ದೇಶಕ್ಕೆ ಬರ್ಬೇಕು ಮೂಲ ಮೂಲಕ ಕೈ ದಾಲ ಬೇಲೆಜ್ಜ ಅಂದ್ರೆ ಉಲ್ಲಿ ಬೇಲೆಜ್ಜ ಸುಮಾರು ವ್ಯವಹಾರಕ್ಕೂ ಮಾತ ಕೈ ಕಜಾವುದೆ ಪೋಣ ಒಂದಜ್ಜ ಒಂದು ಆಪೆದ ಏನು ಮುಂಚೆ ಕುಟ್ಟುನಾಗ ಆಪೆದಗೆ ಬಿಟ್ಟು ಅವತ್ತನ್ನ ಅಯ್ಯೇ ಸುಮಾರು ಬೇಲೆಗೆ ಮಾತ ಕೈ ಕೂಲಿದ ಕಜಾವುದೆ ಪೋಣ ಇಜ್ಜಿ ಆ ಒಂದು ಈ ಕೂಲಿ ರಡ್ಡು ಕೂಲಿ ಮುಗಿನಗನೆ ರಡ್ಡು ವಾರ ಒಂಜಿ ಬೇಲೆ ಉಂಡು ಒಂದು ಹಾಗೆ ಬಂಗ ಬತ್ತನ ಬೇಲೆ ಓವುಲ ಆಪುಜ ಹಾಗೆ ಕುಲ್ಲುದು ತಿನ್ನೋಡು ದಾದ ಅನ್ಪುನಿ ಅಕೇರಿಗೆ ಎನ್ನಡೆ ಬತ್ತೆ ಬಟ್ಯ ಅಂಚೆ ಈ ರೇಂಜ ಬೇಲೆ ಕೊರಿಯರ ಬೇಲೆ ಕೊರಿಯರ್ ಎಂದಾಣ ಮೂಲ ಬಂಡವಾಳದ ಸಮಸ್ಯೆ ಉಂಡೆ ಪಾಲು ಬಂಡವಾಳ ಮೂಲ ಬಂಡವಾಳ ಮೂಲ ಬಂಡವಾಳ ಬಂಡ ಓಯ್ ಒಂಜಿ ಉದ್ಯೋಗವು ಕೈವಾಡೋಡು ನಮ್ಮಡದಾಲ ಬೋಡತ್ತ ಆರ್ಥಿಕತೆ ಗಟ್ಟಿ ಓಡು ಗಟ್ಟಿ ಓಡು ಗಟ್ಟಿ ಓಡು ಆಡ ಎನ್ಮನೆಲ ಇಜ್ಜಿ ಪೊದುಂಕುಲ್ಲ ಒಂಜಿ ಬೊಕ ಓಡೆಗ್ ಬೊಕ ವಹಿವಾಟು ಮಲ್ಪರ ವಿದರ್ದ ಅಯ್ಯೇ ಒಂಜಿತ್ತೆ ದಾಣೆ ಅಂದು ಪಂಡ ಆಯ್ ಒಂಜಿ ಆಯನೇ ಅದು ಒಂಜಿ ಸ್ವಯಂ ಮಲ್ಪೊಡುದು ಸ್ವಯಂ ಉದ್ಯೋಗ ನೀರು ದುಂಬು ಪೂಜೆದ ಹನ್ನೆರಡು ದಾಯ ಪಂಡ ಬಟ್ ಎಂಜಿನ ಮಂತ್ರ ಪನ್ಪುನ ಎಂಚಿನ ಆಯನೇ ಮಲ್ಫಿನ ಬೇಲೆ ಸ್ವಯಂ ಸ್ವಸಹಾಯ ಉದ್ಯೋಗ ಸ್ವ ಉದ್ಯೋಗ ಗುಡಿ ಗುಡಿ ಕೈಗಾರಿಕೆ ಗುಡಿ ಕೈಗಾರಿಕೆ ಸ್ವ ಉದ್ಯೋಗ ಉದ್ಯೋಗ ಅಂಚಾದ ಪುನಗ ಎಡ್ಡವು ಆಯ ಬಂಡ ನರಮಣಿಯ ಪಳ ಸ್ವಾವಲಂಬಿಲ ಗೊತ್ತಾಣ ಇಲ್ಲ ಒಂಜಿ ಬೊಕ ಎಂಚಿನ ಗೊತ್ತು ನೇನ ನಮ್ಮ ಕುಡರನೊಟ್ಟಿಗೆ ಪೋದು ಸಂಬಳದ ತೊಂದು ದಾಯಿ ತೆರಿನಕ್ಲು ದಾನೆ ಪಂಡೇರಿ ಬದುಕು ನಮ್ಮೊಂಜಿ ಪುಟ್ಟು ಆಕಸ್ಮಿಕ ಆಕಸ್ಮಿಕ ಸಾವು ಚರಿತ್ರೆ ಅವಡು ಚರಿತ್ರೆ ಅವಡು ಅಂಚ ಬಡವೇದೆ ಪುಟ್ಟು ನಮ್ಮಲ್ಲ ವಿಷಯ ಆಯ್ತು ಬಡವೇದೆ ಸೈಪುನವು ತಪ್ಪು ಸಬಾಜ್ ಎನ್ನ ಪುರ ಸಾಹಿತ್ಯ ಆತು ಗೊತ್ತಿತ್ತನೆ ಎನ್ನಡಿದೆ ನೇಲಿಯರ ವೈದಿ ವಿಷಯ ಎಡ್ಡುಂಡು ಆಡ ಜೀವನದ ಉದ್ದೇಶ ಗುರಿ ಎಡ್ಡುಂಡು ದಾಲ ದಿಂದೆ ಇತ್ತೇನು ಬಿಚ್ಚದ ತೋಜ ಬೋಡಣ್ಣ ಉಳೈಡ್ ದಾಲ ದಿಂದೆ ಇತ್ತೆ ತಿಗಲ ಬಿಚ್ಚದ ತೋಜನ ದಾಲದ್ದಿ ಉಳೈ ದಾಲ ಜಾಯ ಐನು ಬಣ್ಣಗ ಉಳ ಅರ್ಧ ನಿಷ್ಕಳಂಕ ನಿಷ್ಕಳ ನಿಷ್ಕಳಂಕರ ಹೃದಯ ಎನ್ನ ಸಾಮುಗೇರ್ನ ಬಾಯಿಡು ಬರೋಡೈ ನಾವು ನಿನ್ನ ಬಾಯಿಡು ಪೂರ ಬರ್ರೆ ಬಲ್ಲಿ ಅರ್ಥಾಂಡ ಅಂಚ ಓ ಬಟ್ಯ ಅಂಚ ಒಂಜಿ ಆಯಾಗ ಉದ್ಯೋಗ ಅವಡಿಗೆ ಉದ್ಯೋಗ ಮಲ್ಪಡ್ ಮಾಮು ಯಾನ್ ದಾದಾ ಮಲ್ಪುಣಿ ಯಾನ್ ತೆರಿನಕ್ಲು ಉದ್ಯೋಗಂ ಪುಚ್ಚ ಲಕ್ಷಣ ಪುಚ್ಚ ಲಕ್ಷಣ ಮತ್ಯ ಉದ್ಯೋಗಂ ಪುರುಷ ಲಕ್ಷಣಂ ಆಂಜನಕ್ಲಿಗಾಂಡ ಉದ್ಯೋಗಂ ಪುರುಷ ಲಕ್ಷಣಂ ಪುಣ್ಯನಕ್ಲಿಗಾಂಡ ಉದ್ಯೋಗಂ ಪುರುಷಿ ಲಕ್ಷಣಂ ಅವು ಎಂತೆ ಪುರುಷಿ ಪುಣ್ಯವತ್ತೆ ಪುಣ್ಯವನ್ನ ಪುರುಷಿ ಎಂಚ ಸ್ತ್ರೀಲಿಂಗ ಸ್ತ್ರೀಲಿಂಗ ಈರು ಲಿಂಗ ಪ್ರಭೇದ ಏನಡ ಶಬ್ದೋಡು ಮಲ್ಪರ ಬತ್ತಾರನ ಜಾಗೃತೆ ಮಾಮು ಬುಡಿ ನಮ್ಮದಾಯ ಪಕ್ಕಡೆ ಪಾತೆರೊಣ್ಣು ಉದ್ಯೋಗಂ ಸ್ತ್ರೀ ಲಕ್ಷಣ ಉದ್ಯೋಗ ಪುರುಷ ಲಕ್ಷಣ ಜೋಕುಳು ಮಲ್ತನ ಉದ್ಯೋಗಂ ಜೋಕುಳು ಲಕ್ಷಣ ಶಿಶು ಲಕ್ಷಣ ಶಿಶು ಲಕ್ಷಣ ಅಂಚ ಯಾನ ಆಗಿ ಆಯ್ ಅಂಚ ಎನ್ನ ಇಲ್ಲ ವಾಕಲಿಗೆ ಬತ್ತೆ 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 ಬರಡು ಬರಡು ಯಾನ ಆಗಿ ಒಂಜಿ ಭರವಸೆ ಕೊಡ್ತೆ ಎಂಜಿನ ಅಂದು ಎನ್ನವರಿ ಬಾರಿ ಆತ್ಮೀಯೇ ಆಯ್ ಪಾಪ ದಾಖಲು ಪಂಡ ಆಂಡ ಆಗ ಆಯಗ್ ಕರುಣೆಂದು ಪಂಡ ಈ ನಮೂನೆ ಹೊರರ ಏತ ಜನಕ್ಕೆ ಆಯ್ ಅಸಲು ಕೊರ್ನೆಲ್ಲ ಎಂಗ್ ಪಿರ ಕೊರಿಯಾರ ಆಜೆ ಉಂಡು ಪಂಡ ಆರ್ ಮಾಮ ಪಂಡೇರ್ ಮಂಚೆ ಆರ್ ಇರ್ನ ಬಗ್ಗೆ ದಾನೆ ಮತ ಪಂಡೇರು ಈರಿನ ಬಂಡ ನರಮಣಿ ಅತ್ತಿಗೆಣ್ಣ ಕಣ್ಣಿಗೆ ತೋಜನು ದೇವೇರು ಪಂಡ ಏರೇನು ಈರೇನು ಈರೇನು ಆರು ಮಾಮೆಂಟ ಬಣ್ಣ ಈರು ದೇವೇರು ದೇವರು ತಾನೆ ಅಂಚ ಆರು ಕೂಡ ಎಂಡ ಬಂಡ ದಾದ ಬಂಡಿರುತ್ತದೆ ಆಯ್ ಬಟ್ಟಿ ನರಮಣಿ ಅತ್ತಿ ಆಯ್ ಕಣ್ಣಿಗೆ ತೋಜನು ಅಂಚನ ದೇವರಿಗೆ ಬೊಕ ಬಂಡೇರಿ ಕಣ್ಣಿಗೆ ಕಾಣುವ ಬಟ್ಟೆಯನ್ನು ತಾನೆ ಎಂಚಿನ ಬಟ್ಟೆಯನ್ನು ತಾನೆ ಬೊಕ್ಕ ಆಂಡ ಐದು ಬೊಕ್ಕ ಎಂಡ ಪಂಡೇರು ಈರಿನ ಬಗ್ಗೆ ಸುಮಾರು ಪಂಡೇರು ಈರು ನರಮಣ್ಯತ್ತಿಗೆ ಅನಾಥ ರಕ್ಷಕನೇ ಈರು ಬೊಕ್ಕಡಿ ಜನ ಮಲ್ಲ ಆಳ್ತಾರ ಬೊಕ್ಕ ಏನು ನಿನ್ನ ಬಗ್ಗೆ ಎಂಕ್ ಗೊತ್ತಿತ್ತಿರವಂತೆ ಮಾಮು ಎಂಕ್ಲ ಪೋನಾಗ ಅಂದಿ ಎಂಕ್ಲ ಆಪೇಡ್ ಪೋನಾಗ ಈರು ದುಂಬು ಇರ್ಟ ಬಡ್ಡಿಗೆ ದುಡ್ಡು ದೆಪ್ಪದು ಕೊರ್ನಾಗೆ ಈರ್ನೊಂಜಿ ಭಾವಚಿತ್ರದ ಇದು ಊದು ಊದು ಕಡ್ಡಿ ಪೊತ್ತದ್ದು ಬೈಯಾಡು ಭಜನೆ ಅಂದ್ರೆ ಬತ್ತಲೆ ನಿಂತ ಬಟ್ಟಿಯನಿಗೆ ದೇವೇರು ದೇವೇರು ನೀರೇನು ಪೂಜಾ ಮೀನ ಸಮಿತ ಒಂಜಿ ತುಂಡು ಈರೇನು ಪೂಜೆ ಮಲ್ತೊಂದುಳ್ಳೇರಿ ಈರು ನರಮಣಿ ಅತ್ತಿಗೆ ಈರು ನೀನಾ ಸಮುಡಿಯಪ್ಪ ಮೀನಗಸಾನ್ ಬನ್ನಿ ಮೀನಗಸ ಮೀನಗಲ ಒಂಜಿ ತಲ್ಲೊತ್ತರ ಎಲ್ಲೊತ್ತರ ಕಟ್ಟೊಂದು ಮೀಪುನಿ ಬೊಕ ಬತ್ತಲೆ ನಿಂತಿ ಎಲ್ಲೋ ಅಂಚತ್ತೆ ಅವು ಎಂಚಿನ ದುಂಬು ಪೋಲೆ ಮಾರ ಈರಂಜಿ ಈರಂಜಿ ಎಂಟಂಜಿ ನರಮಣಿಗೆ ಈರೆ ಕಣ್ಣು ತೂದು ಕಣ್ಣು ಬಂಜಿ ತೂದು ನುಪ್ಪು ಕೊರ್ಪರಿಗೆ ತರೆ ತೂದು ಎಣ್ಣೆ ಕೊರ್ಪರಿಗೆ ಕೈ ತೂದು ಲಕ್ಷಣ ಪನ್ಪರೆ ಕಣ್ಣು ತೂದು ಮಾರ್ಗದವರಿ ಕೆಬಿ ತೂದು ಕಿರ್ಮಿಲ್ ದೆಪ್ಪಗೆ ಕಿಸೆ ತೂದು ದುಡ್ಡು ಕೊರ್ಪರಿಗೆ ಮುಂಕು ತೂದು ಸುಯಿಂಪಗೆ ಕಾರು ತೂದು ಜೋಡು ಕೊರ್ಪರಿಗೆ ಅಂಚಿತ್ತಿನ ಒಂಜಿ ಈರಂಜಿ ಅಣ್ಣ ನಿನ್ನ ಈರ್ಲಕತ್ತಿನ ಈರಂಜಿ ಹುತಾತ್ಮೆ ನರಮಣಿ ಹೊನ್ನುಲೆಂತೂದು ಸಂತಾನ ಭಾಗ್ಯ ಕರುಣಿಸ ಪಕ್ಕಡೆ ಪಕ್ಕಡೆ ಏನಡ ಒಂದು ಇಜ್ಜನ್ನೇನು ಕಟ್ಟದ್ಕೊಂಡು ಆತ ಉಂಡು ನಿಂದ ನಿನ್ನ ಬಗ್ಗೆ ನಿಕ್ಕೆ ಗೊತ್ತಿಜ್ಜಿ ಗೊತ್ತಿಜ್ಜಿ ಹನುಮಂತ ಇತ್ತಿಲೆಕ ಹನುಮಂತ ಇತ್ತಿಲೆಕ ಹನುಮಂತಗೆ ಗೊತ್ತಿತ್ತದೆ ಆತಮಲ್ಲ ಸಾಗರನ ಉಲ್ಲಂಘನೆ ಮಲ್ಪೊಂದು ಇವ್ರೈತನ ಮಂಗನಕ್ರ ಫಂಡದತ್ತ ಮಂಗನಕ್ಲತ್ ಜಾಂಬಾಯರ್ ಬಂಡ ನೀನೇ ಕಲಿ ಹನುಮಾನ್ ಅಂದ್ ಈರಿ ಹನುಮಂತ ಲೆಕ್ಕ ಗೊತ್ತಿಜ್ಜಿ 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 ಬಂದ ಸಂತಾನ ಭಾಗ್ಯ ಕೊರ್ಪೆ ಪನೊಡ್ಚಿ ಅಣ್ಣ ಸಂತಾನ ಭಾಗ್ಯ ಇಲ್ಲ ಮಾತ್ರ ಕೊರ್ಪು ಆನಿ ಹನುಮಂತಗ್ ಜಾಂಬವೇರ್ ಪಂಡೇರಿ ನೀನೆ ಕಲಿ ಹನುಮಾನ್ ಇನಿ ಈರೆಗ್ ಆರ್ ಜತ್ತಪ್ಪೇರ್ ಪನ್ಪೇರು ನೀನೆ ಕಲಿಬಟ್ಯ ಈರೆ ಗೊತ್ತು ಜನ ವಿಷಯ ಕಲಿ ಕಲಿಬಟ್ಯ ಕಲಿ ಪಟ್ಯನ ಪಟ್ಯ ಪಟ್ಯ ಅವ ಆರತ್ತ ಮರಡಿ ಪಟ್ಟದ ಅಂಚ ಯಾನ ಜನ ಆಯಾಗಿತ್ತೆ ಮೊಲೆಗೆ ಆಯೆ ಜನ ಅದುಪ್ಪು ಇಂಬಿಯಾಗ ಯಾನ ಜನ ಈ ಆಯೆ ಒಂಜಿ ಸ್ವಾಮಿ ಮಲ್ಪೊಡುಂದ ಆಡ ಈ ಆಯಾಗ ಪಣವುದ ಸಕಾಯಿ ಕೊರಿ ಅಮ್ಮೇರ್ ತೀರ್ಬೋಯ್ಕ ಆ ಜಾಗನ ಒಂಜಿ ಭರ್ತಿ ಮಲ್ತನ ಮನುಷ್ಯ ಮಲ್ಪಡತ್ತ ಒಂಜಿ ಸ್ವಯಂ ಮಲ್ಪಡತ್ತ ಮಲ್ಪಡಿಯೇ ಅಪ್ಪ ಎಂಕುಲ ಒಂಜಿ ಏನದು ಸ್ವಯಂ ಏತಿ 5 ಲಕ್ಷ 5 ಲಕ್ಷ ಒಂದು ಅಪ್ಪಾಗ 5 ಲಕ್ಷ 10 ಲಕ್ಷ 10 ಬಟ್ಯ ಹನುಮಂತೆ ಈ ನೀನೆ ಕಲಿಬಟ್ಯ ಆನ್ ಆನ್ on ನಾಲರೆ ಒಂದ ನಾಲನೆ ನಾಲನೆ ಓಡಿ ಅವನು ನಾಲನೆ ಅತ್ಯ ಮರ್ಲ ಉಂತ ನಾಲರೆ ಬಟ್ಯ ಎಂಜಿನಿಯರ್ ಪಕ್ಕ ಹೊರಬೈತಾನಿಕ್ ಪತ್ತಗರು ಯಾನಿಜ ನಮ್ಮಲ್ ಮಂಗ ಕಾಪದಕಲ ಆಗ್ತದೆ ಪತ್ತಗರು ಆಂಡ್ ಮಾಮುನ ಮೋನೆ ತೋದು ಕೊರ್ಪೆ ಮಾಮು ತಿಂಗಳು ತಿಂಗಳು ಬಡ್ಡಿ ಕಟ್ಟೋಡು ಯಾನು ಉಳ್ಳೆತ್ತ ಜನ ಯಾನತ್ತ ಎನ್ನ ಆಯನ ಅಮ್ಮೆ ಯಾನು ಒಂಜೆ ಒಟ್ಟು ಬಿತ್ತನಾಗಲು ಅಣ್ಣ ಇರ್ ಕೊರ್ಪರ್ ದುಡ್ಡು ಬೊಕ್ಕ ಎಂಕ ಪಗ ಪಗ ಪದ್ರೊರಿಯರಲ್ಲಿ ನಮ್ಕ ಪದ್ರಾಡ್ ಪಾಡುವೆ ಅವೇ ತಿಂಗಳು ಪದ್ರಾಡ್ ಪಾಡುವೆ ತಿಂಗಳ್ದತ್ತು ವರ್ಷೋಡು ಪದ್ರಾಡ್ ತಿಂಗಳ್ದು ರೋನೆ ಪಾಡು ಅವೇ ಕಾಡೆ ದೇಬೇರ್ನಜ ಯಾನ್ ಮಾತ್ರ ದುಡ್ಡು ಕೊರೆ ಯಾನು ಇನ್ನಿ ಮುಟ್ಟ ಬೇಚಕಲೇನು ನಿನ್ನ ಕೈತಾಳು ಲೆತ್ತೊಂದು ಬೈದೇನೆ ಅಣ್ಣ ದೇಬೇರ್ನಜ ಯಾನು ದುಡ್ಡು ಕೊರ ಏರಿಗೆ ಬುಕ ಯಾನ್ ಅರ್ಧ ಕೊರ್ತೀನಿ ಆರೀರೆ ಕೊರ ಅರ್ಥಾಂಡ ಆಯೆ ನೇರವಾದ ನಿಕ್ಲೆಗೆ ಬರ್ತೇನೆ ಮತ್ತೆ ಬರ್ತೇನೆ ಅತ್ತ ಮಾರೆ ಅವು ఆయన ಭಾವಚಿತ್ರ ಭಾವಚಿತ್ರ ಕೊರಿಯಾ ಭಾವಚಿತ್ರ ನಾನು ಅವು ತುಕಂಚೂರು ತೆಲ್ಪಲಿ ಎನ್ನ ಮಾನೆ ಬರೋಚ ಕುರ್ತಿನ ಜನ ಏರಿಂದ ಅವಡತ್ತ ಅಲ್ಲ ಮಗ್ಗೆ ಗುಲ್ಲೆ ಕಪ್ಪುಗೆ ಮಾರೆ ಬರಿ ಕುಂತು ಅಂತ ಈರೆಗೆ ಗೊತ್ತಿಜ್ಜಿ ಇಂಚಿನ ಬಟ್ಟಿ ಅಂದು ಎಂಕಲ ಕಾಲೋಡು ಮಾತ ಇಂಚ ಇಜ್ಜ ಎಂಕಲ ಕಾಲೋಡು ಈತೆ ಗಲೀಜು ಮಾತಾ ಈ ವಾಡಕ್ಕೆ ಕೈವಾಡ ಚೀಲಲ ಕೊರಿ ಐಟುಂಡು ನೆಟ್ಟು ಪಣ ಉಂಟು ಪಣ ಉಂಟು ಹೌದೆಪ್ಪುಲೆ ಒಂದು ಏತು ನೆಟ್ಟು ಪತ್ತುಂಡ ಪತ್ತುಂಡು ಉಂಡು ಉಂಡು ಅವು ಲೆಕ್ಕದೇನೆ ಮುರಣಿ ಬತ್ತನ ಐಟು ಬರೆ ಒಂದಾರ ಬರೆ ಒಂದು ಬರೆ ಒಂದು ಐಟು ಒಂಜಿ ಬರೆಲಿ ಬರೆ ಇನ್ನು ಏತು ವಾ ವಾರ ಏಕಭಾವತಿಯ ವರುಣೇನ ಮೂಜಿ ತಾರೀಕು ಮೂಜಕ್ಕೆ ಎಂಚಾಯನ ಸಾವುದಾಯನ ಪುದರೆಂಚಾಯ ಸಾವುದಾಯನ ಪುದರೆಂಚೆ ಮೂಜಕ್ಕೆ ಪತ್ತು ಬೋಂಡು ಪದ್ಮನಾಭಿ ಆಯದಾಯ ಎನ್ನ ಪುದಾರ್ ಬರೆ ಎನ್ನ ಬರೆ ಜತ್ತು ಮಾಮುನಿಗೆ ಕೊಟ್ಟು ಜತ್ತು ಮಾಮನಿಗೆ ಕೊಟ್ಟ ಕೊಟ್ಟ ನಿಕುಲ ಪೂರ ಕೊಟ್ಟತ್ತು ಒಂದು ಮದಕಾರಿ ಜತ್ತು ಮಾಮುನಿಗೆ ಕೊಟ್ಟ ಮೊತ್ತ ಕೊಟ್ಟ ಮೊತ್ತ ಮೊತ್ತ ಮುತ್ತತ್ತು ಮುತ್ತತ್ತು ಬಟ್ಟೆಪ್ಪ ಕುತ್ತ ಬಟ್ಟೆಪ್ಪ ಬಟ್ಟೆಪ್ಪನಾದ ನಾನು ಕುತ್ತ ಅಂತೀನಿ ಬಟ್ಟೆಪ್ಪನಾದ ಬರಲಿ ಬಟ್ಟೆಪ್ಪನಾದ ನಾನು ಶೀಘ್ರವೇ ದೈವಾಧೀನ ಬರಲಿ ಬಟ್ಟೆ ಮಾಮುವಿಗೆ 10 ಲಕ್ಷ 10 10 10 ವಾರಗೂ ನೂದೆತ್ತ ಲೆಕ್ಕ ಬಡ್ಡಿ ಆಪುಂಡು ವಾರಕ್ಕೆ 100 ರಾಗಿ ಬಡ್ಡಿ ಅಪಂಡ 10 ಲಕ್ಷಗೆ ಏತು ಬಡ್ಡಿ ಆಂಡು ವಾರಗೂ ಏತು ನಪ್ಪ 10,000 ಆತೇನಾ ಆತ ಜಾಗ್ರತೆ ಏತು ಮಾಡ್ತಾರೆ 10,000 ಅಂದೆ 10,000 ವಾಡಿ 10,000 ವಾಡಿ 10,000 ಹಾಂ ಪಣ್ಣ 10,000 ಹಾಕಲು ನಮಕ್ ಕೊರು ಕೊಂಚ ರುಜು ಬೋಡ್ಚ ರುಜು ಬೋಡು ರುಜು ಬೋಡು ಮಾಯ್ಕಾಯರ ಉಡಿ ಬಿರಿ ಇತ್ತೆ 10 ಉಂಡು ಎಲ್ಲ ಪಣವು ಹೋದ ಓ ತೇರು ಬಾಡ ನೆಕ್ಕೇರು ಐಕಿ ತೇರು ಬಾಡ್ನಿ ತೊಂದರೆ ಮಾಮತ ಮಾಮತ ಮಾಮ ಕೈ ಬಿಡ ಆಂಡೊಂಜಿ ಲೆಕ್ಕ ಪಾಡ್ನು ಮಾರೇರೆ ಈ ಪಡೆಕ್ಲೆಗ್ ಸಾಲ ಕೇನಿಯರೆ ಬನ್ನಾಗ ಇಪ್ಪುನ ನಿಹತ್ತು ಸಾಲ ತಿಕ್ಕದಾಯಿ ಬೊಕ್ಕ ಇಪ್ಪುಜಿ ಐದು ದಾಲಜಿ ನೀನೇ ಕಲಿ ಅನುಮ ಏರಿ ಮೇನ ಅಮ್ಮೆ ಅನುಮೆ ಏನನ್ನು ಮಂಗೆ ಅಲ್ಪುಣ ಅಂದಲಕ್ಕ ಚೆಂಡಿಗುಲ್ಲ ಇನಿ ಎಂಕ ಅಂದ ಜಾತಿ ಜಾತಿ ಒಳ್ಳೆಜಿ ರೇ ಬೋಡ ಚೆಂಡೆ ಉಂದು ಬಡ್ಚು ಹೊಸತ್ತು ಮಾಡ್ತಾರೆ ಅವೇ ಬೋರ್ಡ್ ನಾನು ಕೊರ್ಪೆ ಹಾಂ ನಿಮ್ಮದು ಅದು ಮೊನ್ನೆದು ಕಟ್ಟಿದ್ದೀರಾ ಬಡ್ಡಿ ಕಟ್ಟಿದ್ದಾರಲ್ಲ ಅವರೊಂದು ಹಾಡುವ ಕೋಣೆ ಮಾಡಿದ್ದಾರೆ ಹೌದು ಅದಕ್ಕೆ ನಾನೇ ಕೊಟ್ಟದ್ದು ಅದನ್ನು ಸ್ವಲ್ಪ ವೃದ್ಧಿ ಮಾಡಲಿಕ್ಕೆ ದೊಡ್ಡದು ಮಾಡ್ತೀರಾ ದೊಡ್ಡದು ಮಾಡಿ ಕೋಣೆ ಅಲ್ಲ ಎಷ್ಟು ದೊಡ್ಡದು ಬೇಕಾದ್ರೂ ಮಾಡಲ್ಲ ಸ್ವಲ್ಪ ಪಣವು ನಿಮಗೆಲ್ಲ ನಿಮಗೆ ಕೊಡುವ ಮಾಡಿ ನಿಮಗೆ ಎಷ್ಟು ಬೇಕು ಕೇಳಿ ತರಿದು ತಾದಿ ಎನ್ನ ಬೆರಿ ಉಡುಪು ಜಯ್ಯ ಕೋರಿ ಮಲ್ಲಾಂದ್ರೆ ಕೋರಿ 45 ದಿನೊಟ್ಟು 45,000 ಬರ್ಪುನು ಅಂತೇರು ಬೇರೆ ಅಂದು ನಿಚ್ಚಿನ ಮುಕ್ಕಾಲು ವಾಸಿ ಕೊಡು 700 ಕೋರಿಲ್ಲ ಇಂಚನೆ ಪೋಯಿನ ಅಂದಿನ ಮುರನೆ ಒಂಜಿ ತೆಡ್ಲು ಬತ್ತಿಜ ತೆಡ್ಲೆಗ್ ಒಟ್ಟುಗೆ 500 ಕೋರಿ ಬೊಕ್ಕ ಮನದನಿ ಕೊನದು ಆನೆ ಗುರಿಜೆತ್ತು ಕೌಂತನೆ ಸಖಿ ಬಜಿ ದರಿದ್ರ ವತ್ನೆ ಮಾರೆ ಸೆಕ್ಕೆಗೆ ಸೆಕ್ಕೆಕ್ಕಾದು ತೆಗ್ಲಿಗೆ ಬುಡು ತೆಡ್ಲಿಗೆ ಬುಡಾಯ್ನೆ ದಿಗಿಂಚಿನ ಬುಡಾವನೆ ತಿಗಲೆ ಉಡಾಯ್ನೆ ಐತನ್ ಸಿಕ್ಕೆಕ್ಕೆ ತಿಗಲೆ ಉಡಾಸೆ ಬುಕ್ಕ ಅವು ಬರಿತು ಗುಡ್ಡೆತಿ ಅವಳು ಕುದಿಕೆ ಮತ್ತ ಬುಲ್ಪುನ ಕೆಣ್ಣಗ ಮುಲ್ಪ ಕೋರಿ ಒಂಜೇ ಕ್ಲಸ ಆಯ್ತು ಆ ಕುದಿಕೆ ಬುಲ್ಪುನಗ ಕೋರಿ ಒಂಜಿ ಮಣಿಪದ ಕುಳ್ಳಿಯರ ಬಂಡ್ರಾ ಪೂಜನಿಕ್ ಅವು ಕುದಿಕೆ ಕೋರಿ ಉಂಡು ಅನ್ನೋದು ಬತ್ತದ ಬೊಗ್ಗದು ಕೊನಪುಣ ಅಣ್ಣ ಆಯ್ತಾ ಮೆಚ್ಚರಿತೆ ಕಾಸಿತೆ ಹಾವು ಯಾಯ್ ಬುಡುಪುಜಿ ಯಾಯ್ ಬಟ್ಟಿ ಆಯ್ ತುಯ್ಯರ್ ಅಂಚೆ ಉಳ್ಳಿ ತಿಂಗಳು ರಡ್ಡ ಆಯ್ನ ತಾವು ನಾನು ಪಂಟೆ ಆಯನ ಛೇ ನೀನು ತೂನಾಗ ಮಾರೆ ಇಂಕ ಬೇಜಾರಲ್ಲ ಸಾವು ಬೇತದಲ್ಲ ಬೇ ನಾನು ಒಂಜಿ ಒಂಜಿ ಪಲ್ಲೆ ಅಜ್ಜರ ಇಂಕ ನನ್ನ ಕೋರಿದ ಇವಟ ಒಂದು ನನ್ನ ಐಕ್ಯದ ದುಡ್ಡು ನನ್ನ ಸಂದ ಓಡತ್ತ ಮಾರೆ ತೇರಿ ತೇರಿ ದೇವು ಇತ್ತೆರೆ ಇಂದು ಅಂಡು ಈ ಒಂಜಿ ಒಂಜಿ ಮಲ್ಪ ತಣ್ಣೀರು ಕಜಿಪುದ ಉಲಿ ದೆಕ್ಕಲೆಗ ಅಂಡು ಆತ ಬುಕ್ಕ ಒಂಜಿ ಬೇನೆ ಅನ್ಕೋಣ ಕೋರಿ ಆಪುಜಿ ನಿಕ್ ಉಪ್ಪಾಡ ಆಪುಜಿ ಪಪ್ಪಾಡ ಆಪುಜಿ ಪೆತ್ತ ಸಾಂಕಿಯ ಮುರಾನಿಲ ಐಕ್ಯ ಇರ್ಪಣ್ಣ ಪಂಡನೆ ಗುಡ್ಚೋ ಪೆತ್ತ ಸಾಂಕ್ ಮಾರೆ ಅಂಚಿನೆ ಪಕ್ಕಡಿಲ ಉನ್ನಾದೊಂದು ಅಂಬಿಲ ನಿನ್ನ ಇಂದು ಆವಂದೆ ನಿಕ್ಲೆಗ್ ಇತ್ತೆದ ಜವನಿಯರೆಗ್ ಪೆತ್ತ ಸಾಂಕಿಯರ ಸನ್ನಿ ಪೆತ್ತ ಬೊಡ್ಚಿ ಪೆತ್ತ ಅಂಚ ಪೆತ್ತ ಇಂಚ ಅಂದು ಪಣ್ಣಿಯರ ಬಲ್ಲಿಯ ಪೆತ್ತೋಡು ನಂಗೆ ದಾಲ ಲಾಭಜ್ಜಿಂದ ಅಲ್ಲ ನಮ್ಮ ಭಾರತ ದೇಶಗೂ ಪೆತ್ತಾಗ ಏತು ಒಂಜಿ ಗೌರವ ಕೊಡ್ತೇರು ಏತು ಒಂಜಿ ಮಹತ್ವ ಕೊಡ್ತೇರು ಗೊತ್ತುಂಡ ಗಾವೋ ವಿಶ್ವಸ್ಯ ಮಾತರಹ ಪೆತ್ತ ಚತುರ್ದಶ ಭುವನ ಪ್ರತೀಕವಾಯಿ ನಾವು ಪೆತ್ತದ ಮೋನೆಡು ಬ್ರಹ್ಮದೇವರೇನು ಪೆತ್ತದ ಕಂಟೆಲುಡು ರುದ್ರದೇವರೇನು ಪೆತ್ತದ ರಡ್ಡು ಕಣ್ಣುಲೆಡು ಸೂರ್ಯ ಚಂದ್ರರೇನು ಪೆತ್ತದ ರಡ್ಡು ಕೊಂಬುಲೆಡು ರಾಮ ಲಕ್ಷ್ಮಣರೇನು ಪೆತ್ತದ ಮೇಲ್ದಿತ್ತಿನ ಕೋಟಿ ಕೋಟಿ ರೋಮಲೆಡು 33 ಕೋಟಿ ದೇವತೆಲೇನು ಪೆತ್ತದ ಬೀಲೊಡು ಸರ್ಪ ಸಂತತಿನು ಪೆತ್ತದ 4 ಕಾರುಡು 4 ವೇದುಲೇನು ಪೆತ್ತದ 4 ಕಾರುದ ಎನ್ಮ ಹಾವಡಡು ಅಷ್ಟದಿಕ್ಪಾಲಕರೇನು ಪೆತ್ತದ ಕಿರಂದೆಲುಡು ಅಮೃತನು ತೂಯಿನ ದೇಶಮಗ ನಮ್ಮ ಭಾರತ ಅಂಚಿತ್ತಿನ ಪಾವಿತ್ರತೆ ಇತ್ತನಂಚಿನ ಪೆತ್ತನು ಏಪಲ ಪೆತ್ತ ಬೋಡ್ಚಿ ಅವು ಅಂಚ ಇಂಚ ಅಂದು ಪಣ್ಯರೆ ಬಲ್ಲಿ ಆಪುಣು ನನ್ನ ಪೆತ್ತದ ಸಂತತಿ ನಮ್ಮ ದೇಶಡು ವೃದ್ಧಿ ಆಪಿನಲ್ಪ ನಿಖಿಲಂಚಿನ ಜವನೇರು ಸಹಕಾರ ಕೊರೋಡಿಯ ನೀನಾರಿಗಾದೆಯೋ ಎಲೆ ಮಾಡ ಪಾತೇರಿ ಅಂದಪ್ಪ ವಿಶ್ವನಾಥ ಶೆಟ್ಟರನ್ನು ಇಡಿಯ ತೂತೇರು ಆರಿನ ಆರೇನು ತೂತೆ ಆರೇನು ತೂಯಿಜಿಂದ ಅಲ್ಲ ಅನಿವಾರ್ಯ ನಮ್ಮ ದೇಶ ಆರ್ ಬಂಡೇರತ್ತೆ ನೀನಾರಿಗಾದೆಯೋ ಎಲೆ ಮಾನವ ಅಂದು ಉಂಡತ್ತೆ ಪೆತ್ತದ ಅಂಬಿ ಭಜಂಟ್ ಉಯಿಟ್ ಪೆತ್ತದ ವಾ ವಿಷಯನು ದಕ್ಕೆರಂದ್ಯ ಪೆತ್ತಡು ಬರ್ಪಿನಂಚಿನ ಪ್ರತಿ ಒಂಜಿಲ ಆತು ಪರಮ ಪಾವಿತ್ರವಾಯಿನ ಅಂದ ಅಂಬಿ ಭಜಂಟ್ ಗಾಪುಂಡು ಕೊತ್ತಾಂಡ ಭಸ್ಮಾಪುಂಡು ಅಂಚೆ ಅತ ಪೆತ್ತದ ಚರ್ಮ ಚೆಂಡೆಗಾಪುಂಡು ಚೆಂಡೆಗಾಪುಂಡು ಮಾತ ಪೇರು ತುಡಿ ಬುಕ್ಕೊಂಜಿ ಸಯ ಅಜ್ಜೇರಿ ಪನ್ನಗೆ ನಾಲಚನೆ ವಾ ಒಂಜಿ ವಸ್ತುಲ ಹಾಲಾಂಡ ಬುಕ್ಕ ದಕ್ಕುನ್ನೆ ದಕ್ಕುನ್ನೆತ ಅಂಚಂದು ಪೆತ್ತದ ಪೇರು ತುಲೆ ಪೆತ್ತ ಪೆತ್ತ ಬಂಡ ಕಾಮ ಪೇರು ಹಾಲಾಂಡ ಮಾತೆಗ್ಲ ಕೊಜಪ್ಪ ಆಪುಂಡು ಅಲೆ ಅಲೆ ಆಪುಂಡು ಐದು ಕಾಲೆ ಕೊಜಪ್ಪು ಸಕ್ಕರೆ ವಾಡ್ನ ಬೇತೇನೆ ಉಂಜ ಅಂಚಿದ್ದು ತುಳಿತಿನ ನೆಯ್ಯಿ ಆಪುಂಡು ನೆಯ್ಯಿ ಬೊಕ ಕೊಜಪ್ಪುನ್ ಗಟ್ಟಿ ಬಂದ್ರೆ ಕಜ್ಪಾಲ್ ಪೇರ ಆಪುಂಡು ಕಜ್ಪ ಆಪುಂಡು ಪೆತ್ತ ಪಂಡ ಕಾಮಧೇನು ಅಂಚನೆ ಕಲ್ಪವೃಕ್ಷ ಪಂಡ ತಾರೆ ತಾರೆಲ ಅಂಚನೆಯ ತಾರೆ ಒಯ್ನು ದಕ್ಕೆರ ತಿಕ್ಕು ತಾರದ ತೋಟ ಅನ್ಪುವೆ ಮಾರ್ಗದರ್ಶಿ ಜಾಗ್ರತೆ ಕೆಲವು ವರ್ಷ ಬೋಡಾಪುಂಡು ನಿಕ್ಕಿ ಇನಿರ್ದೆಲ್ಲೆ ಫಲಿತಾಂಶ ಬರೋಡುಂದ ಅಂಡ ಜಾಗೆ ಬೋಡ್ಚ ತಾರೆ ನಡಿಯರೆ ತಾರ ಇದ್ದ ಬೇರೆ ಅಂತ ನಿಂಚವಜರೆ ತಾರ ಇದ್ದ ಬೇರೆ ಒಂದುಲ ಆಯ್ಜಿಂದನ ಬೊಕ್ಕ ಐಕ ಕೈವಾಡ್ಗ ಸುರುಕು ಒಂದು ಜಾವಡ ಅಂದ ಪೆತ್ತಣ್ಣ ಪೆತ್ತ ಏತ್ ಪೆತ್ತ ಸಾಂಕೊಡ ಪೆತ್ತ ನಿಕ್ ಸದ್ಯ ರಡ್ಡು ಪೆತ್ತ ಯಾವ ರಡ್ಡ ಮುಲ್ಪದ ಊರ್ದ ಪೆತ್ತ ಬೋಡ್ಚಿ ದೇಸಿ ತಲಿ ಪೇರ್ ಕಮ್ಮಿ ಅತಿ ನಮ್ಮ ಮಲ್ಲ ಪೆತ್ತಕೊಂಡ್ರು ಮಲ್ಲಂಡ ಏತು ಪೊಡ್ದುಂಡ ಪೆತ್ತೊನು ಉಲಾಯಿ ಉಂತಾದ ಪಿದ ಹಿಡಿದು ಗೋಡೆ ಅಟ್ಟೋಡು ಆತು ಮಲ್ಲ ದಾರಂದಡೆ ಬೊಗ್ಗೇರಲ್ಲ ಅಂಚಿತ್ತಿನ ಪೆತ್ತ ಈ ಬರಿ ಪುಣ್ಲ ಉಂತುದು ಬರಿ ಪುಣ್ಣ ಅಂಚಿನ ಪೆತ್ತ ಅತ್ತತ್ತು ಮಧ್ಯಾಹ್ನ ಕೊಂಡತಿ ನಮ್ಮ ಪೋಯ್ಜಿಲ್ಲ ಅವ್ಳು ಎತ್ತದು ನೋಡು ಮಧ್ಯಾಹ್ನ ಅಂಚಿತ್ತನ ಹೌದಾ ಗಿರ್ರ ತಿರ್ಗೋಡು ತೂನ ನಿಕ್ಕ ಗಿರ್ರ ತರ ಇರ್ಬೋದು ಮಲ್ಲಕ್ಕೆ ಬಿತ್ತ ಅಂಚಿತ್ತಿನ ಪೆತ್ತಗೆ ವ್ಯವಸ್ಥೆ ಅಂಚ ಅಂದ ಈತ ಕುಡೈತ ಆಡ ಕುಡಂಜಿ ಬರ್ಪುಣೆ ಸಾಯಿನಾಥ್ ಸಿಂಧಿ ಎಂಚಿನ ಅಂದು ಪುಂಗನೂರು ಪುಂಗನೂರು ಬೋಡ್ಚ ಅವು ಎಲ್ಲಿ ಅವು ಪುಂಗನೂರು ಎನ್ನ ಬುಡೇದಿಲ್ಲ ಪುಂಗನೂರು ಆತ ನಿನ್ನ ಬುಡೇದಿ ಮೂಲು ಪುನರೂರ್ದಾಲ ಅಲೇನು ತೂನಗೆ ಎಂಕೋರ ಪುಂಗನೂರ್ದ ಕಪ್ಪುದ ಬೆತ್ತುಂಟು ಇಲ್ಲ ಗಿಡ್ಡ ಕೈ ಕಾರ್ದ ಇಲ್ಲದಲ್ಲ ಈ ಮಂಚೋಡು ಸಾಂಕು ಆಯ್ಜಿ ನಾನೈತೆ ಪೆತ್ತುಗು ಕಂಡೋಟಿದ್ದು ಎತ್ತಿಪ್ಪು ಒಂದು 15 ಲಕ್ಷ ಬುಡ್ಚ ಕುರುವೆ ದುಡ್ಡು ಧೈರ್ಯದಾಲ ಬಟ್ಟಿಯಪ್ಪ ನಡಿಗೆ ಫೋಡ ಬೋಡ್ಚಿ ಬೋಡ್ಚಿ ಬಟ್ಟಿ ಬಿಂಗಿರ್ಲಕ ಬಾತಿರ್ ಮಾರ ಜನ ದುಂಬುದನೆ 10 ಬಾಕಿ ಉಂಡತಿ ಆಯನ ನಾಲೈ ಮಾತ ಅಂಚ ಅಂದ ಮನಸ್ಸು ಭಾರಿ ಇಡ್ಡೆ ಮನಸ್ಸು ಎಡ್ಡೆ ಇಡೀ ಜೂವ ಬದುಂಬ ಅಲ್ಲ ನಾಳೆ ತುಂಬ ಪೇನ್ ಇಂದೇನು ಕಟ್ಟು ಇಂದೇನು ಕಟ್ಟು ಜಿಂದ ಮನೋಡ್ಚಿ ಇಂದೇನು ಕಟ್ಟು ಜಿಂದ ಬಂಡೆಲ್ಲ ನೀಗ ಪೆತ್ತ ಕಟ್ಟಿರಲ್ಲ ಅವಕಾಶ ಇಜ್ಜಿ ಅಜ್ಜರೆ ಈ ರಂಜಿ ಸ್ಯಾಂಪಲ್ ಇದ್ದಾರೆ ಎಂಕೊಂಜಿ ಅಗತ್ಯ ಬುಡಿದ್ದಿನೊಂಜಿ ಮರ್ತುಗಳೇ ತೊಂದರೆ ಅಲ್ಲಿ ಕೋಡೆ ಶುರುವಾತು ಒಯ್ಪಿಯರು ಪೆತ್ತ ಯಾನು ಸಾಂಕಿಲೇಕ ಆಪುಣ ಅತ್ತ ಬಂದೆ ಇರುತ್ತೆ ಸರ್ ಈ ಕೆಬಿಯೋರ್ಲಿ ಮನಿ ಪಂದೆ ಕೆಬಿಯೋರ್ಲಿ ಅವೇ ಅವೇ ಅಮ್ಮಲ್ಲ ತೊಟ್ಟಿಲ್ ತಿರುಗಿನ ಸೊರ ಕೆಲ್ನೆ ಕಾಪುಜ ತೊಟ್ಟಿಲ್ ಹಿಡಿದಿಲ್ಲ ಅವನು ಇಂಚದ ಬರ್ಪುಂಡತೆ ಅವು ಇಂಚ ಇಂಚ ನೆಲಕ್ಕೆ ತಾಂಗಣ ಗರ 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 ಅಂಚ ಅವಕ್ಕೆ ಒಯ್ಪುಣೆ ಅವೇ ಅವೇ ಒಯ್ಪುಣೆ ಒಯ್ಪುಣು ಹಾ ಬುಡಿದಿ ಎಂಚಿನ ಗುಮ್ಮೆ ಉಂಡ ಮಾರ ಉಲ ಹಿಡಿದು ಕಪ್ಪ ಗಟ್ಟಿ ಆತನೆ ಅಂಚ ಎಂಕೊಂಜ ಇನ್ನೊಂಜಿ ಮಂಡ್ಯನೊಂಜಿ ಬಿಕ್ಕೆಲ್ ಬರ್ತಾರೆ ಈರೊಂಜಿ ಪೋದು ಅಜ್ಜರೆ ಸಿಕ್ಕುನೊಂಜಿ ಇರುವಳ ಹಚ್ಚನಿದೆ ತೊಂದು ಹೌದು ಎನ್ನ ಅಮ್ಮೇರಿ ಒಟ್ಟು ಅತ್ತ ಎನ್ನ ಅಮ್ಮೇರಿನ ಆತ್ಮಗೂ ಶಾಂತಿ ತಿಕ್ಕೊಡ್ಚ ಬೊಕ್ಕ ಪೋಯ್ ಅಂಚ ಬೇರೆ ಕೋರಿಬೋದು ಬೆತ್ತಾಂಡು ಕೋರಿಬೋದು ಬೆತ್ತಾಂಡು ಗುಡಿಯಾರ ಪೂಜೆ ನೆರೆ ಬೊಕ ಪಾಪದಪ್ಪೆ ಮಗಿ ಏನ ಅಮ್ಮೇಲ ಯಾನ್ಲ ಬಾರಿ ದುಂಬುದ ಒಂಜಿ ಒಡನಾಟ ಎಂಕ ಅಂಚ ಅದು ಪುನಗ ಎಂಚಲಾನ್ ಬಟ್ಟಿಯಪ್ಪ ನಡಿ ಬದುಕಿ ಮರಳಿ ಎತ್ತವ ಮರಳಿ ಎತ್ತವ ನಾಡು ಹೊರಲಿ ನಿದ್ದೆ ಮಿತ್ತುರವಾಣಿ ಪತ್ತೆ ಪತ್ತು ಸರಿಯಾದಿ ಪತ್ತೂರು ಪುಗಲೂರಂಚಿ ಬಿದ್ದಿ ನರಿಪಾದಿ ದತ್ತಪ್ಪೆ ದತ್ತಪ್ಪೆ ಬರುವೆ ನಮ್ಮ ದತ್ತಪ್ಪೆ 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 ಬರುವೆ ಬಟ್ಟಿಯಪ್ಪೆ ಜತ್ತಪ್ಪನ ಸುದ್ದಿ ಪಾತೇರಿಯರ್ನ ಜಾಗೃತೆ ಎಂಕ ಬೆಚ್ಚಳಪ್ಪನು ಒಂಜಿ ತಿಂಗಳ್ದ ಬಡ್ಡಿ ಕಟ್ಟಿದ್ದೀರಿ ಮಾರ್ರೆ ಅಂದಿ ಒಂಜಿ ಎಂಚಿನ 10 ಲಕ್ಷ ಕೊರ್ದು ಕೈತ ಭಾಷೆ ಆಜೀಜಿ ಮಾರ್ರೆ ಓಡೆ ಪೋತೇರಿ ಜನ ದಾದಾ ಮಾಮು ಮಂಗೆ ಮಲ್ಪನೆ ಕೊಂಜಿ ಕೇಟ್ಗೆಲ್ಲಿ ಬೋಡು ಅವೇ ಮಂಗೆ ಅಲ್ಪುನ ಒಂಜಿ ಎಂಕ ಒಂಜಿ ಆ ಭಾಷಾ ಪ್ರಯೋಗದಾದಂದೇ ಗೊತ್ತ ಹೋ ಕೇಟ್ ಕೇಳಿ ಪಂಡ ಕಡೆ ಕೊಡಿದ್ದೀನಿ ಭಾಷಂಡ ಇರೇಗೆ ಇರೇಗೆ ಈತ ಪ್ರಾಯ ಆತಂದೆ ಕತ್ತೆಗೆ ಪ್ರಾಯ ಇಲ್ಲಕ ಪ್ರಾಯ ಆತನತ್ತ ಒಂಜಿ ಮನುಷ್ಯ ಒಂಜಿ ವ್ಯವಹಾರ ಮಲ್ಪನಾಗ ಒಂಜಿ ಪದ್ಯ ದಿನಾಗ ಪಾಡ್ದಾರ ನೆಕ್ ರುಜು ಮಾಡ್ದಾರ ಅವು ವಿಷಯದಾನೆ ಮುರಾಣಿ ಪತ್ತು ಕೊನುತ್ತಾರ ಆಯ್ತಾ ಪಾಡ್ದಾರ ಅಬ್ಬಾ ಮೂಜಿ ತಿಂಗೊಲ್ದ ಬಡ್ಡಿ ಕೊರಿಯರ ಬಾಕಿಂಡು ಓಲೆ ಮಾಮಾಯಿ ಕೊರ್ಪ ಯಾನತ್ತ ಜನ ಜನ ಯಾನತ್ತೆ ರಂಜಿ ನೆನ್ನ ಪಂಡದೇ ಆಯ್ ದುಡ್ಡು ಲೆಕ್ಕ ಅನ್ವಿನ ಚಡ್ಡಿ ಬಾಡಂದೆ ಫೋನ್ ಪುನಗ ಈ ರೈನ್ ಪುರ ಪನೊಚ್ಚೆ ಅವ್ರು ಎಲ್ಲಿ ಪುನಗ ನಿಕೊಂಜಿ ಬಾಸೆಜ್ಜೆ ಒಂಜಿ ಎಲ್ಲಿ ಪುನಗ ಚಡ್ಡಿ ಬಾಡಿಯರ ಅಪ್ಪಗತ್ತ ಮಲ್ಲೆಜ್ಜಿ ಇತ್ತದಾಲ ಅಂಚ ಪೋತಿ ಜತ್ತ ತಪ್ಪೆ ಬೇ ಅಪ್ಪಗ ಇತ್ತೆ ಯಾನ್ ಮಲ್ಲೆ ಆತೈತಿ ಮಲ್ಲೆ ಬೊಕ್ಕದ ಪಾತಿರ್ಲಿ ಅಂಚ ಇತ್ತೆ ದಾನೆ ಅಂಡ ಇತ್ತೆ ಮೂಜಿ ತಿಂಗೊಲ್ದ ಬಾಕಿದಿತ್ತೆ ಯಾನೆ ಯಾನೆ ಫಂತಿ ನಿತ್ತೆ ಕೊರೊರ್ಚಿ ಅವು ಯಾನ ಫಂಡ ನಡಪುಣು ಮೇಡಮ್ ಅಂದ್ರೆ ಈರ ಅಂಚ ಬಾಕಿದ ಕುಲ್ಲ ಬೊಕ್ಕ ಬಾಕಿ ದಿಪ್ಪೇರ್ ಮಾಮು ಈರ ಮಿತ್ಯಂಕ ಮೋಕೆಂಡು ವಿಶ್ವಾಸ ಹೆಜ್ಜ ವಿಶ್ವಾಸ ಉಂಡು ಅಂಡ ಬಾಕಿ ದಕ್ಲೆಗ್ ಅಂಚನೆ ಸಲಿಗೆ ಹೊರ್ಲೆಕ್ಕ ಆಗ ಈ ಕೋರಿ ನಮ್ಮ ಕೋರಿದ ವ್ಯವಸ್ಥೆ ಮಲ್ತುನೆಟ್ ಉಸಾರಾವು ಒಂದುಲ್ಲಿ ಒಂತೆ ಆಗ ರುಚಿ ದಿಗದ ನಿತ್ತೆ ಫನ್ಫಿನೆಂಚಿನ ಪಂಡ ಕೋರಿದ ರುಚಿ ದಿಕ್ಕೋರು ನಾನು ಆಲೆ ಕೊಡು ಇಲ್ಲಲ್ಲ ಕೋರಿ ಏನಂದ ಅಂಜತ್ತಿ ಕೋರಿ ಸಾಂಕದ ಅಂತೆ ಪಣ ವಾಪುಣೊಂದು ಪನ್ಪಿನ ರುಚಿ ದಿಗದನೆ ಆಗ ಪಣ ಬಡ್ಡಿ ಕೊರಡು ಕೊರ್ಪೆ ಇತ್ತೆ ಕೊರ್ಪೆ ಇತ್ತೆ ಐಕು ದುಂಬು ಇಂಜಿನ್ ಅಂದ ಪಂಡ ಆಗ ಕೂಡ ಒಂಜಿ ಆಸೆ ಆಯ್ತು ಆತೋಲೆ ಮನುಷ್ಯ ಐನಾಗ ಆಸೆ ಬೋಡು ವಿಜಿಂದಾಂಡ ಆಗ ಬದುಕೆರ ಬಂಗತ್ತ ಅಂಡ ದುರಾಸೆ ಪರೆ ಉಪರೆ ಒಂದು ದುರಾಸೆ ಆಸೆ ಅಯ್ಯೇ ಒಯ್ ಪೆತ್ತ ಸಾಂಕಂಡ ಎಂಚ ಅಂದ ಒಂಜಿ ಆಯನಂಜಿ ಯೋಚನೆ ನಾನೇ ಪೆತ್ತ ಸಾಂಕಂದ ಕೋರಿ ಸಾಂಕುನಾಗ ಪೆತ್ತ ಸಾಂಕಂದ ಕೋರಿ ಆತಿಯಲ್ಲಿ ಕೋರಿನ ಸಾಂಕರಪ್ಪನಿಗೆ ಮಲ್ಲ ಪೆತ್ತ ಸಾಂಕರಪ್ಪ ಮಲ್ಲ ಪೆತ್ತ ಅವಡಂದಾಂಡ ಆಗ ಪಣ ಬುಡ್ಚ ಬಡ ಅಜ್ಜ ಮುಜಿ ತಿಂಗೊಲ್ದ ಬಡ್ಡಿ ಬಾಕಿ ಉಂಡು ಐನ್ ಎಲ್ಲೇ ಪೋಯಿನೆ ಆನೆ ಕಡ ಪುಡುವೆ ಒಂದು ಆಗ ಒಂಜಿ 15 ಲಕ್ಷದ ಒಂಜಿ ವ್ಯವಸ್ಥೆ ಅನ್ ಸರಿ ಮರಲಾಟದು ನೀನು ಪಕ್ಕಡೆ ದಾದಾದ ಮಾತಾಡಿಸಿ 10 ಲಕ್ಷ ಕೊರ್ನ 10 ಲಕ್ಷ ಕೊರ್ನ ಅಂಚಿ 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 ಬಗ ಬಗ ದಾದಾ ಇಂಚೆ ಇಂಚ ಯಾನ ಆಯ್ಕೊರೆ ಆಯ್ಕೊರೆ ಆಯ್ಕೊರೊಟ್ಟಿ ಇಂಕ್ ಜನ ಯಾನು ನಿನ್ನ ಅಮ್ಮೆಲ ಅಲ್ಲ ಒಟ್ಟುಗು ಜಿಗಾರಿಗೆ ಒಬ್ಬನಾಕಲು ಆನ್ ಬೇರೆ ಐನೇ ಒಂಜಿ ಪತ್ತೊಂದೇರು ಆನ್ ಹಿಡ್ದೀನಿ 15 ಲಕ್ಷ 15 ಲಕ್ಷ ಕೊರ್ರೆ ಆಪಿಜಿ ಮಾಮು ಹಾಯ್ ಮೂಜಿ ತಿಂಗೊಲ್ದ ಬಡ್ಡಿಲ ಕೊಡ್ತೀಜೆ ದುಂಬುದವೇ 5 ಲಕ್ಷ 10 ಲಕ್ಷ ಮುಟ್ಟ ಕೊರಿಯರಂಡು ಈರು ಕೂಡ 15 ಲಕ್ಷ ಕೂಡ 15 ಲಕ್ಷ ಬಂದ ಯಾರು ಬರೆದು ಕೊರ್ಪಣ ಯಾರು ವ್ಯವಹಾರ ಅನ್ಪುಡ್ಚ ಒಂದು ಪಚ್ಚೆ ಕಲ್ಲು ಬಾಶ್ ಕುಂದ್ಯ ಒಂದು ನಿಂತಿಗಲ್ಲತ ನಿಂತಿಗಲ್ಲ ಅಚ್ಚಿ ಪಚ್ಚೆ ಕಲ್ಲುದ ಇಪ್ಪಿ ಒಂದು ನೀಲಕಲ್ಲು ನೀಲಕಲ್ಲು ಕಲ್ಲ ಒಂದು ಗೋಮೇಧಿಕ ಗೋಮೇಧಿಕ ಒಂದು ಪುಷ್ಯರಾಗ 15 ಲಕ್ಷ ಕೊರಂಡ ನಮ್ಮ ತಾನೇ ಎತ್ತಂಡ 15 ಲಕ್ಷ ನಿಕ್ಕವಲ್ಲ ವಿಷಯ 15 ಲಕ್ಷ ನಮ್ಮಡ ಉಂಡು ನಮ್ಮಡ 15 ಲಕ್ಷ ಉಂಡು ಕೊರಡುಂದಾನೆ ಕೊರಡುದಾನೆ ಅದು ಇದು ಇಡೀ ಕೊರ್ನು ನಂಡೆಲ್ಲ ಸಲಿಗೆ ಉಂಡು 15 ಲಕ್ಷ ಉಂಡು ಬೊಕ ಅಂದು ಅಂದು ನಮಕ್ ಆಗ್ಲೇ ಎಲ್ಲ ಕೂಡ ಸಲಿಗೆ ಉಂಡು ಬರೆ ಫಾಲೆ ಪುದಾರ್ ಮಾತ 15 ಅವು ಎಂಚ ಕೊರ್ಪ ಆಯ್ ಬರಿ ಎಂಜಿ 15 ಲಕ್ಷವನ್ನು ಜತ್ತಪ್ಪ ಮಾಮುನಿಗೆ ನೀಡಲಾಗಿದೆ ನೀಡಲಾಗಿದೆ ಕೊರ್ತಿಯನ್ನು ಕೊರ್ತಿಜತ್ತ ಕೊರ್ತಿಜರ ಕೊರ್ತಿಜಿ ಕೊರ್ರೆ ರುಜು ಬುರ ರುಜು ಅವಡತ ಇತಿ ತಮ್ಮ ವಿಶ್ವಾಸಿ ಮಾಮು ಕೂಡ ಮಾಯ್ಕ ಆಯ್ತಲ್ಲ ಮಿಂಗುನದಲ್ಲ ಉಂಡ ಈ ಜನ ಇಂಜಿನ ಮಾಯಕ ಅಪ್ಪನ ಪೊಡಿ ಮೀನು ಬಿರ್ಕೊಂಡು ಬರ್ತದೆ ಅಂದು ಅಡೇಜಿ ಅತ ತೂಕ ಮಾಮು ಅತ್ತ ಮಾಮು ಆತ ಸುಲಭ ಮಂಗೆ ಮಗ ಒಟ್ಟು 10 15 25 ಆಯ್ತು 25 ಮೂಜಿ ತಿಂಗಳದ ಬಡ್ಡಿ ದುಂಬುದ ಬಾಕಿ 30,000 30,000 ದುಂಬುದ ಬಾಕಿ ಈ ತಿಂಗಳದ ಬೊಕ್ಕ 25 ಬಡ್ಡಿ ಲೆಕ್ಕ ಸರಿ ಬರೆದಿಲ್ಲ ತೂಕ ಮಾಮು ಗತ್ತದ ಮೀಸೆ ಬೀರೆ ಒತ್ತುಡೆಗೋಲಂಜಿ ಸುತ್ತುದ ಸೀಮೆಗೂ ಬೆನೆ ದೇವರೇ ಬರುವಾದು ಜತ್ತಪ್ಪೆ ಜತ್ತಪ್ಪೆ ಬರುವೆ ನಮ್ಮ ಜತ್ತಪ್ಪೆ ಬಟ್ಟೆಪ್ಪಿ ಮಸೆಪ್ಪ ಮಸ ಅಂದ್ರೆ ಜೀವಲ್ಲೇ ಇತ್ತೇನು ಸೈದ ಅಂದ ಫಂಡೇನ ಬಟ್ಯ ನಮ್ಮೆಲೆ ಎಲ್ಲ ಮೊಲ್ಲ ಒಡನಾಡಿಲಿ ಅಮ್ಮೇರ್ಲ ಒಡನಾಡಿ ನನ್ನ ಅಮ್ಮೇರ್ ಪೋತಿಜಾರ ಪೋತಲೆ ಚಾಲೆ ಈ ಈತೆಲ್ಲಿಯ ಚಡ್ಡಿ ಬಾಡಂದೆ ಪುನಗ ತೂತೆ ಚಡ್ಡಿ ಬಾಡಂದೆ ಪುನಗ ಇತ್ತೆ ಬಾರ್ದತ್ತ ಏರೇ ಗೊತ್ತು ತೋಜುಡ ದಾನೆ ಮೂಜಿ ತಿಂಗಳದ ಬಡ್ಡಿ ಸುರುತ ಮೂಜಿ ತಿಂಗಳದ ಬಡ್ಡಿ ಬಾಕಿ ಉಂಡು ಐದೊಕ್ಕ 25 ಲಕ್ಷದ ಎತ್ಪದ ಕೊರ್ತುಂಡು 25 ಲಕ್ಷದ ಬಡ್ಡಿ ಇತ್ತ 7 ತಿಂಗಳ ಅಂಡು ಅವಳ ಅಜ್ಜಿ ಅಂಚಿಡ್ದು ಕೊರೋನಾ ಕಾಸಲ ಅಜ್ಜಿ ಏರಡ ಕೇರ್ನೆರಡೆ ಏರೇನು ಈರು ವ್ಯಂಜನ ಇರೇ ಬೋಡ ಈ ಬ್ರಾಯ್ಡು ಆಯೆ ಕುರುವೆ ಕಟ್ಟುವೆ ಮಾರೆ ಎಂಜೇನು ಕಟ್ಟುವೆ ಈ ಅಮಸರ ಮಲ್ಪ ಆಯೆ ಕೊನದು ಪೆತ್ತಾನ ಕಟ್ಟದೆ ತೋಜೋಡು ಈ ಗಡಿಬಿಡಿ ಮಲ್ಪ ಗಡಿಬಿಡಿ ಮಲ್ಪನತ್ತು ಮಾಮು ಹೆಂಗ್ ಗೊತ್ತಿಜ್ಜಿ ಇಂದೇ ಉಂದಟ್ಟೆ ನಿಷ್ಠುರಾಪನ ವಿಷಯ ಒಂದು ಎಂಕಿತ್ತ ಬೋರ್ಡ್ ಇತ್ತಂದಂಡ ಯಾನ್ ಆಯಡ ಪಾತ್ರೋಡು ರಡ್ಡು ಸರ್ತಿ ಆಯನ ಇಲ್ಲಾಗ ಪೋಯೆ ಬುಡೆದಿ ಬಂಡಲ್ಲ ಆರು ಪಿದಾಯಿ ಪೋತೇರು ಬರುವೇರು ಕತ್ತಲೆಗೆ ಬಲ್ಲೆ ಪಿದಾಯಿ ಓಡಿ ಆಯನ ಅಮ್ಮಡೆ ಹೋಗ್ತುನ್ನ ಕತ್ತಲೆಗೆ ಬಲ್ಲೆ ಬಂಡಿ ಕತ್ತಲೆಗೆ ಫೋನಾಗ ಎಂಗ್ ತೋಜುನ ಕತ್ತಲೆ ಬಾರೆ ಅಂಚ ಕಾಂಡ ಇತ್ತ ಎಲ್ಲ ಆಯನ ಇಲ್ಲಡೆ ಬೋದು ಎಂಚಿನ ಅಂದ ಪೂರ ಆಯನ ತೂದು ನಿಕ್ಕ ಕೊರೋಡ ಆಯ್ನೇನು ಕೊರ್ಪೆ ಬರ್ಚಿ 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 ಈರು ಆನಿದೆಟ್ಲ ಒಂಜಿ ರುಜು ಪಾಡಂದೇನೆ ಪೋತಾರು ಈರು ಪನವು ಕೈಕ್ ತಿಕ್ಕಿ ಬೊಕ್ಕ ಈರು ಉಂತು ಜಾರು ಐಕೊಂಜಿ ಬೇಲೆ ಅಲ್ಪಗ ಆಯನ ಇಲ್ಲಡೆ ಪೋಲೆ ಆಯನ ಅಮ್ಮಡೆ ಪೋಲೆ ಆಯನ ಈರು ಈರ್ನ ಬೇರೆ ಬಿಡು ಪೂಜೆ ಯಾಲ ನಿನ್ನ ಅಮ್ಮೆಲ ಎನ್ನ ಅಮ್ಮ ಪೋತನತೆ ಅಮ್ಮೆ ಇವರ ಈ ಚಡ್ಡಿ ಪಾಡಂದೆ ಪೋ ಇತ್ತ ಬಾದೆ ಬುಡೆದಿ ವಾಮಭಾಗೋಡು ಕುಳ್ಳಿಯರೆ ಒಂದೊಂಜಿ ಬೇತೆ ಮಾಡ್ತದೋಡಿ ಐಕೆ ವಾಮದವದೌಡತ್ತು ವಾಮಭಾಗ ಎಡತ ಬಿಟ್ರೆ ಐಕೆ ತೆರೆನಾಕ್ಲ ಬಂಡೆ ದೇವ ನೋಲಿದರೆ ಕೊರಂಟು ಕೊಡಿಪುದಯ್ಯ ದೇವ ಕೊರಂಟತೆ ನೀನು ಕೊನರು ಕೊರಣ ಕೊರಂಟು ಕೊಡಿಪುದಯ್ಯ ಅವು ಆಲೆಗಳು ಗೊತ್ತಿದ್ದು ಕೊರೋನಾದನ್ನು ಕೊನದಿಲ್ಲ ದೇವೇರು ದೇವರು ಕೊಡುವಾಗ ಜಡಿದು ಜಡಿದು ಕೊಡುತ್ತಾನೆ ಜಡಿದು ಜಡಿದು ಕೊಡ್ತಾನೆ ಇತ್ತ ಬಡ್ಡಿದಾಯ ಎಲ್ಲ ಬತ್ತೇನೆ ಇಂಕ್ಲ ಚೂರು ಜಡಿವು ಆಪನದೈತೆ ಪೆತ್ತ ಐತಿ ಐನು ಪೆತ್ತ ಹೊಡ್ದು ಶುರು ಮಾಡ್ತಾನೆ 25 ಪೆತ್ತ ಬರಿತ ಜಾಗನ್ ದೆತ್ತೊಂಡೆತ ಅತ್ತು ಒಂಜುಂಡತೆ ಬರಿತಾರ್ನ ಕೊಚ್ಚಿದ ಜನತ ಜಾಗತ್ತನೆ ಐನೆ ಆನೆ ದೆತ್ತೊಂಡು ದೆತ್ತೊಂದು ದೆತ್ತೊಂದೆ ಪೆತ್ತವನ್ನ ಕೊಂಚ ಬೋರಿ ಹೊತ್ತು ಪರ ಲಕ್ಕೇರಿ ಗೋಂಡಿಯಾ ಬಟ್ಟಿಯನ್ನ ದುಡ್ಡು ಉಂಡು ಮಾರೆ ಓಡುಳ್ಳಯ್ಯ ಒತ್ತುತ್ತರ ಗುರು ಕುಸಿಟ್ಟು ಉಲ್ಲೇರಿಯ ಬೇರೆ ಇತ್ತ ತೂಲಾಗ ಎಂಚ ಆತಂಡು ಕೊಟ್ಟವ ಕೋಡಂಗಿ ಇಸ್ಕೊಂಡವ ಮೂಲಂಗಿ ಬೇರೆ ಜಾಗದೆತ್ತ ಇಲ್ಲಟ್ಟಿಯಾರ ಇಲ್ಲಾಗ ಪುದರ್ ಮೂಜಚ್ಚಾರ ಪಾಪಾಸು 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 ಕಳ್ಳಿ ಪಚ್ಚನಾಡಿ ಪದ್ಮನಾಭ ಸುಂದರಿ ಇಲ್ಲ ಅಂತಂದು ಐಕೊಂಜಿ ಕಲ್ಲಿಲ್ಲ ಸೇರ್ಸಾಲೆ ಪಾಪಸ್ ಕಲ್ಲಿ ಜಕಂ ಜಕಂ ಲಕ್ಯಾ ತುಲೆ ಗುರ್ತೆ ಲಕ್ಕಂಬೆ ಓ ಬಲ ಬಲ ಎಂಜಿನ ಎಂಗಲ ಕೈಲಾಸಗು ಬೈದಿನಿ ಎದುರು ಬಲ ಈಶ್ವರ ಪಾರ್ವತಿ ನಿಕಲೆ ಬಲ ಎದುರು ಬಲೆ ಅಲ್ಲ ಏರಿಗೆ ಈ ಬನ್ಪೆರಳ್ಳಿ ಇಂಬಲೆ ಇಂಬಲೆ ವಾ ಕಾರಣಗಳಿಂದ ಇಂದು ಲಕ್ಷ್ಮಣಲೆ ರೇಖೆ ಯಾನ ಪಣಂದೆ ಈ ಕಡಪೋಚಿ ಎಂಕ ಆಲ್ನ ಬಾರಿ ಉಗ್ರ ಪತಿವ್ರತೆ ಪೊಣ್ಣು ಕಣ್ಣು ಬುಡ್ಡ ಭಸ್ಮಾವೇರ್ ಮುಖ ನೀರು ಪಂಡಿ ಮಣಿಪುಚ್ಚ ಭಸ್ಮ ಪುಣಂದ ಪೋದು ಅಲ್ಪ ಉಂದೆತ್ತಲ್ಪ ಪೋದು ಉಂಟು ಕುಂಟು ದಾನೆ ಓ ಅವು ಮೇಲ್ ಮುಟ್ಟೊಚ್ಚ ಅವು ಹಂಗೆ ಅಲ್ಲ ಪಳ್ಳಿ ಏನಿತ್ತೆ ಬಟ್ಯ ನಮ್ಮ ಬಟ್ಯ ನಮ್ಮ ಬತ್ತಿನ ವಿಲಾಸ ಬದಲ್ ವಿಲಾಸ ಬದಲ್ ತಿಂಬೇನೆ ಆನಿಂದೆ ಅಣ್ಣ ಅಣ್ಣ ಗೋಂಡಿಯಾ 25 ಲಕ್ಷ ಎಂಕೊಂಜ ಅಗತ್ಯ ಒಂಜಿ ಅಲ್ಪ ಒಂಜಿ ಐತೊಂಜಿ ಸಭೆಕ್ ಎತ್ತಿದೆ ಪಂಡ ನಮ್ಮ ಕಂಡೋಟೆ ಪೇರು ಪೋಪುಂಡತ ಅಂಚ ಅವತ್ತೆ ಯಾನತ್ತೆ ನನತ್ತೆ ಈ ಬರ್ಪಿ ತಿಂಗೊಳ್ಡು ಮಿನಿ ನಮ್ಮ ಮುಲ್ಪನೆಂಜಿ ಘಟಕ ಮಲ್ಪೊಡುನಿಲ್ಲ ಪೇರ್ದ ಈ ಘಟಕ ಹಾಳು ಸಂಸ್ಕರಣೆ ಈ ಘಟಕ ಮಲ್ಪು ಗಠರ ಮಲ್ಪು ಎಂಕ ಒತ್ತು ಬೋಡಾಯ್ನಿ ಈ ಘಟಕ ಮಲ್ಪುನೇಕ ಆಕ್ಷೇಪ ಈ ದುಡ್ಡು ಕೊರ್ಜನ ಆ ಜನ ಫಟಕ್ಕ ಬೋಪುಂಡಿತ್ತು ಪದ್ಮಣ್ಣೆ ಪಲ್ಲೆ ಮೆಲ್ಲ ಅವಕ್ಕೆ ನಮ್ಮ ಬೇರೆ ಇರಿನ ಕುಜಾಪುರು ಉಂಟು ಜರತ ದಾಯ್ತ ಸುಂದರಿಯೇ ಕುಜಾಪು ದೆತ್ತಿತೆ ಕುಜಾಪು ದಾನೆ ಕುಜಾಪುಡು ಮೂಲು ಏರೆರೆಗೆ 25 ಲಕ್ಷ ಒಂದು ಕುಜಾಪು ಅಕಲ್ ಮಕರ್ ಮಲ್ಪುನು ನಿಕ್ಕಿ ಖುಷಿಯಾನಂತ తెలిపుನತ್ತು ಮಕರ್ ಮಲ್ಪುನು ಕೊಜಾಪ್ಪ ಕುಜಾಪ್ಪ ಪನ್ಪುನೆ ಪನಡಿ ನಾ ತಿತ್ತದ ಕುರೆತ್ತಿನ ಮಿತ್ತದ ಆಲಾಪ ಆಲಾಪಜಿ ಆಂಡ ಮಿತ್ತದ ಲಂಚನೆ ಬೋಡತ್ತ ಮಿತ್ತದ ಒಯ್ಕಲ ಬೋಡ್ಚಂದ್ಲಕತ್ತನ ತೀರ್ಥದ ಕೊರೆಪುಂದಾನೆ ತುಚ್ಚು ಮಣಿ ಪಂದೆ ದನೆ ಬೇರೆ ನೊಳ ತೂಯ್ಲಕ ನಿನ್ನ ಅಮ್ಮ ಉಲ್ ತೂತುನ ಮೂಜಿ ಕಾಸ್ತಾಯ ಹೌದ ನೀರಾಡೆ ಹೊತ್ತನೆ ಈ ಎನ್ನಡೆ ಬತ್ತನ ತಾನಿ ಆನಿ ನಟ್ಟೊಂದು ಬತ್ತದ 25 ಲಕ್ಷ ಕೊರ್ಲೆಂದು ಹೊರ 10 ಲಕ್ಷ ಕೊರ್ತೆ ಐದೊಕ್ಕ 15 ಲಕ್ಷ ಕೊರ್ತೆ ಮರ್ಯಾದೆ ಇಡಿ 25 ಲಕ್ಷ 7 ತಿಂಗಳದ 25 ಲಕ್ಷದ ಬಡ್ಡಿ ಮೂಜಿ ತಿಂಗಳು 10 ಲಕ್ಷದ ಬಡ್ಡಿ ಕೊರು ಮರ್ಯಾದೆ ಇಡು ಕೊರು ಕುಡೋರಿ ಪದ್ಮನೂರತ್ತು ಕಿನ್ನಿಗೋಲಿ ಪದ್ಮ ಪದ್ಮಣ್ಣಿ ಅನ್ನೆ ನಿನ್ನ ಮೆಗ್ಗಿಯಾಗ ಪದ್ಮೆ ಬಲ್ಲೆ ಅವಳು ಏರಕ್ಕೆ ಬೆಳೆ ಮೆಲ್ಲ ಬರ್ತದೆ ಬೆಳೆ ಯಾನು ಕುಡೋರಿಯಾಡ ಯಾನು ಜನ ಪಂಡದು ದೆತ್ತದು ಕೊಡ್ತೀನ ದುಡ್ಡು ಮಾ ನಿಕ್ ಕೋರಿ ದೆಪ್ಪೆರಲ ಪೆತ್ತ ದೆಪ್ಪೆರ ಯಾನ್ ಎಲ್ಲ ಪಾತಿಲ್ಲ ಬೊಬ್ಬೆ ಹೊಡಿತು ವಿಷಯ ಎಂಚಿನ ಪಲ್ಲೆ ದಾಯ್ತ ತೀರೆ ವಿಷಯ ಈರೇನೆ ಕೊದಿಕ್ಕ ಮಂತಿರ್ಕು ನಂಜು ಚೂರು ಜೋರ್ ಬಲ್ಲೆ ಎಂಕ ಅರ್ಥ ಹೊಡ್ಚಾ ನಿಕ್ ಕೋರಿ ದೆಪ್ಪೆರೆ ಅವಿರ್ದು ಬೊಕ್ಕದ್ದು ಪೆತ್ತ ದೆಪ್ಪೆರೆ ಮತ್ತ ಯಾನು ಕೊಡ್ತುಜ ಅವು ಪೆತ್ತಾಗ ಪುಂಡಿ ಕೊಡ್ತು ನೀ ಈ ಅವ್ವ ಆಗ ಔಟ ಇನ್ನು ದುಡ್ಡು ಕೊಡ್ತುಜ ಜನ ಯಾನು ಮಾರ್ಯ ಏನನು ಮರ್ಯಾದೆ ಇಡು ಕೊರಿಯ ಕೊರಿಯ ಹೆಂಗೊತ್ತಿಜಿ ಯಾನು ಜತ್ತು ಮಾಮುನ ಮೋಣೆ ತೂದು ಕೊರ್ತುನ ಎಂಕ ಒಂಜಿ ವೇಳೆ 7 ತಿಂಗಳದ 25 ಲಕ್ಷದ ಬಡ್ಡಿ ಮೂಜಿ ತಿಂಗಳದ 10 ಲಕ್ಷದ ಬಡ್ಡಿ ಐದೊಕ್ಕ 25 ಲಕ್ಷ ಅಸಲು ಈತ ಕೊಣತ್ತು ಕೊರ್ಜಿ ಅಂದಾಂಡ ಎನ್ನಡ ಜನ ಉಂಡು 15 ಜನ ತರ್ಪಡಾದ ಕೈಕಾರ್ ಬಲಿಪಾದ ಮೋಕೆ ಮಲ್ಪೆರೆ ಈತ ದಿನ ಪುರ್ಸೋತಿದ್ದ 15 ಜನಗಡ ಪೊಡ್ದು ಸೊಂಟ ಪೊಲ್ತದ್ದು ದೇವಸ್ಥಾನದ ಬಾಕಿ ಇಲ್ದು ನಟ್ರ ಕುಳ್ಳಾವೆ ಮಗ ಏರ್ಮೆ ಈ ಏರ್ಮೆ ನಿಕ್ಕ ಪಣವು ಕೊಡ್ತಾನೆ ಎಂಬೆ ಪಣವು ಎಂಕೆಪ ಕೊಡ್ತಾಯಿ 10 ಲಕ್ಷ ನಿಕ್ಕೆ ಕೊಡ್ತೀನಿ ಏಪ ಕೊಡ್ತಾ ಈ ಬತ್ತಿ ಜನ 10 ಲಕ್ಷ ಯಾನೇಪ ನಿನ್ನ ಕೈಟಿದೆ ತೊಂದೆ ಎನ್ನ ಕೈಟ್ ಈದೆ ತೊಂದ ಎನ್ನ ಕೈತಡೆ ಈ ಬತ್ತಿ ಜನ ಬತ್ತದಿಪ್ಪೆ ಏನಂಚ ಸಾವಿರ ದಿಕ್ಕಿಗೆ ಪೋಪೆ ಅಗತ್ಯ ಗೇರ್ಲ ಅನ್ನ ಬಳೆ ಎಂಕೊಂತೆ ದುಡ್ಡು ದೆತ್ತೊಂಡ್ರಂಡು ದುಡ್ಡು ಪಿರಬತ್ತೊಂಬಣ್ಣ ಪೋಡಿಗೆ ಆಪುನ ಏರ್ಲ ಲೆತ್ತೆರ್ನ ಪೋಪೆ ಅಂದ ಏರ್ನ ಈ ದುಡ್ಡು ಕೊಡ್ತೀನಿ ಏರ್ನ ಕೈಟಿ ದುಡ್ಡು ಕೊಡ್ತೀನಿ ಆರ್ನ ಕೈಟಿ ಆ ಜನಟಕ್ಕೆ ನೆಂಡೆ ಜನ ಸಾವನು ಕೆಣ್ಣ ಈ ಬತ್ತದಿತ್ತ ಈ ರುಜು ಮಾಡ್ತಿ ಯಾನು ಅಳು ರುಜು ಮಾಡ್ದೆ ಬತ್ತಲ್ಲ ನಿನ್ನ ಕಾಕಾಜಿ ಕಣ ನಿನ್ನ ಕಾಕಾಜಿ ಕೊನ ನಿನ್ನ ಕಾಕಾಜಿ ಕಣ ಕಾಕಾಜಿ ಕಣೆ ಏ ಈರೆ ಬಾರ್ದನ ಅಲ್ಲ ಉಂತಲೆ ಅಂದ ಕಿರಿಕಿರಿ ಮಾಡ್ಬಿಡ್ ಮಾಡ ಅತ್ತ ಅಲ್ಲ ಬನ್ನಿ ಅಲ್ಲ ಬನ್ನಿ ನಿಕೆಂಜಗೆಂಡಿ ಅಬೇಗೆಂಡಿ ಹಾ ಅಲ್ಲ ಬನ್ನಿ ಇದೆಟ್ಟು ಬಾತೇರಿ ತಿಂತು ಆಗ ಅಲೆ ಅಲೆ ಮಲ್ತು ಮಲ್ತದು ಅವು ದನೆ ದನೆ ಅತ್ತು ನಿನ್ನ ಕಾಕಾಜಿ ಕಣ ಈ ಕಾಕಾಜಿ ಕಾಕಾಜಿ ಆಜಂತ ಒಂದು ಎಬ್ಬೆಟ್ಟಿ ಅಪ್ಪ ಆಜನಟಕ್ಕೆ ಎಂಡೆಂಚಿನ ಸಾವು ಕೆನ್ನ ಈ ಎಣ್ಣ ಇಲ್ಲಕ್ಕೆ ಬಾಕಿ ಸೊರ್ರ ಮೆಲ್ಲ ತಗ್ಗು ನಿಂಡ 15 25 ಜನ ಬೊರಿಯರಿಂದೆಂಡು ನಮ್ಮಲ್ಪ ಲೆತ್ತಿನ ತುಂಬೇರ್ ನೀನಾನು ನೀನಾನು ಆಟಕ್ಕೆ ಗೊಬ್ಬರದ ಗುಂಡಿ ಬಾರ್ದು ಮುಚ್ಚೋ ಗೊತ್ತುಂಡ ಎನ್ನ ವಿಷಯ ಗೊತ್ತುಜಿ ನಿಕ್ಕಿ ಕಾಸು ನಿಕ್ಕೇತ್ ಬೋಡು ನಿಕ್ಕು ಬೋಡು ಅನ್ನ ಬಡ್ಡಿಗೆ ಯಾನು ಕೊರ್ಪೆ ಬಟ್ಯ ಇತ್ತೆ ಮಲ್ಲಕ್ಲು ಬತ್ತೇನೆ ಎಂಜಿನ ಇತ್ತೆ ಪೇರ್ ಪರ್ನ ಜೋಕುಲೆ ಬದುಕು ಜಮ್ಮ ಈ ಸಬರ್ನವು ದಿಂಜ ಸಮಯ ಬದುಕ ಆಂಡ ಒಂಜಿ ನೆನಪುದಿಲ್ಲ ದಾನೆ ಪೇರ್ ಬರ್ನ ಅಮಲಾಪುಂಡ ಇಸ ಬರ್ನ ಅಂತೆಂತೆ ಅಮಲಾಪುಂಡ ಗೊತ್ತುಂಡ ಇಸ ಅಂದು ಗೊತ್ತುತ್ತದು ಕೆಲವು ಮಾರ್ಗದರ್ಶಿ ಪೂರ್ವ ಫರ್ದ ಅವು ನೆನಪುಂಡ ಪಾತೆರ್ಲೆಕ ಪಾತೆರಡು ನಿನ್ನ ಒಳಿತೋಚಿನ ಎಂಡಾಡೇರ ಬತ್ತನ ಮುಸುಂಟು ಮಲ್ಲಿಗೆ ಅಲ್ಪೆ ದಾನೆ ಎಂಕ್ ಕೈನ ಅಡೌದಿತ್ತೆ ಅಡೌದಿತ್ತೇನ ಎಣ್ಣ ಇಲ್ಲ ಬಾಕಿಲ್ ಬತ್ತ ಎಂಜಿನ ಎಣ್ಣ ಎಣ್ಣ ಇಲ್ಲ ಬಾಕಿಲ್ ಬತ್ತ ಬತ್ತ ಬೇರೇನ್ ಪಪ್ಪಲ್ಲೆ ಪುಣ್ಣ ಬಟ್ಟಿಯ ಬಟ್ಟಿಯ ನಮ್ಮ ಇತ್ತೆ ಮೂಜಿನೆದಕ್ಲ ಇಲ್ಲಲುಲ್ಲ ಬಟ್ಟಿಯ ಅಜ್ಜರೆ ಆಂಡ ದುಡ್ಡುಗು ಈತ ಅಹಂಕಾರ ಉಣ್ಣೊಂದು ಎಂಕ್ ತೆರಿದಿಜಿ ಮಾರೆ ನೀರೇಗೆ ಅಂಗಿ ಕೊರ್ಪೇಣ ಎಲ್ಲ ನಮ್ಮ ವಾರ್ಷಿಕೋತ್ಸವ ಉಂಡು ಬೆತ್ತದ ಈ ಅಂಗಿ ಕೊರ್ಪಿನಿಗೆ ತುಂಬ ಆರೆಗ ಆವಡ ದುಡ್ಡುನು ಕೊರು ಮಾರೆ ದುಡ್ಡು ಯಾನು ದೆತ್ತಂದ ಅತ್ತತೆ ಸ್ವಾಮಿ ಅಲ್ಲ ಈರೆಡೆ ಈರಿತ್ತೆ ದೆತ್ತಂದರತ ಈರೆಂಡೆ ಕೇಳ್ನಿ ಈರೆಂಡೆ ಪನ್ನಿ ತೆನ್ನೊಂಜಿ ಪುರ್ಸೊತ್ತುಪ್ಪು ಒಂಜಿನ ಬತ್ತ ಪಾತಿರ್ಗ ಪನ್ನೆ ಎಂಡ ದಾಳ ಕೊರಿಯರೆ ದೀವೊಂಜಿ ಆಜನ ಕಾವಡ ಕೊರು ಒಂದು ಪನ್ನೆ ಈರ್ನ ಪರವಾದ ಯಾನು ಕೊರೋಲಿ ಬೊಕ್ಕ ಈರ್ ಮಲ್ತನ ಊರಿಡಿಕ ಮಲ್ತನ ಸಾಲಗು ಯಾನು ಜನನ ನಿಕ್ಕಲು ದಾಯ ಎಂಚ ಮಲ್ಪರು ಪ್ರಾಯದಾಕ್ಲು ಮತ್ತುಂಡತೆ ಒಂಜಿ ಪೊಕ್ಕಡೆ ಏರ್ಲು ಜೋಕುಳುದ್ದಿ ದಿಕ್ಕು ದೇಶ ಇದ್ದೆ ನಿಕ್ಕಲು ಮಾತ ಊರ್ದಾಯ ಉಳ್ಳೆಂದು ನಂಬುದು ಸಾಲ ಮಲ್ಪೊಡ್ಚಿ ಅವೇ ಜಾಗ್ರತೆ ಅಲ್ಪಲಿ ಆರೋಗ್ಯ ಮಾತ್ರ ತಗೊಳ್ಳಿ ಅವ ಇರಲ್ಲಿ ವಾರ್ಷಿಕೋತ್ಸವದ ನಿನ್ನ ಅಂಗಿ ಕೊರ್ಕ ಪೆತ್ತದ ಚಿತ್ರದ ಅಮ್ಮ ಇಂದು ಎನ್ನ ಮೇಯ್ ಮುಟ್ಟಿ ಅಂಡ ಜಾಗ್ರತೆ ಮೇಯ್ ಮುಟ್ಟಿಯರ ಎನ್ನ ಜಾಲ್ರಿಪ್ಪುನು ಗೊತ್ತನೆ ಪಳ್ಳಿ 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 ಇಂದಾ ಈರು ಮುಕ್ಕುಲ್ನ ಮಾತು ಅದು ಮಲ್ತು ಬರೋಚ್ಚಿ ನಮ್ಮ ಮತ್ತತ್ತೆ ಸಾಧಾರಣ ಒಂಜೆ ಮಟ್ಟೋಡುಲ್ಲ ಅವೇ ಜಾಗ್ರತೆ ಅನ್ಬಿಡಿ ಅವು ಮತ್ತು ಸರ್ವಿಜೇರ್ ಜನಕ್ಕಳು ಮತ್ತು ಅಂಚ ಗೊತ್ತಾನತ ನನ್ನ ಬೊಕ್ಕ ಇಂಚ ಮತ್ತೆ ಇಲ್ಲ ಬಾಕಿಲ್ಗೆ ಬರೋಚ್ಚಿ ಆ ತೂಯಿನಕ್ಲದಲ್ಲ ಬೇತೆ ಬಾತಿರು ಇರು ಬೊಕ್ಕ ಅವೇ ನಮ್ಮ ಮುಲ್ಪ ಇಲ್ಲ ಮತ್ತ ಗೊತ್ತಾನತ ಬೊಕ್ಕ ಹೊರ ಹಾಕಲಿ ಎನ್ನ ಅಂಗರಕ್ಷಕರು ಆಕಳು ಇಂಚ ಉಂಚ ಒಯ್ತಿದೆ ಬತ್ತೊಂದು ಪುಣಿಂಚ ತುಕ ತುಕ ಅಂಗರಕ್ಷಕ ತುಕ ಹೊರ ಡಿಬ್ಬ ಮಲ್ಪಾಡ್ದಾನೆ ಆ ಜನಕ್ಕೆ ಏರ್ಲಕ್ಕೆ ಏನ್ ಹಾಕುಳಿದ್ದಾನ ಈ ನಿನ್ನ ಅವು ಬೊಡ್ಚಿಂಬಿಯ ಬೊಕ್ಕ ಈ ಎನ್ನ ಬಾಕಿಲ್ ಬತ್ತ ನಿಕ್ಲೆಂಕ್ಲೆ ವ್ಯವಹಾರ ದಾದು ವ್ಯವಹಾರ ಇಜ್ಜಿಂದ ಮರ್ಯಾದೆ ಮರ್ಯಾದಿದ ವಿಷಯ ಇದ್ದಿ ನಿಕ್ಕಿ ಆನ ಎಂಕ್ಲ ನಿಕ್ಲ ವ್ಯವಹಾರ ಉಂಡು ಈ ಪಾತೇರಿ ಇಜ್ಜಿ ಬೊಕ್ಕ ಆರೆ ನಾನು ಏಪಡ್ದು ಬೊಕ್ಕ ತೂಪೆ ಅಜ್ಜರೇ ಪನ್ನೆ ಎಂಚ ಮತ್ತೆ ಬುಕ್ ಗೊತ್ತಂಡ ತಿಳಿ ಗೊತ್ತುಂಡು ಅಕ್ಲೆನ ಇಂಚಿನ ನೀ ಪಾತೇರ್ನು ಬೊಕ್ಕ ದಾನೆ ಒಂಜಿ ಕೇಣ್ಣಕ್ಲು ಇಜ್ಜಿಂದ ಪಾತೇರ್ ದಾನ ಏರ್ನ ಪಾತೇರ್ನೆ ತೂನ ಗಟ್ಟದ ಗೌಡ ಲೆಕ್ಕ ತೂ ದಾನೆ ಕೊಂಡು ಒಂಜಿ ಹೋಯ್ತಿನಿಲ್ಲ ಅಲ್ಲಿ ಈ ನಮೂನೆ ಬತ್ತ ಬಾತ ಏರ್ನ ಪಾತೇರ್ದೆ ಬುರ್ಚಿ ಬುರ್ಚಿ ಕಾರ್ ತೂಜು ಕಪ್ಪು ಕಪ್ಪ ಯಾನ್ ಗಟ್ಟದ ಇತ್ತೆಲೆಪ್ಪ ಉರ್ದಾಕ್ಲೇನು ಯಾನ್ ಗಟ್ಟದ ಗೌಡ ಲೆಕ್ಕ ತೋಜಿನಿಂದ ಅಂಡಲ ಎಂಕ್ ಸಂಸ್ಕಾರ ಉಂಡು ಎದುರು ಡೋರಿ ಕಂಡಾಣಿ ಅಂತಂದೆ ಬೇತೇರಿ ಆಂಜೋ ಉಂತೊಂದುಲ್ಲೆ ಸೀರೆಯನ್ನು ದೆರ್ತೊಂದು ಬರ್ಪುನ ನಿಕ್ಕಿಯೇತ ಮರ್ಯಾದೆ ಉಂಡು ಊರ್ದಾಕ್ಲೆ ಗೊತ್ತ ದಾನ பண்ணுவேரு பொருளுத பொஞ்சவு ஒருத்தி ఎప్పుడు ఇరువేరు ఇరువేరు ఇల్లు బతుదేరు ಎಲ್ಲ ಮೋನೆ ತೋಜ್ಪಾರ ಅತ್ತೆ ಅವು ಎಲ್ಲ ಎಲ್ಲ ದಾನೆ ಅವು ತೀರ್ ಪೋಡಿ ಕೇಳುಳ್ಳೆ ಬಟ್ಟಿಯ ಎಂಗ ಮರ್ಯಾದೆ ಬೋ ಆಯೆ ಪಾತೆರ್ನೆಗೆ ಈ ಪಾತೆರ್ನ ಅಪರಾಧ ನಂಪೈ ಆಲು ಪಾತೆರ್ನೆಗೆ ಈ ದಾಲ ರಡ್ಡು ಪಾತೆರ್ ಒಡ್ಚಿ ಆಯೆ ಪಂಡ ಹೆಚ್ಚಿ ಕಮ್ಮಿ ಆನಂದ ಆಜಿ ತಿಂಗಳು ನಮ್ಮ ಉಲಾಯಿ ಕುಳ್ಳು ಅಜ್ಜರೆ ಆಜಿ ತಿಂಗಳು ಉಲಾಯಿ ಕುಳ್ಳು ನತ್ತಾವು ಎನ್ನ ಬುಡಿದ್ದೆ ಅಜ್ಜರೆ ಜಗರ್ಸನ್ ಬರ್ಬೇನ್ ಅವ ಸತ್ಯ ಪಳ್ಪಿ ಪುರ್ಪ ಮುಳ್ಳ ಪೊದಿಗೆ ಸೇರಿಂಡು ಸತ್ಯ ಪಳ್ಪಿ ಪುರ್ಪ ಮುಳ್ಳ ಪೊದಿಗೆ ಸೇರಿಂಡು ಮರ ಪಲ್ದಿ ಬೇನೆ ಕೊರ್ದು ಸುಳ್ಳು ಪಟ್ಟು ನೀರಿಂಡು ಮರ ಪಲ್ದಿ ಬೇನೆ ಕೊರ್ದು ಸುಳ್ಳು ಪಟ್ಟು ನೀರಿಡು ಸತ್ಯ ಪಳ್ಪಿ ಪುರ್ಪ ಮುಳ್ಳ ಪೊದಿಗೆ ನೀರಿಡು ಸುಳ್ಳು ಪಟ್ಟು ನೀರಿಡು ಮಾಮೋ ಆಡತ್ತ ಗೋಡೆಯ ಎಂಕ್ ಕುಡೋರಿಯಾಗ ಜಾಮೀನು ಉಂತು ನಂಚಿನ ಬೇಲೆ ಕುಡೋರಿಯಾಗ ಜಾಮೀನು ಉಂತು ನೇರ್ದತ್ ಎಂಕ್ ಇಡೆ ಮುಟ್ಟದ ಪರಿಸ್ಥಿತಿ ಬತ್ತು ಉಂತಿನಿ ಬಟ್ಟಿಯ ನನ್ನೋರ ಕುಡೋರ ಕುಡೋರಿಯಾಗ ಜಾಮೀನು ಉಂತು ನಂದು ಎಂಚಿನ ಉಂಡ ಐನ ಇಡೆಗೆ ಬುಡ್ದು ಬಿಟ್ಟಿ ಮಾಮು ಈರು ಊರುಗು ಉಪಕಾರ ಮಲ್ತನಾರು ಅಂಚಾದ ಈರು ಎತ್ತೆ ಪಡೆ ಒಡ್ಚಿ ಆಂದ ಈರ್ನ ಈ ಜೀವನಡು ತೆರಿಯೋಡಾಯಿನ ವಿಷಯಾಲುಂಡು ಒಂದು ಪ್ರತಿ ಒರಿಲ ತೆರಿಯೋಡಾಯಿನಂಚೆತ್ತನ ವಿಷಯ ನರಮ್ಮನಿ ಹಾಳಾಪುನ ರಡ್ಡ ವಿಷಯ ಒಂಜಿ ಪಾತೆರ ಕೊರ್ದು ನನೊಂಜಿ ಪನವು ಕೊರ್ದು ಯಾನೊಂಜಿ ಬೇಲೆನ ಮಲ್ಪೆ ಅಂದ ಪಂಡದು ಬೊಕ್ಕ ಆಗ ಮೋನೆ ತೋಜಿಪಾವ್ರ ಆಪುಜಿ ಒರಿಯಾಗ ಪಣವು ಕೊರ್ದಾಯ್ ಬೊಕ್ಕ ಆಯ್ ಕೊರ್ಪು ನಡೆ ಮುಟ್ಟ ನಮ್ಮ ಕಾಪೋಡಾಪುಂಡು ಅಂಚಾದ ನೆಟ್ ರಡ್ಡು ವಿಷಯ ಪ್ರತಿ ಊರಿಲ ಜಾಗೃತೆ ಇಡ್ಬೋದು ನಮಕ್ಕೇ ಕುಲ್ಲರ ಮನೆ ದೀವನುಡು ಅತ್ತಂದೆ ನಮ್ಮ ನನೊರಿಯಾಗ ಮನೆ ದೀವರ ಫೋನುಂದ ಆಯ್ ಮನೆನ ದೀವನುವೆ ಬೋಡುಂದ ಇಜಿಂದ ದೆತ್ತ ದಕ್ಕಬೆ ಆಯ್ತ ಮಲ್ಲತ್ತಿಗೆ ಮಲ್ತನೆಟ್ಟದಲ್ಲ ಮಲ್ಲ ವಿಷಯ ಇಜ್ಜಿ ಅಂದ ನಮ್ಮ ಉಪಕಾರ ಏರೆಗ್ ಮಲ್ಪುನ ಅಂದಿಪ್ಪುನ ಎಡ್ಡೆ ಮನಸ್ಥಿತಿ ತಾಯಗ ಬಂಗ ಇತ್ತನಾಗ ಉಪಕಾರ ಮಲ್ಪುಗ ಇಂಚಿನ ಕಾಜಾವುಲೆಗ್ ಪೂರ ಉಪಕಾರ ಮಲ್ಪರ ಫೋನುಂದ ಕಡೆಗೆ ಈ ಗತಿ ಆಪುಣಂದು ಇರೇ ಗೊತ್ತಾಂಡತ್ತ ಇರೇ ಗೊತ್ತಾಂಡ ಯಾವ ಎನ್ನ ಕಣ್ಣನು ಬುಲಪಾಯಿನ ಎನ್ನ ಪಾಳದ ದೇವೇರಿಯ ಈ ಬಟ್ಯ ಉಂದುವೇ ಮನಸ್ಸಡಿ ಇರ ನನ್ನಲ ದುಂಬು ಪಾಯರ್ನ ಕುಡೋರಿ ಎಲ್ಲ ಏರೆಗಲ್ಲ ಕುಡ 25 ಲಕ್ಷ ಸಾಲ ದೆಪ್ಪದು ಕೊರ್ಪಾರು ಅಂಚ ಮಲ್ಪರ ಪೋರ್ಚಿ ಅವೇ ಬಟ್ಯ ಎನ್ನ ಕಣ್ಣನು ಬುಲಪಾಯಿನ ಎನ್ನ ಪಾಲದ ದೇವೇರಿಯ ಅವೇತೋ ಜನಕಿಯಾನ ಅಕ್ಲಿ ಅಡ್ಡೆ ಆಪುಂಡು ಆವಡ್ರು ಪಂಡದು ಎನ್ನರ್ದು ಆಪಿನ ಅಂಚಿನ ಸಕಾಯ ಮಲ್ತಿನ ಈರು ಎಲ್ಲಿ ಪುಣಗ ಎಂಕಲ ಸುಮಾರು ತಿನಿಯರ ಬರ ದೆತ್ತು ಕೊರ್ತಾರು ಇನ್ನಿಕಾನಗ ಇಂಚ ಆಂಡಂದಾಂಡ ನನರ್ದು ಮಿತ್ತದ ವ್ಯವಹಾರ ಮಲ್ಪಿನಾಗ ಯಾನ್ ಎನ್ನ ಜಾಗೃತಿ ಉಪ್ಪೆಂದು ಲೋಕದ ಜನಕಲೆಂದು ಪಾಠ ಅಂದ ಕಲ್ತಾನ ಸರಿ ಈರು ಜಿಂದಾಂಡ ಈರೆಲ್ಲ ಉಂತಾದ ಪಾತದು ಕುರ್ತುದು ಪಣವು ಕೊಣತ್ತುವೆ ಎಲ್ಲಿ ಪುಣಗ ಪುರ ಆ ಜನ ತಿನಿಯರ ಕೊರ್ತು ನೀ ಅಂಚೆ ಮಲ್ಪುಣೆ ಎತ್ತು ಆ ಲೆಕ್ಕೋಡು ಇವರು ಕಷ್ಟ ಸುಖನು ಪಟ್ಟೊನ್ಗೆ ಬಲ ಎನ್ನ ಬಲೆ ಬಲೆ ರಡ್ಡು ಉಂಡು ಬಲೆ ಮಿತ್ತುದ ಮಾಣಿ ಬತ್ತೆ ಪೊತ್ತು ಸರಿಯಾದ ಪತ್ತೂರು ಪುಗರು ನಲ್ಚಿ ಬಿದ್ದು ನೊರಿಪಾದು ಜತ್ತಪ್ಪೆ ಜತ್ತಪ್ಪೆ ಬರುವೆ ನಮ್ಮ ಜತ್ತಪ್ಪೆ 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 ಬರುವೆ ನಮ್ಮ ಜತ್ತಪ್ಪೆ ನಂದಿನಿ ಸುತೆಯಾಗಿ ಧರಿಗಿಳಿದು ಬಂದೆ ನಂದಿನಿ ಸುತೆಯಾಗಿ ಧರಿಗಿಳಿದು ಬಂದೆ ಆನಂದ ರೂಪದಿ ಕಟಿಗಲಿ ನಿಲ್ದೆ ಆನಂದ ರೂಪದಿ ಕಟಿಗಲಿ ನಿಲ್ದೆ ಮೋಹಾಂತ ಅಸುರ ಅರುಣನ ಕೊಲ್ದೆ ಮೋಹಾಂತ ಅಸುರ ಅರುಣನ ಕೊಲ್ದೆ ವರದೆ ಅಭಯ ಕರುಣ ಸದಯ ಕಟಿಲೇಶ್ವರಿ ರಾಮರಾಂಬೆ ನೀನು ಭುವಿಗಿಳಿದೆಯೇನು ರಾಮರಾಂಬೆ ನೀನು ಭುವಿಗಿಳಿದೆಯೇನು ಭವಭೀತಿ ಭ್ರಮೆ ನೀಗಲು ಆ ಭವಭೀತಿ ಭ್ರಮೆ ನೀಗಲು ಭ್ರಮರಾಂಬೆ ನೀನು ಭುವಿಗಿಳಿದೆಯೇನು ಭ್ರಮರಾಂಬೆ ನೀನು ಭುವಿಗಿಳಿದೆಯೇನು ಭವಭೀತಿ ಭ್ರಮೆ ನೀಗಲು ಆ ಭವಭೀತಿ ಭ್ರಮೆ ನೀಗಲು ಆದಿದೇವತ ಕಲಾಗಮ ಪೂಜಿತ ಯಾದವ ಕುಲ ಮೋಗನ ರೂಪಾಯ್ ವೇದೋದಾರದಿ ತಿರುಪತಿ ವೆಂಕಟ ವೇಣುನಾಥ ಪ್ರಿಯ ನಮೋ ನಮೋ ನಾರಾಯಣ ತೇ ನಮೋ ನಮೋ ಭವನಾರದ ಸನ್ನುತ ನಮೋ ನಮೋ ಮಂಗಳಂ ಜಯ ಮಂಗಳಂ ಶುಭ ಮಂಗಳಂ ನಿತ್ಯ ಮಂಗಳಂ ಬಪ್ಪನಾಡ ದುರ್ಗಾಂಬೆಗೆ ಮಂಗಳಂ ಕ್ಷೇತ್ರಪಾಲಗೆ ಮಂಗಳಂ ಭಾಮರಿಗೆ ಮಂಗಳಂ ಮಂಗಳಾದೇವಿಗೆ ಮಂಗಳಂ ರಾಜರಾಜೇಶ್ವರಿಗೆ ಮಂಗಳಂ ಶ್ರೀನಿವಾಸಗೆ ಮಂಗಳಂ ಮಂಗಳಂ ಜಯ ಮಂಗಳಂ ಶುಭ ಮಂಗಳಂ ನಿತ್ಯ ಮಂಗಳಂ ಭದ್ರಂ ಶುಭ ಮಂಗಳಂ ಕರದಳು ಪರಶುಭಾಜ ಕುಶಧಾರಿಗೆ ಗರುಷ ದೀಪ ಕುದರ ಪುರೆ ಬಗೆ ಉರಗಭೂಷಣನ ಕುಮಾರ ಗಜವದನ ನಜರನ ಕಮಲಗೆ ಆರತಿ ಎತ್ತಿರೆ ಆರತಿ ಬೆಳಗಿರೆ ಗಜಮುಖದವಾಗಿ ಗಣಪಗೆ ಯಕ್ಷ ತೆಲಿಕೆ.